Mangalore Meri Jaan, the founder ಉಳ್ಳೇರು ನಮ್ಮೊಟ್ಟಿಗೆ. From a paper selling boy to have a social media page. Paper selling boy. My education till now is just SSLC. Mangalore Meri Jaan ಪನ್ಪಿನ ಒಂಜಿ ಪೇಜ್ ಸ್ಟಾರ್ಟ್ ಮಲ್ಪೊಡು ಎಂಚ ಥಾಟ್ ಬತ್ತೀನಿ. Reach the photo, profile picture and ಪಾಡ್ಯ ನನಗ್ಲ ಅವೇ profile picture. I have never changed that profile picture. More than half of the life I have spent for Mangalore Meri Jaan. ಇಂಗೆ ಇತ್ತೆಲ್ಲ ಒಂದು ಮನಸ್ಸುಂಡು ಎನ್ನ ರಿಟೈರ್ಮೆಂಟ್ ಆಗ್ಬೇಕು ಎನ್ನ ಆರ್ಮಿಗೆ ಬೆಲೆ ಮಾಡ್ಕೊಡು ಅಂತ. Instagram 40,000 ಅನ್ನಂಗ again I lost the page. Instagram ಇದು ಪೋಪಿನಿ ಕಾಸು ಕೊಡ್ತೀನಿ ಪಿನಿ ಪಾಡು ಇತ್ತೆಂಚ ಪರ್ ಡೇ ಇರೆಗ್ ಒಂಜಿ ಏತ್ ಬ್ರ್ಯಾಂಡ್ ಪೋಸ್ಟ್ ಪಾಡ್ರೆಪ್ಪುನ್ ಅವೆ ಸ್ಕೂಲ್ ರಜೆಗೆ ರಜೆ ಐತದಾತ ಸೀನ್ ಅವ ಆಕ್ಚುಲಿ ಎಂಕ್ಲೆಗ್ ಒಂಜಿ ಪನ್ಲೆ ಏನ ರಜೆ ಪುರಕ್ಕೆ ಏನು ಅಪಗ ನಿಗಲ್ನಾಲ ಡಿಸಿನಾದಲ್ಲ ಒಪ್ಪುಂಡ ಕಾನ್ವರ್ಸೇಷನ್ಸ್ ಒಪ್ಪುಂಡ ಮಗೆಲ್ಲ ಇಲ್ಲ ಫುಲ್ ಗೊತ್ತುಂಡಿದ್ದೆ ಪಪ್ಪ ಇನ್ಸ್ಟಾಗ್ರಾಮ್ ಹೊಡೆಲ್ಲೇರು ಯೂಟ್ಯೂಬ್ ಮಲ್ಪೇರು ಓ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಮನ್ಪುನ ಪೇಜ್ ದ ಪಿರೋಡ್ ಈತ್ ಕಾಮ್ ಪರ್ಸನ್ ಲೈಫ್ ಫುಲ್ಲು ಚಿಲ್ಲಿಂಗ್ ಬಾರ್ Waseem bhai, welcome to Chilling with Chilimbi. Thank you so much Sharan. Chilling with Chilimbi. So ഞാനേ ചില്ല വന്നല്ലേ എസി ജോറുണ്ട് ಎಸಿ ಜೋರುಂಡು ಮೆಲ್ಲಾನ್ ಪಡ ಕಾಲೇಜ್ ಬರ್ಸಲ ಜೋರುಂಡು ಪಿದಾಯ್ ಸೊ ಎಂಕ್ಲೆ ಬೊಕ ಫ್ಯಾನ್ ವಾಡ್ರೆ ಅಪ ಜತೆ ಅಂಚ ಎರೆ ಪುರ ಗೊತ್ತಿಜ್ಜಿ ಮೇರ್ನೊಂದು ಫಸ್ಟ್ ಟೈಮ್ ಆನ್ ಕ್ಯಾಮರಾ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ದ ಫೌಂಡರ್ ಉಳ್ಳೇರು ನಮ್ಮೊಟ್ಟಿಗೆ ವಸೀಮ್ ಆರ್ ಕ್ಯಾಮರಾದ ಎದುರು ಪುರ ಬಾರಿ ಕಮ್ಮಿ ಆರ್ನ ಪ್ರೆಸೆನ್ಸ್ ಎಂಕಲೊಂಜಿ ರಿಕ್ವೆಸ್ಟ್ ಮಲ್ತಿನೈಟ್ ಆರ್ ಫಸ್ಟ್ ಟೈಮ್ ಅಂದ್ರೆ ಇನ್ನ ಫಸ್ಟ್ ಟೈಮ್ ಅದೇ ಪಾಡ್ಕಾಸ್ಟ್ ಇಸ್ ದ ಫಸ್ಟ್ ಟೈಮ್ ಬಕ್ಕ ಏರ್ನೊಟ್ಟಿಗೆ ಒಂದು ಎಲ್ಲಿ ಒಂದು ಅಪಗನೆ ಮಸ್ತನ ಕೇಳಿದೆ ಫಸ್ಟ್ ಇಂಚೆ ಇಂಟರ್ವ್ಯೂ ಪಾಡ್ಕಾಸ್ಟ್ ನೆವರ್ ಗಿವನ್ ಸೊ ಯಾಂಕವು ನಮ್ಮ ಫಸ್ಟ್ ಟೈಮ್ ಬೈದೇರು ಸೊ ಏಪಲ ಒಂದು ಆಲ್ಮೋಸ್ಟ್ ಲೋಕಿ ಆದಿತ್ತೆ ಸೊ ಡಿಂಟ್ ವಾಂಟೆಡ್ ಟು showcase much of mine who is behind Mangalore Meri Jaan or MMJ. So there's ironji lettar bak irege ijji bantralla aiji oh so one time banditte apage last Jan apaga aiji. So I thought this is the right moment to talk to you and show exactly I mean here MMJ the period uller and it's not now it yan oriyat so direct pannali I have a team so though it was yan start malda 2011 ಜನದ ವಿಷಯ ಪನ್ನೋಲಿ ಎಂಚ ಸ್ಟಾರ್ಟ್ ಮಾಡ್ತಾ ದಾದ ಕತೆ ಹರಿಕತೆ ಯಾರು ಮತ್ತೆ ಏತ್ ಸಾಫ್ಟ್ ಪಾತೇರಿ ಇರ್ತಲೆ ಈಗ ನರ್ವಸ್ ಉಲ್ಲಾರ ಕೈಂಡ್ ಆಫ್ ನರ್ವಸ್ ಉಲ್ಲ ಬಟ್ ನರ್ವಸ್ ಜಾಸ್ತಿ ಐ ವಾಂಟೆಡ್ ಟು ಟಾಕ್ ಐ ಮೀನ್ ಈರ್ನ ಶೋಡು ಬರೋಡು ಒಂಜಿ ಪಾತಿರೋಡು ನೆಡ್ದುಂಬು ಏನ್ ಐ ಮೀನ್ ಇಂಕಿತ್ತೆ ನೆನಪಾಂಡು ರೆಡ್ ಆಫ್ಲೈನ್ ಇಂಚ ಪಾಡ್ಕಾಸ್ಟ್ ಮಾಡ್ದೆ ಸೊ ಒನ್ ವಾಸ್ ಫಾರ್ ದಿ ಜರ್ಮನಿ ಗೈ ಇಟ್ ವಾಸ್ ಅ ಪಾಡ್ಕಾಸ್ಟ್ ಓನ್ಲಿ he didn't had a face he just had an interview with I mean he had come from Germany he wanted to know about Mangalore ವಿಷಯ ತೆರೋಡು ನಿಂತಂಡು ಅವಪ್ಪಾಗ ಈ ಪಾಡ್ಕಾಸ್ಟ್ ಅವಡ್ ಐ ಮೀನ್ ಟು ಸೇ ಸೋಷಿಯಲ್ ಮೀಡಿಯಾ ಬೂಮಿಂಗ್ ಇತ್ತಿಜ್ಜಿ ಅಪ್ಪಾಗ ಇಂಕಲ್ಲ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಇತ್ತಂಡ ಫೇಸ್ಬುಕ್ ವಿ ಹ್ಯಾಡ್ ಆಲ್ಮೋಸ್ಟ್ close to 2 lakhs. So he had come from Germany. I mean, country Renapiji. He had come, he approached me. Sultan bet meet. I wanted to do podcast. I wanted to know Mango. A podcast Korea, but it was telecasted in some other country, his country. But I had spoken to him that is one thing. And secondly, Inkalla office the newsletter. So where I used to work. My journey started in Dia Systems. Dia Systems work. I used to work starting. That's my IT. That's my base. After my studies, so I started over there. So there recently, I mean, COVID the Pagapura Kelau. The warriors, I mean, they used to recognize what done. So COVID the Paga, my manager said, Waseem has done few things, so let him. So Apaga enkolonji newsletter enkalna office dulai barpon. Apaga and US the people not take Apaga enkolonji interaction ittanda. So they interviewed me, asking what you did. A page the baga patarda. So Apaga enkol COVID par enkol mast Apaga offline adu online ಮಲ್ದ ಸೊ ಆ ವಿಷಯ ಪೂರ ಎಂಕುಲು ಒಂಚೆ ಅಪಾಗ ಒಂಜಿ ಪಾಡ್ಕಾಸ್ಟ್ ಒಂಜಿ ಎಲ್ಲಿ ನ್ಯೂಸ್ ಲೆಟರ್ ಲಾಕ ಬೈದಿತ್ತಂಡು ಐತ ಪಕ್ಕ ನೆಕ್ಸ್ಟ್ ಒಂಜು ಬಾಂಬೆದ ಪಾಡ್ಕಾಸ್ಟ್ ಇಟ್ ವಾಸ್ ಆಲ್ಸೋ ಆಫ್ಲೈನ್ it was a social media company basically ಪುದರ್ ಗೊತ್ತಿತ್ತು ಸೊ ದೇ ವೇರ್ just doing a podcast about social media, how it works during the COVID.
ಅಪ್ಪ ಕೋವಿಡ್ ಸ್ಟಾರ್ಟ್ ಅಯ್ಯಿ ಸೋಷಿಯಲ್ ಮೀಡಿಯಾ ಅಂದ್ ಇನ್ಫ್ಲುಯೆನ್ಸರ್ ಮಾರ್ಕೆಟಿಂಗ್ ಸ್ಟಾರ್ಟ್ ಅಯ್ಯಿ ಕೋವಿಡ್ ಐಡ್ ದುಂಬು ಸೋಷಿಯಲ್ ಮೀಡಿಯಾ ಪನ್ನಾಗ ಏರ್ ತೂಪೇರು ಏರ್ಲಿಚ್ ಖಾಲಿ ಜೋಕುಲು ಫನ್ ಇಟ್ ವಾಸ್ ಕೈಂಡ್ ಆಫ್ ಅ ಜಸ್ಟ್ ಫನ್ ಡೇ ಟು ಡೂ ಆಕ್ಟಿವಿಟಿ ಅಪ್ಲೋಡ್ ಮಲ್ತೊಂದಿರ್ತೀನಿ ಸೊ ಯು ಹ್ಯಾವ್ ಸಮಥಿಂಗ್ ಸ್ಟೇಟಸ್ ಬಾಣ ಡೈರಿದಾದ ಸೊ ಡ್ರಾಬ್ಯಾಕ್ಲಿತ್ತಂದು ಡಿಸ್ಅಡ್ವಾಂಟೇಜ್లో ఉండేట్టు బట్ అప్పగా స్టార్ట్ అయింది అప్పగా సో దే విల్ ఆస్కింగ్ అబౌట్ ప్రాన్స్ అండ్ క్రాన్స్ హౌ సోషల్ మీడియా ఇస్ హెల్పింగ్ టు లైక్ ఇన్ ది కోవిడ్ టైమ్ ಸೊ ಎಂಕುಲು ಅಪ್ಪಗ ಈ ಮಸ್ತ್ ಕಿಟ್ಸ್ ಪುರ ಡೆಲಿವರ್ ಮಲ್ದ ಸೊ ಐ ಯೂಸ್ ಟು ಡೂ ಇಸ್ ಅ ನೆಟ್ವರ್ಕಿಂಗ್ ಪಂಡ ಅವಳು ಏರಾಂಡ್ ಎಂಕ್ಲೆ ಮಸ್ತ್ ಕಾಲ್ ಬರೋದಿತ್ತು ಸೊ ಐ ಯೂಸ್ ಟು ಫೀಲ್ ವಾಟ್ ಸಮಥಿಂಗ್ ಹ್ಯಾಸ್ ಟು ಬಿ ಡನ್ ಅಪ್ಪಾಗ ನೆಟ್ವರ್ಕ್ ಮಲ್ತದ್ದು ಓಕೆ ಈರ್ನ ಪ್ಲೇಸ್ ಇತ್ತು ಫಾರ್ ಎಕ್ಸಾಂಪಲ್ ಪಾಂಡೇಶ್ವರ ಅಡ್ರೆಸ್ ತೆಪ್ಪನು ಸೊ ಅಡ್ರೆಸ್ ತೆತ್ತದು ಎಂಕ್ಲು ಸ್ಟೋರಿ ಬಾಡ್ ಎನಿವನ್ ನಿಯರ್ ಬೈ ದಿಸ್ ಪ್ಲೇಸ್ ಸೊ ವಿ ವಾಂಟೆಡ್ ಟು ಡೆಲಿವರ್ ಅ ಕಿಟ್ ಆಗ ಅಕ್ಕಲು ಮೆಸೇಜ್ ಎಕಲ್ನ ಮೆಸೇಜ್ ಎಂಕ್ಲೆ ಬರೋದಿತ್ತು ಸೊ ಐ ಆಮ್ ನಿಯರ್ ದಿಸ್ ಪ್ಲೇಸ್ ಸೊ ಇದರ್ ಇಸ್ ಅ ರಿಕ್ವೈರ್ಮೆಂಟ್ ಆಫ್ ಕಿಟ್ ಒಂಚ ಎಂಕಲ್ ಕಾಸು ಕೊರ್ಪ ನಿಕಲ್ ಕೊರ್ಲೆ ನಿಕಲ್ ಈ ರೇಂಜ್ ಕಿಟ್ ತೆತ್ತುಕೊಲ್ಲ ಎಂಕಲ್ ಕಾಸು ಕೊರ್ಪ ಕೆಲವು ಜನ ಈಜಿ ಎಂಕಲ್ ಕೊರ್ಪ ಈ ಅಡ್ರೆಸ್ ಕೊರ್ಲೆ ಸೊ ದೇಸ್ ಟು ಗೋ ಆ್ಯಂಡ್ ಡೆಲಿವರ್ ಸೊ that kind of networking we did. So we delivered more than 500-600 kits during that COVID time. Yappa. So it was just a vaccination battunda. Vaccination appaga as soon as it is available we used to say this is available. So how blood, I mean there are so many CSR activities I have done throughout my life. ಸೊ ಆಫ್ಲೈನ್ ಬಿಕ್ಕುಲ್ದು ಆನ್ಲೈನ್ ಬಂತು ಓಕೆ ಅಡೆ ಇಲ್ಲೆಲ್ಲ ಸ್ನಿಪ್ಪರ್ಸ್ ಬಂದು ಮಗ ಕೊಡಲ್ಲ ಎಕ್ಸರ್ಸೈಸ್ ಮಲ್ಪಂಡ ಮಸ್ತ್ ಫನ್ ಅಲ್ಲಿ ಅಂದ್ ಇತ್ತ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ಎಪ್ಪ 2011 ಸ್ಟಾರ್ಟ್ ಆಯ್ನದೆ ಸೆಪ್ಟೆಂಬರ್ ಐಟ್ ದುಂಬು ದಾದ ಇತ್ತಂడి ಈರು ಓಲಿತ್ತಾರೆ ಇರು ದಾದ ಮಲ್ತೊಂದಿತ್ತಾರೆ ಸೊ ಶಾರ್ಟ್ ಅಟ್ ಪನ್ನಡ ಅಂಡ ಫ್ರಮ್ ಪೇಪರ್ ಸೆಲ್ಲಿಂಗ್ ಬಾಯ್ ಟು ಹ್ಯಾವ್ ಅ ಸೋಷಿಯಲ್ ಮೀಡಿಯಾ ಪೇಜ್ ಐ ಕುಡ್ ಸೇ ಪೇಪರ್ ಸೆಲ್ಲಿಂಗ್ ಬಾಯ್ ಸೊ ಪಂಡ ಇಲ್ಲಿಲ್ಲ ಪೇಪರ್ ದಟ್ಸ್ ಮೈ ಸ್ಟಾರ್ಟಿಂಗ್ ಜರ್ನಿ ದಟ್ಸ್ ಮೈ ಫಸ್ಟ್ ಜಾಬ್ ನಂಗೆ ಗೊತ್ತಿದೆ ದಟ್ಸ್ ಸೊ 2000 ಐ ಮೀನ್ ಅವಾಗ 6th ಸ್ಟ್ಯಾಂಡರ್ಡ್ ಇತ್ತೆ ಸೊ ಫೈನಾನ್ಷಿಯಲಿ ವಿ ವೇರ್ ವೆರಿ ವೆರಿ ಬ್ಯಾಡ್ ಸೊ ವಿ ಆರ್ ಅರೌಂಡ್ 7 siblings ಸೊ ಎಲ್ಡರ್ ರೆಡ್ ಸಿಸ್ಟರ್ ಯಾನ್ ಎಲ್ಡರ್ ಬ್ರದರ್ ಬಾಕ ಪೂರ ಯಂಗರ್ 2 younger brother, younger sister. So being a elder brother, it gottundu et responsibility uttundu. So it's a big family and I had to do something. So daddy vela popondittar, he is a contractor. But panda on and off contractor nakala business on and off. It's not that complete you're gonna get all the time. 6th anaga so I got maturity, I mean early I could say. So I had to take a responsibility. I have to do this, I have to take care of my family. So 6th anaga enna neighbor irle, so he said I paper phone ditte already but yanla barpe mara kande. So it was daily 20 rupees. So yearly monthly 600 rupees. That's my first salary. My first salary on 600. So early morning 600 for a start month. I dumbe na schooling start maldini an MRP held. So I used to study in MRPL school. So 6th standard bakka enkle chur banga on financially. So fees for a chur jasti. So though the fees was just 150 back then. So 150 kattarla banga school. So school MRPL stop maltudu Narayan Guru join aya. So Narayan Guru English medium school join aya. So their teachers supported me a lot. So my HM I would say. So fees kattitti. I mean from 6th to 8th I would say just the admission malditta bakka fees was throughout the 10th mutta fees pending ittin ಲೆಕ್ಕ ತೋಜುಂಡು almost pending ittin one 10th muttala so financially we were very bad, very very bad. So we were struggling. So ಕಾಂಡ ಪೋದು ಪೇಪರ್ ಪಾಡ್ನು ಬರ್ಪುನು ಬಾಕು ಸ್ಕೂಲ್ ಹೋಗ್ತೀನಿ ಬಯ್ಯಾನಾಗ ಅವು ಫಸ್ಟ್ ಇತ್ತನ ಸೊ ಪೇಪರ್ ಡೈಲಿ ಇರೆಗ್ ಪೇಪರ್ ಪಾಂಡ ಒಂದು ಡ್ರಾಬ್ಯಾಕ್ ದಾದ ಪಂಡ ಯು ಕೆನಾಟ್ ಸೆಂಡ್ ಸಮ್ ಒನ್ ಎಲ್ಸ್ ಟು ಇರ್ನ ಜಾಕೆಟ್ ಬೇತೆಕ್ಲೆ ಕಡಪರ್ ಆಪುಚ್ಚಿಂದ ದಾಯ್ ಪಂಡ ಯು ನೋ ದಿ ಲೈನ್ ಇತ್ತೆ ನೂತಿರೋ ಪೇಪರ್ ಲೈನ್ ಪೋಡಾಂಡ ಇರೆಗ್ ಆ ಇಲ್ಲಿ ಇರೆಗ್ ಗೊತ್ತು ಪುನ ಆಯ್ತು ಅನ್ಕನ್ನೋರು ಕುಡಿಯೋರಿಗೆ ಆಯ್ ಗೊತ್ತಿಚ್ಚಿ ಆಪುಚ್ಚಿ ಇರೊಟ್ಟಿಗೆ ರೆಡ್ ಜನ ಇತ್ತಂಡ ಆಯ್ ಗೊತ್ತು ಪುನ ನಾನು ವರಿಯ ಪೋಪಿನತ್ತ ಕಾಂಡಲಕ್ಕ ಒಂದು 5 o'clock ಪೋಡು ಜ್ವರ ಬರಾಡು ಫಂಕ್ಷನ್ ಉಪ್ಪಾಡು ದಾಲ ಬರಾಡು ಯು ಹ್ಯಾವ್ ಟು ಗೋ ಇದನ್ನ ಪೇಪರ್ ಇರ್ನ ಲೆವೆಲ್ ಪೆಂಡಿಂಗ್ 120 ಪೇಪರ್ ಇಲ್ಲ ಇಲ್ಲ ಪೆಂಡಿಂಗ್ ಅಕ್ಕಲ್ಕೇನು ಲೇಟ್ ಆರಲ್ಲಿ ಒಂಜು ಗಂಟೆ ಲೇಟ್ ಅಂಡ
ಅಪ್ಪಾಗ ಅಕ್ಕುಲ್ಲ ಬೇಲೆಗೆ ಹೋಗ್ಬೇಕು ದುಂಬು ಪೇಪರ್ಗೆ ಕಾತೊಂದಿತ್ತಿಂದ ಇಪ್ಪನ 7 o'clock ಪೇಪರ್ ರೀಚ್ ಆಂಡ ಇತ್ತ ಬೇಲೆ ಬೋಲ್ನಕ್ಕಲಾಂಡ ಅಕ್ಲಿಗೆ 7 o'clock ಅರ್ಧ ಗಂಟೆ ಓದದ್ದು ಮೈನ್ ನ್ಯೂಸ್ ಪಾಕ 8:30 ಬಿದ್ದು ಬೋಪೇರು ಯಾನ್ ಮುನಿ ಲೇಟ್ ಆಂಡ ಸೊ ಅಕ್ಲಿಗೆ ಪೇಪರ್ ಬತ್ತದ ಬಾಕ ನೈಟ್ ಬತ್ತು ತೋಡು ಸೊ ದ್ಯಾಟ್ ವಾಸ್ ಒನ್ ಆಂಡಲ ಅಲಕ್ಕೊಂದು ಪೋಂದಿತ್ತ ಜ್ವರ ಬರ್ಸ ಇತ್ತ ಜೋಕಲ್ ಬರ್ಸಾಗ ರಜೆ ಕೇನಾರ ಅಪ್ಪಾಗ ಜರ್ಸ ಬರಡು ದಾಲ ಬರಡು ಲಕ್ಕೊಂದು ಪೋಡೆ ಸೊ ದ್ಯಾಟ್ ವಾಸ್ ಮೈ ರುಟೀನ್ ಆಯ್ತ ಬಕ್ಕ ಅವು ಫಸ್ಟ್ ಸ್ಯಾಲ್ರಿ ಐ ಮೀನ್ ಅವು ಸ್ಯಾಲ್ರಿ ಬರೋಂದಿತ್ತನು ಆಯ್ತ ಬಕ್ಕ ಈವ್ನಿಂಗ್ ಎನ್ನ ನೇಬರ್ ಕುಡಂಜಿಲ್ಲೇರು ಆರೆಗೆ ಫ್ಯಾನ್ಸಿ ಶಾಪ್ ಉಂಡು ಆರು ಮಾತಿರ್ತ ತೀರ್ಪೋಯರು ಆರ್ನ ಫ್ಯಾನ್ಸಿ ಆರು ಮೆಹಂದಿ ಕೋನ್ ಮಲ್ತೊಂದಿತ್ತು ಮೆಹಂದಿ ಕೋನ್ಸ್ ಸೊ ಆರೆಗೆ ಮೆಹಂದಿ ಕೋನ್ಸ್ ಮಲ್ಪಡು ಖಾಲಿ ಕೋನ್ಸ್ ಸೊ ಕೋನ್ಸ್ ಮಲ್ತೊಂದಿತ್ತ ಏನು ಪಂಡ ಕಲ್ಪನೆ ಇಟ್ಕೊಂಡ ಇಟ್ಸ್ ಲೈಕ್ ದಾದಾ ಒಂಜೊಂದು ಕಲ್ಪರ್ ಇತ್ತಂಡ ಐ ಯುಡ್ಸ್ ಟು ಕ್ವಿಕ್ಲಿ ಗ್ರ್ಯಾಬ್ ಇಟ್ ಸೊ ದ್ಯಾಟ್ I used to do. So mehndi cones per day mehndi cones fonda 1000 cones maltana 100 rupees lakka tekkondittanu. So yan onje 800 inch per maltondittu avu mat avula it's not that seasonal all the time but all the time normal uppondu idina season main Ramzan pura bannaga churu highest sale is a normal uppondu yan onje daily 500 800 per mal yan night la onje churu quick mehndi cone ittala gorondala wrap malta korpa mehndi cones so that onje tindu ಆಯ್ತಪ್ಪ ಕಾರ್ನ ಫ್ಯಾನ್ಸಿ ಇತ್ತಂಡು ಅವಳು ಮೂಲು ವೇಂದಿಕೊಂಡು ಜನ ಆರ್ನ ಫ್ಯಾನ್ಸಿಗೆ ಪಯ್ಯ ಗಡೆ ಪೋನಾಗ ಆರು ಒಂಜಿ ಚಿಲ್ಲರ್ ಕೊರೊಂದಿತ್ತಾರೆ ರಾತ್ರಿ ಮುಟ್ಟ ಕೊಲ್ಲೊಂಡ ಅಂಚ ಸೊ ಅವು ಇಂದು ಪೋಂದಿತ್ತಂಡು SLC ಮುಟ್ಟ ಅಂಚನೆ ಪೋಂಡು ಆರ್ನ ಫ್ಯಾನ್ಸಿ ಪೋಪಿನ ಬಕ್ಕ ಮೂಲು ಕಾಂಡೆ ಪೇಪರ್ ಪಂಡೆ SLC ಪೇಪರ್ ಏನು SLC ಅನ್ನಾಗ ಎನ್ನ HMA ಪಂಡೆ ಸ್ಟಾಪ್ ಇಟ್ ಬಿಕಾಸ್ ಯು ಹ್ಯಾವ್ ಟು ಫೋಕಸ್ ಆನ್ ಯುವರ್ ಪಬ್ಲಿಕ್ ಎಕ್ಸಾಮ್ ಎಂಕಲ ಬಚ್ಚಿದಿತ್ತು ಐ ಮೀನ್ ಓಕೆ ಇತ್ತೆ ತುಕ ಎಂಚು ಪಯ್ಯ ಫ್ಯಾನ್ಸಿ ಪೋಂದಿಲ್ಲ ಆಯ್ತಾ ನೆಕ್ಸ್ಟ್ ಇತ್ತೆ ಕರಿಯರ್ಗೆ ಸ್ಟಡೀಸ್ಗಳ ಏನು ಫೋಕಸ್ ಮಾಡ್ಕೊಡಪ್ಪ ಸೊ ಐ ಸ್ಟಾಪ್ ಗೋಯಿಂಗ್ ಟು ಪೇಪರ್ ಆ್ಯಂಡ್ ದೆನ್ ಪಬ್ಲಿಕ್ ಎಕ್ಸಾಮ್ ಆಂಡು SLC ಪೂರ ಆಂಡು ಆಯ್ತ ಬಾಕ ಐ ಗಾಟ್ ಫಸ್ಟ್ ಕ್ಲಾಸ್ ಗೊತ್ತಜಿ ಬಟ್ ಫಸ್ಟ್ ಕ್ಲಾಸ್ ಗೊತ್ತುಂಡು ಬಟ್ ಸೈನ್ಸ್ಲ ಮ್ಯಾಥ್ಸ್ ಕಮ್ಮಿ ಇತ್ತುಂಡು ಮ್ಯಾಥ್ಸ್ ಆಮ್ ಲಿಟಲ್ ವೀಕ್ ಆನೆಸ್ಟ್ಲಿ ಮ್ಯಾಥಮೆಟಿಕ್ಸ್ ಬಾಕ KPT ಟ್ರೈ ಮಲ್ತೆ ಐಜಿ ಎನ್ನ ಡ್ಯಾಡಿ ಪನ್ನಂದಿತ್ತಾರೆ ಏನಂತೂ ಕಾಂಟ್ರಾಕ್ಟರ್ ಈ ಸಿವಿಲ್ ಇಂಜಿನಿಯರಿಂಗ್ ಮಲ್ಪು because anyways you can follow my footstep. So I was okay with civil engineering but I had little interest on computers. ನಾನು ದಾದ ಮಲ್ತ KPT ಟ್ರೈ ಮಲ್ಪನಾಗ ತಿಕ್ಕಿಜಿ ಸೀಟ್ ತಿಕ್ಕಿಜಿ ಬಾಕ ದಾದ ಮಲ್ಪನು ತಿಕ್ಕಿಜಿ ಪಪ್ಪ ಬಂಡ ಬಾಕ ತುಲ ನೆಕ್ಸ್ಟ್ ಇಯರ್ ಬೇತ ಓಲ್ ನೆಕ್ಸ್ಟ್ ಕಾಲೇಜ್ ಅಪ್ಲೈ ಮಲ್ಪರ ಲೇಟ್ ಆದಿತ್ತು ಬಿಕಾಸ್ ಯಾನ್ ಸಮ್ಮರ್ ಹಾಲಿಡೇಸ್ ಯಾನ್ ಅಂಗಡಿ ಪೋಂದಿತ್ತು ಫುಲ್ ಟೈಮ್ ఇంకా ಅವು ಒಂಜಿ ಅಲ್ಲಿ ಅಂಗಡಿ ಇತ್ತೆ ಫ್ಯಾನ್ಸಿ ಶಾಪ್ ಇತ್ತೆ ಸೊ ಇತ್ತೆ ಎಂತು ಆಂಡತ್ತ ಅಪ್ಪಾಗ ಇಲ್ಲಡ್ ಬಂಗ ಇತ್ತು ನಾನೆಂತೂ ಆಪುಜಿ ಪಂಡ ಐ ಡ್ರಾಪ್ಡ್ ಔಟ್ ಪಕ್ಕ KPTಗೆ ದಾದ ಮಲ್ತೆ ಒಂಜು ಅವ್ಲು ಅಕ್ಕಲ್ನ ಏನು ಬಂಡೆ ಕಂಪ್ಯೂಟರ್ಸ್ ಒಂಜಿ ಬೇಸಿಕ್ ಮಲ್ಪೇನ್ ಅವಳು ಒಂದು 6 months 3 months ಒಂಜಿ ಕೋರ್ಸ್ ಉಂಡು ಖಾಲಿ ಬೇಸಿಕ್ ಕಂಪ್ಯೂಟರ್ ಕಲ್ಪವನು KPT ಸೆಲ್ ಒಂದು ಇತ್ತು ಉಂಡ ಗೊತ್ತುಜಿ ಸೊ ದೇರ್ ವಾಸ್ ಒನ್ ಸರ್ ಹಿ ಈಸ್ ಟು ಟೀಚ್ ಮೀ ಆ್ಯಂಡ್ ಆ ಸರ್ ಇತ್ತು ಎಂಕಲ್ಲ ಕಂಪನಿ ಡೇ ದಿಯಾ ಸಿಸ್ಟಮ್ ಇಡು ಒಯ್ದಿತ್ತು ಆಯ್ತು ಬಕ್ಕ 8 ವರ್ಷ ಬಕ್ಕ ಐ ರೆಕಗ್ನೈಸ್ ಹಿಮ್ ಲೇಟರ್ ಇಸ್ ಟು ಟೆಲ್ ಯು ವಿಲ್ ಡೂ ಸಮಥಿಂಗ್ he had told me I still remember him I don't know whether still he remembers me but I know him then there was my teacher in MRPL she is the first teacher I would say who taught me of computers I would like to take her name is Suja Rajashekaran I never seen her after my schooling ara burde baka nili muttiji but once I messaged her in Facebook probably she is in Kerala somewhere I don't know where is she but I am really grateful to her because of her enk mast help atandu not only she taught me about computers apaga she helped me in the fees apaga enkle banga MRPL upna banga enkle picnic pariji picnic pona yan barpuji bannaga ಆರೆ ಕಾಸು ಕೊರ್ದು ಈ ಬಲ ಅಂಚ she has taken me for the trip also fees la kattuno she is like I don't know for what it has attracted towards me but she used to help me a lot in this but yan anchane areg fanda class la very calm enna bela and sports don't interest ಜಾಸ್ತಿ ಕ್ರಿಕೆಟ್ go ಬಂದಿತ್ತೆ ವಾಲಿಬಾಲ್ go ಬಂದಿತ್ತೆ ಬಕ ಸ್ಟಡೀಸ್ ಇಡ್ average ಅನ್ಸುತ್ತೆ ಐದು ದುಂಬು ನೂರುದ ಸ್ಕೂಲ್ ಹೋಗ್ತೀನಿ ನಾನು LKG to 3rd standard ನೂರುದ ಎಂಕಲ್ಲ ಊರುಡೆ ನೂರುದ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ಹೋಗ್ತೀನಿ ನಾನು ಅಪ್ಪಾಗ ಡ್ಯಾಡಿ ವಾಸ್ ವೆಲ್ ಟು ಡೂ ಅವಾಗ ಕಾಸ್ಪರ್ ಎಡ್ ಇತ್ತು ಕಾಂಟ್ರಾಕ್ಟರ್ ಅಪ್ಪಾಗ ಅರ್ಪಂಡೆ ನಾನು ಅಪ್ಪಾಗ ನಾನು ರ್ಯಾಂಕ್ ಸ್ಟೂಡೆಂಟ್ ಫಸ್ಟ್ ಇದನ್ನು ಸೆಕೆಂಡ್ ರ್ಯಾಂಕ್ ಬರೋದಿತ್ತೆ LKG ಥರ್ಡ್ ಸ್ಟ್ಯಾಂಡ್ ಮಟ್ಟ ಐ ವಾಸ್ ಟು ರ್ಯಾಂಕ್ ಗುಡ್ ಕಲ್ಪರ ಪರ ಬಾರಿ ಹುಷಾರ್ ಬರ್ಪಿನಿ ಇಲ್ಲಾಡ್ ಬತ್ತಂದು ಹೋಮ್ವರ್ಕ್ ಪರ ಮಗಿಪಾದ ಐ ಸ್ಟಿಲ್ ರಿಮೆಂಬರ್ ಮೈ ದ್ಯಾಟ್ ಓಲ್ಡ್ ಡೇಸ್ ಹೋಮ್ವರ್ಕ್ ಮಗಿಪಾದ ಬಕ್ಕ ಗೊಬ್ಬರ ಹೋಗ್ತೀನಿ ಗೊಬ್ಬರೆಲ್ಲ ರೆಡ್ಡಲ್ಲ ಐ ಮೀನ್ ಕ್ರಿಕೆಟ್ ಎಷ್ಟು ಅಂಡರ್ ಆರ್ಮ್ ಎಷ್ಟು ಪ್ಲೇ
and we had a local team, Badria Good Council, and so I used to play for that. Ancha aita bakka MRPL padga appaga MRPL school battina atra CBSE first battini MRPL appaga enkle kaital aka yan manna marks period ittanda, so I jumped from that school to MRPL batta baka financial enkle sedariti aita bakka avu and bakka Naran Guru join ayata. So that's one first teacher I would remember. Then Naran Guru, I would say my HM. So Pushpalata Arla must think corporate Maldev. Aita bakka and away panden paper selling there or Salama Kand. Aita bakka Anuruddin and our fancy there. So everybody, there are so many people who have so much attachment to me. Ancha aita bakka dada and mulu irna ಫ್ಯಾನ್ಸಿಡ್ 1 year ಮಲ್ತೆ ತಾದ ಮಲ್ಪು ನೆಷ್ಟಿತ್ತು ತಾದನ್ನು ಮಲ್ಪಡತ್ತ ಮೂಲು ಫ್ಯಾನ್ಸಿಡ್ ಮಸ್ತ್ ಸ್ಯಾಲ್ರಿ ಪಣ ಜಾಸ್ತಿ ತಿಕ್ಕುಜಿ. ಸೊ ಈವನ್ ಹಿ ಹ್ಯಾಸ್ ಅ ಲೋ ಮಿನಿಮಮ್ ಬಿಸ್ನೆಸ್, ಹಿ ವಿಲ್ ಗಿವ್ ವಾಟ್ ಎವರ್ ಇಸ್ ಪಾಸಿಬಲ್. ಕೊಡ್ಲಾಡ್ ಡ್ರೀಮ್ ಗರ್ಲ್ ಫ್ಯಾನ್ಸಿ ಉಂಡು ಸಿಟಿ ಸೆಂಟರ್ಲು ಉಂಡು ತೂದುಪ್ಪಾರು 3rd floor ಡ್ರೀಮ್ ಗರ್ಲ್ ಈಸ್ ವೆರಿ ಫೇಮಸ್ ಆ್ಯಂಡ್ ಹಂಪನ್ ಕಟ್ಟಡ ಇತ್ತೇನೆ. ಸೊ ಅಡೆ ಏನು ಪಕ್ಕದಾದ ಮಲ್ತೆ ಅವು ಫ್ಯಾನ್ಸಿ ಬಕ್ಕ ಜಾಯ್ನ್ ಐಡ್ ದುಂಬುದಾದ ಮಲ್ತೆ ಕೊರಿಯರ್ದ ಓಪನಿಂಗ್ ಇತ್ತೇನೆ ಪೇಪರ್ ಕೊರಿಯರ್ ಜಾಯ್ನ್ ಆಯ. It was very hectic job. Courier, you have to walk around full city. Every nook corner. If I am in Mangalore city, courier the podu Balmatta mutta walk maltudu kuda central market incha walk maltu courier podu. Wow. It was like gaadi buranji. It geo two-wheeler iji. So it's like walking. So 6 months appa courier kornaga dream girl fancy courier na appa genkende nikala angadi jana boda appa ar pandane appa experience undu srotkal ittana teburchi it board na panda call malpana appa mobile porich and ajina landline ku korditta appa idwa car na call battundu baroda gans patara appa poye patari bala pande nana appa bala pande bakada malte mul budiya courier budiya ಬುಡ್ನಾಗ ಕೂಡ ಕಾಲ್ ಬತ್ತು ನೈತ ಬಕ್ಕ 2 ದಿನ ಬಿಡ್ದು ಐ ಮೀನ್ ಏಪನ ಜಾಯ್ನ್ ಆಗಿರ್ತೀನಿ ಇತ್ತ ಬರ್ಚಿ ಆಯ್ ಬುಡ್ದಿನ ಆಯ್ ಪಿರಾ ಬತ್ತೆ ಬಕ್ಕ ಬೋಂಡ ಪನ್ಪೆ ಅಂದ ಮಲ್ ದಾದ ಮಲ್ಪಿನಿ ದಾಲ ಮಲ್ತು ಲಕ್ಕಿಚ್ಚಿ ದಟ್ ವಾಸ್ ಸೋ ಎಂಕ್ ಮಸ್ತ್ ಬೇಜಾರೈತಿತ್ತು ಬೇಲೆ ಬೋಂಡತ್ತ ಅಂತ ನೈತ ಬಕ್ಕ ಯಾನ್ ಅಮ್ಮಡ ಬಂಡೆ ಬಲ್ಲಚ್ಚಿ ಅಮ್ಮ ಅಂತ ಆದಾಂಡ ಮಲ್ಪೆ ಅಮ್ಮ ಬಂಡೆ ಅಪ್ಪ ಇಂಕಲ್ ಮಸ್ತ್ ಎಲ್ಲೇ ಇಡಿತ್ತ. ಸೊ ದೋ ವಿ ಹ್ಯಾಡ್ ಅ ಗುಡ್ ಹೌಸ್, our financial situation was so tough that we had to shift back to a small roofed house, just 1 bedroom, 1 kitchen. I mean very congested. ಎಂಕಲ್ ನಿಲ್ಲು ಬಾಡಿಗೆ ಕೊರ್ದಿತ್ತ ಅಂಚ ಅಪ್ಪ MRPL ದಕ್ಲೆ ಬಾಡಿಗೆ ಕೊರ್ತೀನಿ ಎಂಕಲ್ ಪೋದು ಎಲ್ಲ ಐತಿ ಎಂಕಲ್ ನಿಲ್ಲ ತಿರ್ತು ಇತ್ತೀನಿ ಆಯ್ತು ಅಂಚ. ಸೊ ಅವ್ಪರ್ ಐತ ಆಯ್ತ ಬಕ್ಕ ನಾಗ ಬಕ್ಕ ಕೂಡ ದಿನ ಅನ್ಕೊಂಡು ಬಲ ಅಂದು ಬತ್ ಅಪ್ಪ ಒಂದು ಜೀವ ಬತ್ತು. ಸೊ ಅನ್ಕೋತ ಒಲ್ ಜಾಯ್ನ್ ಡ್ರೀಮ್ ಗರ್ಲ್. ಸೊ ದೆನ್ ಐ ಸ್ಟಾರ್ಟೆಡ್ ವರ್ಕಿಂಗ್ ಇನ್ ಡ್ರೀಮ್ ಗರ್ಲ್ ಫ್ಯಾನ್ಸಿ ಆಸ್ ಅ ಸೇಲ್ಸ್ಮ್ಯಾನ್. There also I did good. So ಅಡೆ ಏತ್ ಕೊರಿಯರ್ ಇದೆ ಸಂಬಳ ಅಪ್ಪಾಗ 75 rupees per day. So that was one leap I could say. So ಅವಳು ಬೇಲೆ ಮಾಲ್ತೆ ಫ್ಯಾನ್ಸಿಡ್ ಬೇಲೆ ಮಾಲ್ತೆ 9 months ಆನಾಗ ಪೇಪರ್ ಬತ್ತಂಡು ಎಂಚಿಂಚ IT company ಎಂಚಿನ ಕಸ್ಟಮರ್ ಸಪೋರ್ಟ್. So my English was quite okay because I studied in English medium school. That was one benefit I would say. ಆಯ್ತ ಬಕ್ಕ ಕಂಪ್ಯೂಟರ್ಸ್ ಬೇಸಿಕ್ ಗೊತ್ತಿತ್ತು ಎಂಚಲ ದಿಯ ಸಿಸ್ಟಮ್ ಇಂಟರ್ವ್ಯೂ ಕೊರೆ ಪೋಯ ತೂಕ ತೇರ್ ನೆಟ್ ಅವಳೊಂದು ಎಂಚಲ ಒಂದು ಇಂಟರ್ವ್ಯೂ ಪಾಸ್ ಮಲ್ತೆ. I don't know what I wrote and what it is all about my efforts I would say or luck I would say. I didn't go to selection and ಅದು ಜಾಯ್ನ್ ಆಯ on training only. I think ir kalpanda I would learn to more than 100%. Training I was top up. Though others were their engineers, BCA, yan all SLC pandente detan gottidi. I think I had told second PU to when during interview, but then I said give me a chance. But I'm still grateful to my company Dia Systems because they have given me an opportunity. Itte irpodu SLC na edke enna yerla kore. So my education till now is just SSLC. Dia System. Yeah, thank you so much. ಅಷ್ಟು ಜನ ಒಪ್ಪಿರು ದಿಯಾ ಸಿಸ್ಟಮ್ ವರ್ಕ್ ಮಂದಿನ ಕಲ ಜನ ಒಪ್ಪಿರು. It's my ತಾದ ಅನ್ಪಿನಿ 15 years ಬೇಲೆ ಮಾಲ್ತೆ. So it 15 years ಬೇಲೆ ಮಾಡಿದರ ದಿಯಾ ಸಿಸ್ಟಮ್ more than 15 years. So this so ದಿಯಾ ಸಿಸ್ಟಮ್ಸ್ and almost I all poke bakka and I learned everything. I learned by myself. Kalton so this is not my this. I have to go ಎಂಚಿನ ಇತ್ತಂಡಲ್ಲ I mean knowledge grasp ಮಾಡ್ತೊಂದು ಪೋಯ because
ಇಟ್ ವಾಸ್ ಲೈಕ್ ಮೈ ಕಾಲೇಜ್. ಇತ್ತ ಕಾಲೇಜ್ ದಿಂಚ ಇರ್ಪೋನ ಕಲ್ಪವ್ರು ಅಂಚನೆ ಕಲ್ತೊಂದೆ ಪೋಯ I got promoted soon. Promotion pura tikkondu pondu manager level 2 I was to work there as a manager. So that was a turning point in my life. So avulupnaga, so that was bakka konch professional life onju battan. So avila mast avula struggle malte mast struggle panda. It was not that easy for me because I had zero idea of servers and web hosting and everything. So to cope up there itte and pannaga mast panandile promotion tikkundu but I struggle panda. ನೀರು ಬೇಸಿಕ್ ಕಂಪ್ಯೂಟರ್ ಕಲ್ತು ಹೋಗ್ತೀನಿ ಅಂತ. I know to open computer, do some ಮೈ ಕಂಪ್ಯೂಟರ್ ಪಯರೆ ಮೌಸ್ ಯೂಸ್ ಅಲ್ಬರ್ ಗೊತ್ತಿತ್ತು, ಕೀಬೋರ್ಡ್ ಯೂಸ್ ಅಲ್ಬರ್ ಗೊತ್ತಿತ್ತಂಡ. But then it's all about your efforts. If you had inkonju Apple kudanjittundu bus ittu ponaga Infosys tondite. So my dream is to work here and ancha borittundu. It's like dream come true kind of. But enkittu I might work in Infosys as well. But Infosys but I worked in their systems. I have learned lot of things over there. So role model must itte. I used to follow managers na clipper and must ಕಲ್ತೊಂದಿತ್ತ ಅಕ್ಕಲ್ನೊಟ್ಟಿಗೆ ಕಲ್ತೊಂದಿತ್ತ. ಹಿ ಈಸ್ ಡೂಯಿಂಗ್ ದಿಸ್, ಐ ಹ್ಯಾವ್ ಟು ಡೂ ಬಿ ಲೈಕ್ ದಿಸ್. ಕಾಮ್ ಒಪ್ಪೋಡು ಕಾಮುಲ್ಲಾರು ಗೊತ್ತಾ ಪಕ್ಕ ಅವಲ್ಲ ಎಂಚಿನ ದೋ ಐ ವಾಸ್ ಅ ಮ್ಯಾನೇಜರ್, ಐ ಯೂಸ್ ಟು ಹ್ಯಾಂಡಲ್ ಮೈ ಟೀಮ್ ಇನ್ ಅ ನೈಸ್ ವೇ. It's not that you have not done work. Gottiti, but the way of handling was very cool and calm. Irite vele multi channel, the way I used to speak with you, it shouldn't hurt you. And that was my intention. If I'm talking to a person opposite to me, he shouldn't feel like irenchina mare. How parvali. He should feel like a friendly. Okay, he has told me in a nice way. So anche an manage maltonditte. ಸೊ ಆಯ್ತಪ್ಪ ಕವಲೊಂದು ನನ್ನ ಫ್ರೆಂಡ್ ಇತ್ತೆ ಅನೀಶಂದು. ಸೊ ಆಯ್ ಪಂಡೆ ಎಂಕಲೊಂಜು ಅವ ಬಂಕ ನೆಕ್ಸ್ಟ್ ಬೋರ್ಡ ಪನ್ಕಾಯ ಬರ್ಚಿ ಅವ ಪಂಡ ಇರ್ಪಣ್ ಪರ್ ಹೌ ಯು ಸ್ಟಾರ್ಟೆಡ್ MMJ ಬಂದಾಗ ನೀರಿಗೆ ಪನ್ ಇನ್ನು ಕಟ್ ಮಲ್ಪೆ ಅಂದೆ ಪನ್ಲೆ ಹೌ ಯು ಸ್ಟಾರ್ಟೆಡ್ MMJ ಇಂಚ ಸ್ಟಾರ್ಟ್ ಆಯ್ನಿ ದಿಯಾ ಸಿಸ್ಟಮ್ಸ್ ವರ್ಕ್ ಮಂತಂದು ಇತ್ತಾರೆ. ಸೊ ಅಪ್ಪ ಒಂಜಿ ದಿನ ಯಾನೊಂಜಿ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ಪನ್ಪಿನೊಂಜಿ ಪೇಜ್ ಸ್ಟಾರ್ಟ್ ಮಲ್ಪೊಡು ಎಂಚ ಥಾಟ್ ಬತ್ತೀನಿ ಓಡಾಡ್ದಾಂಡ ಸ್ಟಾರ್ಟ್ ಆದು ಪೋಡದು ಇರಾಗ ಇನ್ಸ್ಪಿರೇಷನ್ ಓಲಾಂಡ ತಿಕ್ಕದು ಪೋಡದೆ ಹೌದಾದ ಅನ್ಪಂಡ ಏನೋರಿ ಫ್ರೆಂಡ್ ಅನೀಶಂದು ಆಯ್ತು ಅದು ಬೇಡಲೇ ಏಪಲ್ಲೊಂದು ಕಾಲ್ ಮಲ್ಪೆ ಆಯ್ಪಂಡ ವೆಸ್ಟಿನ್ ಬೈ ಅಂಕಲ್ ನಾವು ವೆಬ್ಸೈಟ್ ಮಾಡುವ ಮಾರೆ. ಎಂತ ವೆಬ್ಸೈಟ್ ನ್ಯೂಸ್ ಇದು ಮಾಡುವ ಮತ್ತು ನ್ಯೂಸ್ ಹೇಗೆ ತೆಗೆಯುವುದು, ನ್ಯೂಸ್ ನಾವು ಜನ ಇಡುವ ಮಾಡುವ ಮಾರೆ. ಬಿಕಾಸ್ ಐ ವಾಸ್ ಸೋ ವೆಲ್ ವರ್ಸ್ಡ್ ಇನ್ ಕ್ರಿಯೇಟಿಂಗ್ ವೆಬ್ಸೈಟ್ಸ್. ಐ ಆಮ್ ವೆಲ್ ವರ್ಸ್ಡ್ ಇನ್ ಕ್ರಿಯೇಟಿಂಗ್ ವೆಬ್ಸೈಟ್ಸ್. ಬಟ್ ಸರ್ವರ್ ಲೆವೆಲ್ಡ್ ಐ ವಾಸ್ ಪ್ರೋ. ಎಂಕ್ಲೆಗ್ ದಾಲ ಬರ್ಚಿ ಟು ಕ್ರಿಯೇಟ್ ಅ ವೆಬ್ಸೈಟ್ ಐ ಜಸ್ಟ್ ನೀಡ್ ಟು ಸಿಟ್ ಇನ್ ಫ್ರಂಟ್ ಆಫ್ ಸಿಸ್ಟಮ್ ಆ್ಯಂಡ್ ಐ ಕ್ಯಾನ್ ಕ್ರಿಯೇಟ್ ಇಟ್. ಐ ಡೋಂಟ್ ಹ್ಯಾವ್ ಟು ರಿಲೈ ಆನ್ ಸಮ್ಮನ್ ಎಲ್ಸ್. ಬಟ್ ವೆಬ್ಸೈಟ್ ಕ್ರಿಯೇಟ್ ಡೊಮೈನ್ ಪರ್ಚೇಸ್ ಮಾಡ್ತಾ ಖಾಲಿ ಡೊಮೈನಿಗೆ ಒಂದು ಪರ್ಚೇಸ್ ಮಲ್ಪರಿತೀನಿ. ಡೊಮೈನ್ ಪರ್ಚೇಸ್ ಮಾಡ್ತಾ ವೆಬ್ಸೈಟ್ ಮಲ್ಪ ಕರಾವಳಿ digest.com ಒಂದು ವೆಬ್ಸೈಟ್ ಮಾಡ್ತಾ. ಕರಾವಳಿ digest.com ಅಂಚ ಮಲ್ತದ್ದು ನ್ಯೂಸ್ ಪಡತ್ತ ಒಕ್ಕ ನ್ಯೂಸ್ಗೆ ಒರಿಯನ್ ದಿಯಾ ಅವರಿಗೆ ಫೋಟೋಗ್ರಾಫರ್ ಒರಿಯ ಕೆಲವೊಂದು ಜಾಯ್ ಎಂಚ ಪಂಡ he used to work for some other company also. He used to send us the photos. But writer ge ಒರಿಗೆ ಉಡುಪಿ ಜನ ಒಂದು ನಾನು ಪುದರ್ ಹೆಂಗೆ ಗೊತ್ತಿದ್ದೆ ಉಡುಪಿ ಜನ he used to write and give it to us. ಆರೆಗ್ಲೆ ಇಂಚ ನ್ಯೂಸ್ ಪಂಡ ಆರೆಗೆ ಒಂದು ಡೀಟೇಲ್ಸ್ ಕೊರ್ನ ಆರು ಬರೆದು ಕೊರನಿತ್ತು. ಸೊ ವೆನ್ ಇಫ್ ಐ ಆಮ್ ಡೂಯಿಂಗ್ ಇಟ್ ಐ ಹ್ಯಾವ್ ಟು ಡೂ ಇಟ್ ಇನ್ ದ ರೈಟ್ ವೇ. ನಾಟ್ ದಟ್ ಐ ಸಿಂಪ್ಲಿ ಐ ಕಾಪಿ ಪೇಸ್ಟ್ ಆ್ಯಂಡ್ ಅಪ್ಪಗ AI ಬರೀತಿದ್ದಿ ಕಾಪಿ ಪೇಸ್ಟ್ ಒಂದು ಎಂಕಲೆ ಬರೆಯೋಡು ಚಾಟ್ GPT ದಾರಿದ್ದು ಒಂದು ಎಂಕಲೆ ಬರೆಯೋಡು ಇತ್ತೆ ಚಾಟ್ GPT ದಾದನ್ನು ಒಂದು ಪಂಡ ರಿಫ್ರೆಶ್ ಮಲ್ತು ಕೊರ್ಪಂಡ ಈ ರೆಡ್ ಬೋರ್ಡ್ನೆಲ್ಲ 10 ಲೈನ್ ಮಲ್ತು ಕೋರ್ಕೊಂಡು ಅಪ್ಪಗ ರೈಟರ್ ಬೋರ್ಡ್ ಇತ್ತು. ಸೊ ಯೂಸ್ ಟು ರೈಟ್ ಆ್ಯಂಡ್ ಗಿವ್ ಅವ ಎಂಕಲ್ ರನ್ ಮಲ್ತಾವ್ ಪೂರ ಸ್ಯಾಲ್ರಿ ಕಿಸೆಟ್ ಕೊರ್ಪಿನಿ ಎಂಕಲ್ ಸ್ಯಾಲ್ರಿ ಇರ್ತು ಕಿಸೆಟ್ ಇರ್ತಿತ್ತು ಕೊರ್ಪಿನಿ ಅಕ್ಲಿಗೆ. ವಿ ಹ್ಯಾಡ್ ಸಮ್ ಆಫ್ ತುಕ ಇನ್ ಫ್ಯೂಚರ್ ಐಟ್ 6 ಮಂತ್ ರನ್ ಮಲ್ದ ಎಂಕ್ಲೆ ಖಾಲಿ ಒಂಜೆ ಆ್ಯಡ್ ತೆಗಿದ್ದೀನಿ ಖಾಲಿ ಸ್ಟಿಲ್ ಆ್ಯಡ್ ಒಂಜೆ ಆ್ಯಡ್. ಐ ಡೋಂಟ್ ನೋ ಇಟ್ tattoo, I mean some tattoo artist right opposite to that Empire Mall. He gave one, I don't know what he thought and he gave to us. adಗೆ ಚಾರ್ಜ್ 3000 month 1500 I don't remember. Very basic per month long ನಿಂಕಲ ವೆಬ್ಸೈಟ್ ಅಪ್ಪ ಕೊಂಚ ಆ್ಯಡ್ ಬರ್ತುಂಡ ತಾನು ಖುಷಿ ಅಂಚ ಆಯ್ತು. ಪಕ್ಕ ಎಂಗ್ಲೆಗ್ ಟ್ರಾಫಿಕ್ ಬರ್ ಒಂದು ವೇ ಬೋರ್ಡು. ಸೊ ಬ್ಯಾಕ್ ದೆನ್ ದೇರ್ ವಾಸ್ ಅ ಫಸ್ಟ್ ಪೇಜ್ ಇನ್ ಮ್ಯಾಂಗ್ಳೂರ್ ದಟ್ ವಾಸ್ Facebook page that's called as Mangalore City
Mangalore city ಇನ್ನೊಂದು ಪೇಜ್ ಇತ್ತು ಫೇಸ್ಬುಕ್ ಪೇಜ್. ಇತ್ತೆಲ್ಲ ಓಪನ್ ಅವೇನಾ? No, that is a different. ಓಕೆ. Back then it was handled by Sujan Rao. He was an admin of it, Sujan Rao, and he was very talented. And our Mangalore city, the page in that, he used to handle pages of cricketers from Sri Lankan. He is a very big fan of Sri Lankan. ಶ್ರೀಲಂಕಾದ ಕ್ರಿಕೆಟರ್ಸ್ ನ ಪೇಜ್ ಹ್ಯಾಂಡಲ್ ಮಾಡ್ತಾನೆ. I think he handled for less. I don't know. I mean, some. Top players. I mean to say, enga pudar gottu. Arvind Silva. Akla for contacted itte. He had also had a cricket page of. He's very good in cricket. Cricket the worst knowledge it in Arek. Bad knowledge in. ಆರೋಗ್ಯ ಮಾತ್ರ ಶ್ರೀಲಂಕಾದ ಇಷ್ಟ ಜಯಸೂರ್ಯ ಅಕ್ಲಂಪುರನ. But I don't know. He had that one fan base. But he still had an Indian cricket page of 300k followers. ಅಪ್ಪಗನೆ 2010-2011 ಯಪ್ಪೋ. he is very good in technical. So with ಅಪ್ಪಗ ರೋಲ್ ಮಾಡಲ್ ಅಪ್ಪಗ ಏ ರೀತಿ ಅನಂತ್ ಪ್ರಭು ಡಾಕ್ಟರ್ ಅನಂತ್ ಪ್ರಭು, ಯು ಮೈಟ್ ಹ್ಯಾವ್ ಹರ್ಡ್ ಆಫ್ ಹಿಮ್. he is still my good friend. So ವೆಬ್ಸೈಟ್ ಮಲ್ಪನಾಗ ಆರಡ he is kind of a young generation, the one kind of model. I mean model at role model, but he used to give a talk and I used to follow him on Facebook. And I need to meet you, sir. And for the meet I maltondalla. It is kind of replica of Daiji World. Pandan Daiji World apagittan. You do it same. We can help. I mean I see what I can do for Pandan. To do domain pudar select man para para suggestion kan ar para suggestion courier. Itenna chatti vaddi call maltanalla engil baatra appaga onju respect. He was also young. And he was very good in talking. I think you must call him next for the podcast. I'll refer him. He's very good. He's a cyber right now. He's a doctorate, Dr. Anand Prabhuji, and he's a cyber security expert. You might have seen him. He's very popular. He's the first person to discuss about this there. And I told him so. ಬಕ್ಕ ಇಂಚೆ ಪಾತ್ರ ಏನ್ ಪಂಡ ಎಂಕ್ಲೆಗಿತ್ತೆ ಟ್ರಾಫಿಕ್ ಬರ ಚೂರು ಬಂಗ ಉಂಡು ಅಪ್ಪಾಗ ಗೂಗಲ್ ಆಡ್ಸ್ಗೆ ಏತನ್ ಪಾಡೋಲಿ ಗೂಗಲ್ ಆಡ್ಸ್ ಇತ್ತೀನಿ ಅಪ್ಪಾಗ ಏನ್ ಪಂಡ ಫೇಸ್ಬುಕ್ ಕೂಡ ಆರ್ ಪೇಜ್ ಇಟ್ಟು ಪಾಡ್ನ ಬಕ್ಕ ಅಪ್ಪಾಗ ಎಂಕ್ ದಟ್ಸ್ ಹೌ ಐ ಮೆಟ್ ಸುಜನ್ ರಾವ್ ಇನ್ ಕಾಫಿ ಡೇ me Anand Prabhu and Sujan Rao. So we told you help us in promoting our page and ಅಪ್ಪಾಗ ಆಯೆಲ್ಲ ಬರೋದು ಕ್ರಿಕೆಟ್ದ ಈ ಬರೋದು ಕೋರ್ ಸೆಕ್ಷನ್ ಕಾಲಮ್ಮು ಅಪ್ಪಾಗ ಆಯೆಲ್ಲ ಬರೋದು ಕೋರ್ ಒಂದೈತೆ. ಸೊ ಆಯೆಲ್ಲ ಬರೋದು ಟ್ರೈ ಮಾಡ್ತೆ ಆಯೆಲ್ಲ ಹೆಂಗೆಲ್ಲ ಕೆಲವು ನ್ಯೂಸ್ ಬರೋ ಪಾಡ್ರೆ ಅಪ್ಪಾಗ ಫೇಸ್ಬುಕ್ ಇವನ್ ಇನ್ಸ್ಪೈರ್ಡ್ ಯು ಹ್ಯಾಡ್ 50,000-60,000 followers. The reach was good. But the Facebook appaga it's like fun. There is nothing like authenticity avradali appaga edadu dalaji joke like onju I Facebook ಬರ್ಕೊಂಡು ಮಾರ್ಕೆಟ್ ಇತ್ತಂದು it is appaga Facebook ಬತ್ತಂದು ಅಂಚ ಆರ್ನ ಪೇಜ್ ಒಂತ ಸಮಯ ಬಕ್ಕ ಪೋಂಡು ಹ್ಯಾಕ್ ಅಂಡ ಗೊತ್ತಿದೆ. I don't know what happened. So he lost his page. So that's my inspire from. So he had done after he lost the page, then you think like that. So then I thought I'll recreate it. I will recreate on. And kulunolu yan imbedu pande yan ishtapande ite dada malpun mare aitaka dada malpun tuka baka nene enkle create malpaka reaction support yan illadita yan discussion aditande vanish ninche paatardette ಮತ್ತೆ yan illadita ita Facebook page enche malpun dada mal appaga Facebook dokulu page malpara push motonditte prati onju profile they used to give $2,000 dollar some 200 rupees a dollar adu 2,000 Indian rupees something they used to give $100 adu appaga Mangalore Meri Jaan ate fraction of second yan thing malda minded button yan prayer namaz matondite lakke pudar Mangalore Meri Jaan strike and will give the name I yan apagane yan thing malda air littijere anna kaital discuss pura maldine Mangalore Meri Jaan and pudar. That's how the name Mangalore Meri Jaan came. Facebook page start malte ಫೋಟೋ ಅದ ಗೂಗಲ್ ಮಲ್ತೆ ಆ ಫೋಟೋ ನನಗೆ ಏರ್ನ ಫೋಟೋ ಐ ಡೋಂಟ್ ನೋ ಬಟ್ ಕ್ರೆಡಿಟ್ಸ್ ಸಾರಿಗೆ ನಾನು ಕೊರ್ರೆಲ್ಲ ಎಂಚ ಗೊತ್ತುಜಿ ಆ ಏರ್ನ ಫೋಟೋನ್ಲ ಗೊತ್ತುಜಿ ಹೊಲ್ತ ಫೋಟೋನ್ಲ ಗೊತ್ತುಜಿ ಗೂಗಲ್ ಮಲ್ತೆ ಐ ಫೌಂಡ್ ದಟ್ ಬೀಚ್ ದ ಫೋಟೋ ಪ್ರೊಫೈಲ್ ಪಿಕ್ಚರ್ ಅಂತ ಪಾಡ್ಯ ನನಗ್ಲ ಅವೇ ಪ್ರೊಫೈಲ್ ಪಿಕ್ಚರ್ ಐ ಹ್ಯಾವ್ ನೆವರ್ ಚೇಂಜ್ ದಟ್ ಪ್ರೊಫೈಲ್ ಪಿಕ್ಚರ್ ಇತ್ತಲ್ಲ ಆಯ್ತು ಇರ್ತು ನಾ ಪ್ರೊಫೈಲ್ ಪಿಕ್ಚರ್ ಹೆಂಗ ದಟ್ಸ್ ದಿ ಪ್ರೊಫೈಲ್ ಪಿಕ್ಚರ್ day one till now. So that's the beginning. Malta started posting about Mangalore and but Malpana enna onju mind edittan I'll keep two things away. One is religious, one is politics. So that's my upper hand, I would say. That has
ಹೆಂಗೆ ಅಂಚದಲ್ಲಿ ಇತ್ತೀಚೆ ಮೈಂಡ್ ಸೆಟ್ ಎರಡಲ್ಲ ಪಾತ್ರ ಎನ್ನ ಫ್ರೆಂಡ್ ಸರ್ಕಲ್ ಈಸ್ ಆಲ್ ಅಬೌಟ್ ಎವ್ರಿ ರಿಲಿಜನ್. ದರ್ ಇಸ್ ನಾಟ್ ಐ ವಿಲ್ ಗೋ ಎನಿವೇರ್ ಯು ಆಸ್ಕ್ ಮೀ ಟು ಕಮ್. ಇಟ್ಸ್ ಆಲ್ ಅಬೌಟ್ ಹೌ ಯು ಟೇಕ್ ಇಟ್ ಇನ್. ಸೊ ಹೌ ಯು ಸ್ಪೀಕ್ ಟು ಅ ಪರ್ಸನ್ ಯಾನ್ ಪಂಡತ ನಾನು ಎರಡ ಪಾತ್ರನಾಗ ಯು ಶುಡಂಟ್ ಗೆಟ್ ಹರ್ಟ್ ಯಾನ್ ಇಂಚ ಪಾತ್ರ ಒಂದಿಲ್ಲ. ಸೊ ಸಮ್ವೇರ್ ಇಟ್ಸ್ ಆಲ್ಸೋ ಗೊತ್ತೈತಿ. ಬಟ್ ಡ್ರಾಬ್ಯಾಕ್ಲು ಉಂಡು ಐಟ್ ಜನಕ್ಕಲು ಅಡ್ವಾಂಟೇಜ್ಲು ದೆಪ್ಪರು ಡಿಸ್ಅಡ್ವಾಂಟೇಜ್ಲು ಉಂಡು. ಜಾಸ್ತಿ ಪಾತ್ರ ಸಿಗಂಚಲ್ಲ ಆಗಿ ಹಂಗೆ ಮಲ್ಪೋಲಿ ಗೊತ್ತಾಂಡೆ. ಸೊ ಅವೆಲ್ಲ ಬರ್ಪುಂಡು. ಬಟ್ ಐ ಡೋಂಟ್ ನೋ ರಿಮೆಂಬರ್ ಹೂ ಹ್ಯಾವ್ ಎಂಕ ಅಂಚದಲ್ಲ ಎರಡಲ್ಲ ಎನಿಮೀಸ್ ಪುನಂಚ ಐ ಮೀನ್ ಹೂ ಹ್ಯಾವ್ ನಾಟ್ ಬಿ ಹ್ಯಾಪಿ ವಿತ್ ಮೀ. ಐ ಡೋಂಟ್ ನೋ ಹಾನೆಸ್ಟ್ಲಿ ಸ್ಪೀಕಿಂಗ್. ಸೊ ಫಾರ್ ಆ್ಯನ್ ಆಮ್ ಬಿಂಗ್ ನಾನಲ್ಲ ಇನಿ ಮುಟ್ಟಲ್ಲ ಏರ್ಲ ಕಾಲ್ ಮಲ್ಪಡೆ ಹೆಂಗೆ ನೋ ಮ್ಯಾಟರ್ ಹೂ ಇಟ್ ಈಸ್ ಐ ಟಾಕ್ ಟು ದೆಮ್ ಇನ್ ಅ ನೈಸ್ ವೇ. ಅಂಚದಲ್ಲ ಮಸ್ತ್ ಇಶ್ಯೂಸ್ಲ ಆತಿಜಿ ಆಂಡಲ್ಲ ಬಾಕ ಏನ್ ಎರಡ ಪಾತ್ರನಾಗ್ಲ ಇಟ್ಸ್ ಲೈಕ್ ಡೌನ್ ಟು ಅರ್ತ್. ಐ ಮೀನ್ ದ ಪರ್ಸನ್ ಆಗ್ಲ ಎಂಚಪ್ಪೆ ಗೊತ್ತಿಜತ್ತೆ ವಾಟ್ ಈ ಎಕ್ಸ್ಪೆಕ್ಟ್ಸ್ ಫ್ರಮ್ ಮೀ. ಸೊ ಎಡ್ಡೆಡ್ ಪಾತ್ರ ಆಗ್ಲ ಖುಷಿ ಆಪು ಏರ್ಲ ಅಂಚ. ಸೊ ಆಯ್ತು ಪಕ್ಕ ಫೇಸ್ಬುಕ್ ಪೇಜ್ ಸ್ಟಾರ್ಟ್ ಮಾಡ್ತೇನೆ. started getting followers very soon because the name appaga page beta ittundu onju just my kala onju page ittundu baka world Tulu network ittundu. They started doing pageants. ವರ್ಲ್ಡ್ ತುಲೋಸ್ ನೆಟ್ವರ್ಕ್ ಅಪ್ಪಾಗಿತ್ತಂಡ ಅವು ಇತ್ತಲ್ಲ ಸಕ್ಸಸ್ಫುಲ್ ಬಕ್ಕ ಎಲ್ಲ ವಿಡಿಯೋಸ್ ಪೂರ ಶೇರ್ ಮಾಡ್ಬೇಕು. ನಮ್ಮ ಧರ್ಮನ ಪೇಜ್ ಇತ್ತಂಡ ಮ್ಯಾಂಗ್ಳೂರಿಯನ್ ಸಮಥಿಂಗ್ ಇತ್ತಂಡ ಧರ್ಮನ ಪೇಜ್ ಇತ್ತಂಡ ಧರ್ಮನ ಸಾರಿ ಆರ್ನ ಪೇಜ್ ಇತ್ತಂಡ. ಸೊ I used to follow my ethics. I used to upload. We used to upload ದಾದ ಮಲ್ತೋಯ್ತೀನಿ ಅಪ್ಪಗ ಅವೇ ರೋಡ್ ಬಂದಾಗ ಅಪ್ಪಗ ಎಂಚಿನ ಏನಡ ಮೊಬೈಲ್ ಇಜ್ಜಿ ಮೊಬೈಲ್ ಜನ I don't have like smartphone is not there. I have a local, I mean just a keypad mobile. ಅಪ್ಪಗ ದಾದ ಮಲ್ಪೋನು ಗೂಗಲ್ ಮಲ್ಪೋನು ಏರಂಡ ಕಡಪುರೊಂದು ಇತ್ತಿಜರ್ ಅಪ್ಪಗ ಪುರ ಏರ್ಲ ಕೇರ್. ದೇರ್ ಇಸ್ ನೋ ವ್ಯಾಲ್ಯೂ ಫಾರ್ ಸೋಷಿಯಲ್ ಮೀಡಿಯಾ. ಬಟ್ ಏನ ಫ್ರೆಂಡ್ನ ಮೊಬೈಲ್ ಶಕ್ಕಿಲಿಂದಿತ್ತು ಏನ ಮೊಬೈಲ್ ಎತ್ತದ್ದು ತೆಪ್ಪನು ಆಯ್ತು ಬಕ್ಕ ಮೇಲ್ ಮಲ್ಪೋನು ಡೌನ್ಲೋಡ್ ಮಲ್ಪೋನು ಫೇಸ್ಬುಕ್ ಮೊಬೈಲ್ ಅಪ್ಲೋಡ್ ಮಲ್ಪರ ಆಪುಚ್ಚಿ ಆಪಾಗ ಆ್ಯಪ್ ಪೂರ ದಾಲಿಜಿ ಮೊಬೈಲ್ ಆ್ಯಪ್ ಒಂದು ಕಾನ್ಸೆಪ್ಟ್ ಬೈದಿಚ್ಚಿ ಸಿಸ್ಟಮ್ ಇಟ್ಟದೆ ಅಪ್ಲೋಡ್ ಔಟ್. ಸ್ಟ್ರಗಲ್ ವಾಸ್ ರಿಯಲ್. ಯವ್ವಾ ಓಕೆ ಸಿಸ್ಟಮ್ ಹಿಡ್ದು ಅಪ್ಲೋಡ್ ಆಡು ಮೇಮ್ಸ್ ಕ್ರಿಯೇಟ್ ಮಾಡ್ಬೋದು ಕುಲ್ಲದ್ದು ಐಡಿಯಾಸ್ ಬರೋಂದು ಪೋಂಡು ಅಂಚೆಂಚಕ್ ಜನಕ್ಲಿಗೆ ಹಿಂಗೆ ಟಚ್ ಇಟ್ ವಾಸ್ ಲೈಕ್ ಓಲ್ಡ್ ದಾದಾಂಡ ಓಲ್ಡ್ ಫೋಟೋಸ್ ಇತ್ತು ಅಪ್ಲೋಡ್ ಮಾಡ್ಬೋದು ದಾದಾಂಡ ಡೈಲಿ ಅಪ್ಲೋಡ್ ಮಾಡ್ತಾ ಡೈಲಿ ಭಾಳ ಐತೆ. ಇಟ್ ಈಸ್ ಲೈಕ್ ಕಾಂಡಲ್ಲ ಮೈ ಆ್ಯಂಡ್ ಪನೋಡ ಎನ್ನ ಮೋರ್ ದೆನ್ ಹಾಫ್ ಆಫ್ ದಿ ಲೈಫ್ ಐ ಹ್ಯಾವ್ ಸ್ಪೆಂಡ್ ಫಾರ್ ಮ್ಯಾಂಗ್ಳೂರ್ ಮೇರಿ ಜಾನ್. ವಾ ಟೈಮ್ ಒಂದು ಸ್ಪೆಂಡ್ ಮಲ್ದೈಕ್ ಇಲ್ಲಡ್ಲ ಬನ್ ಫ್ರೀ ಆ್ಯಂಡ್ ಎವ್ರಿ ಡೇ ಇನ್ ಫ್ರಂಟ್ ಆಫ್ ಸಿಸ್ಟಮ್ ಅಲಾಂಗ್ ವಿತ್ ಸಿಸ್ಟಮ್ ಎನ್ನ ಸಿಸ್ಟಮ್ 24 hours ಆನ್. ಅಪ್ಪಾಗ ಏನು ರಿಯಲ್ ಸಿಸ್ಟಮ್ ಲಪ್ನ ಒಂಜು ಬೇಲೆ ಅಡ್ಡ ಮಲ್ದಪ್ಪ ಅಂದಾಗ ಎಂಕ ದಾದಾನ ಒಂದು ಟಾಸ್ಕ್ ಮಲ್ಪನಾಗ ಎಂಕ ಸಿಸ್ಟಮ್ ಬಡಿತ್ತನು ಏನು ಪಿದೆದು ಒಂದು ಪ್ರಾಜೆಕ್ಟ್ ದೆಪ್ನಾಗ ಅಪ್ಪಾಗ ನನ್ನ ಫ್ರೆಂಡ್ ವೆಂಕಟ್ ಕಾಮತ್ ಹಿ ವಾಸ್ ಮೈ ರೋಲ್ ಮಾಡೆಲ್. ಐ ವುಡ್ ಸೇ ಹಿ ಈಸ್ ವೆರಿ ಗುಡ್. ಏನು ಕೆಲವು ಫ್ರೆಂಡ್ಸ್ ಉಲ್ಲೇರ್ ಅವೇನು ಐ ಹ್ಯಾವ್ ಟೇಕನ್ ಫ್ಯೂ ಐ ಮೀನ್ ಐ ಹ್ಯಾವ್ ಲರ್ನ್ ಸಮಥಿಂಗ್ ಫ್ರಮ್ ದೆಮ್. ಓಕೆ ಆರ್ನ ಇತ್ತೆಗ್ಲನಪ್ಪ ಆರು ಕೀಪಾಡ್ ತೂದು ಟೈಪ್ ಹಾಕುದಿರ್ ಈಸ್ ಲೈಕ್ ದಿಸ್ ಸಿಸೋಬ್ ಆರ್ನದ್ದು ಏನು ಲಂಚಿನ ಟೈಪಿಂಗ್ ಕಲಿತೆ ಎಂಕಲ್ನ ಟೈಪಿಂಗ್ ಆ್ಯಕ್ಚುಲಿ ದೇರ್ ಇಸ್ ಅ ವೇ ಟು ಟೈಪ್. ಓಕೆ ಮೈ ಟೈಪಿಂಗ್ ಸ್ಪೀಡ್ ಇಸ್ ಆಲ್ಮೋಸ್ಟ್ ಗುಡ್ ನೋ 50 ವರ್ಡ್ ಪರ್ ಮಿನಿಟ್ 60 ವರ್ಡ್ ಪರ್ ಮಿನಿಟ್ ಇಸ್ ಅ ವೆರಿ ಗುಡ್ ಅಂಚ ಒಂದು ಯಾನ್ ಇಂಚ ಕುಲ್ಲದ್ದು ಇಂಚನೆ ಟೈಪ್ ಹಾಕುವೆ ಆರ್ನ ತೂದು ಕಲಿತೆ. ಹಿ ವೇ ಆಫ್ ಹ್ಯಾಂಡ್ಲಿಂಗ್ ದಿ ಟೀಮ್ ವೇ ಆಫ್ ಹ್ಯಾಂಡ್ಲಿಂಗ್ ದಿ ಸಿಚುವೇಶನ್ ಆರ್ನ ತೂದು ಕಲಿತೆ. ಹಿ ವಾಸ್ ಎಂಕಲ್ನ ಪೆಂಡ್ QA ಮ್ಯಾನೇಜರ್ ಕ್ವಾಲಿಟಿ ಮ್ಯಾನೇಜರ್ ಬಟ್ ವಿ ವರ್ ಗುಡ್ ಫ್ರೆಂಡ್ಸ್. So now he's in different company now, in different situation. Arna tudu kalta the way of he talking ancha. So ar pande enklida yan onju aita pakke yan onju enke computer teppara onju bodittu yan computer detta desktop malla desktop bak onja internet enchela paadiya VSNL da aw gadi popundu barpundu paadiya ಆಯ್ತಾಗ ಸಿಸ್ಟಮ್ ಹಿಡ್ದು ಅದನ್ನು ಕಲ್ತೊಂದು ಒಪ್ಪನು ಡಿಸೈನಿಂಗ್ ಕಲ್ಪನು ವರ್ಡ್ ಪ್ರೆಸ್ ಸೈಟ್ಸ್ ಡಿಸೈನ್ ಮಲ್ತೊಂದಿತ್ತೆ. ಫಸ್ಟ್ ಪ್ರಾಜೆಕ್ಟ್ ಡಿಸೈನ್ ವೆಬ್ಸೈಟ್ ಬರ್ತಾನೆ ಮಲ್ಪೇನ್. ಐ ಯೂಸ್ ಟು ಟೇಕ್ ಪ್ರಾಜೆಕ್ಟ್ ಆ್ಯಂಡ್ ಐಸ್ ಟು ಲರ್ನ್. You won't believe, I'll tell few other stuff, big things which I have done, like taking the project and learning. Too big if I have to tell. I have designed website for Dakshina Kannada Police. I have DK Police in Mangalore. Akkala full website I have created and managed till 5 years.
2022ಗೂ ಏನು ಹ್ಯಾಂಡ್ ಓವರ್ ಮಾಡ್ತೀನಿ ಆತ್ಮಟ್ಟು ಯಾನೇ ಮ್ಯಾನೇಜ್ ಮಾಡ್ತಂದಿತ್ತೆ ಸರ್ವರ್ ಹಾಕಲ್ಲ ದೇ ಡಿಂಟ್ ಹ್ಯಾಡ್ ಅ ಗೌರ್ಮೆಂಟ್ ಅಲೌಟೆಡ್ ವೆಬ್ಸೈಟ್ ಸೊ ಶರಣಪ್ಪ ಸರ್ ಎಸ್ ಪಿ ಓದಿತ್ತಾರೆ ಸರ್ ಆರು ಏನಾನ ಒಂಜಿ ಕಾಂಟ್ಯಾಕ್ಟೆಡ್ ಎಂಡ ಪಂಡ್ರೆ ಡಿ ವೆಬ್ಸೈಟ್ ಮಲ್ಪ ಯಾರು ಮಲ್ಪೆ ಪಂಡೆ ಮಲ್ಪೆ ಬೇಸಿಕ್ ಗೊತ್ತಿತ್ತು ಬಿಕಾಸ್ ಐ ಆಮ್ ಎನ್ನ ಬೇಲೆ ಹೋಗ್ತೀನಿ ನನ್ನ ಆಫೀಸ್ಡ್ ಎಂಕಲೆ ಬ್ಯಾಕ್ ಎಂಡ್ ಸಪೋರ್ಟ್ ಮಲ್ಪಾರೆ ಇತ್ತ ಇರ್ನ ವೆಬ್ಸೈಟ್ ಉಂಡು ಇರ್ನ ವೆಬ್ಸೈಟ್ಗೆ ಬ್ಯಾಕ್ ಎಂಡ್ ಸರ್ವರ್ ಸೈಡ್ ಸಪೋರ್ಟ್ ಎಂಕಲ್ ಕೊರೊಂದಿತ್ತ ಸೊ ಐ ನ್ಯೂ ಇನ್ ಆ್ಯಂಡ್ ಔಟ್ ಆಫ್ ಹೌ ವೆಬ್ಸೈಟ್ ವರ್ಕ್ಸ್ ಡಿಸೈನ್ ಮಲ್ಪರೆ ವರ್ಡ್ ಪ್ರೆಸ್ಡ್ ಏನು ವರ್ಡ್ ಪ್ರೆಸ್ ಅಪ್ಪಾಗ ಬತ್ತಿ ವರ್ಡ್ ಪ್ರೆಸ್ ಇರೇ ಗೊತ್ತಿಜ್ಜಿ ವರ್ಡ್ ಪ್ರೆಸ್ ಅವು ಅಪ್ಪಾಗ ಭೂಮೈನ್ ಬತ್ತೊಂದು ಐಟ್ ಕಲ್ತೊಂದು ಪೋಯ ಎಂಕ್ಲೆಗ್ ಇಶ್ಯೂಸ್ ಬರ್ಪೇನೆ ಐಟ್ ಜಾಸ್ತಿ ಅದು ಏನು ವರ್ಡ್ ಪ್ರೆಸ್ ಪೂರ ಕಲ್ತೊಂದು ಪೋಯ ಪ್ಲಗಿನ್ಸ್ ಅವೇನು ಪೂರ ಕಲ್ಪನ ಬಂಡ ಏನು ಪೂರ ಕಲ್ತೊಂದು ಪೋಯ ಎಂಚೆ ಮಲ್ಪು ಡಿಸೈನ್ ಮಲ್ಪು ಇಶ್ಯೂಸ್ ಆಫೀಸ್ ಲಂಚನೆ ಫಿಕ್ಸ್ ಪಂಡ ಏನು ಲೆವೆಲ್ 2 ದುಪ್ನಾಗ 11 12 ದಕ್ಕಲು ವಸೀಮ್ ಡಕ್ಕೆ ಏನಿಲ್ಲ ಅಂಚ ದ್ಯಾಟ್ ಸ್ಟ್ಯಾಂಡರ್ಡ್ ಆ್ಯಪ್ ಕೆಪ್ ಸೊ ಪೂರ ಕಲ್ತೊಂದಿತ್ತೆ ಐ ಯೂಸ್ ಟು ಟೆಕ್ನಿಕಲಿ ಸೌಂಡ್ ಇತ್ತೆ ಆಯ್ತಾ ಪಕ್ಕ ದಕ್ಷಿಣ ಕನ್ನಡ ಪೊಲೀಸ್ದು ವೆಬ್ಸೈಟ್ ಮಲ್ತೆ ಹಾಕ್ಲೇ ಮಲ್ತೆ ವಿಟ್ಯೂಗ್ಲೇ ಮಲ್ತೆ ವಿಟ್ಯೂಗ್ಲೇ ಐ ಮೀನ್ ಐ ಟೆಲ್ ಯು ವಿಟ್ಯೂಗು ಪಂಡ ಅನಂತ್ ಪ್ರಭುಲ್ ಇರತ್ತ ಆರ್ ಅವಲ್ಲ ರಿಜಿಸ್ಟ್ರಾರ್ ಆದಿತ್ಯರು ಆರ್ ಪಂಡ ವಸೀಮ್ ವಿಟ್ಯೂಗೆ ಸೈಟ್ ಮಾಡ್ತೇನೆ ಸರ್ ಐ ವೆಂಟ್ ಟು ವಿಟ್ಯೂ ಐ ಸ್ಯಾಟ್ ದೇ ಫಾರ್ 3 days. I don't have my own company or any kind of registered kind of company. So any government thing they need someday. I designed website, but they asked for see if I'm designing a website for a VTU, they need to have a registered company and I have some documents or put on. Ella dada nanda risk ate. It's a big pakka wise. ಡಿಸೈನ್ ಮಲ್ದಿತ್ತೆ ದೆನ್ ಐ ನಿಜ್ಜಿ ಮರ ಮಲ್ಪುಜಿ ಇಂಕ ಪೊಡಿಗಂಡು ಎಲ್ಲಂಚು ದಾದಾಂಡ ಒಂಜಿ ಹ್ಯಾಕಾಂಡ್ ದಾದಾಂಡ ಅವು ರೆಸ್ಪಾನ್ಸಿಬಿಲಿಟಿ ದಪ್ಪುನಕು ಲೇರು ಇಟ್ಸ್ ಅ ವೆರಿ ಬಿಗ್ ರಿಸ್ಕ್ ಬಂಡ ಡಿಸೈನ್ ಮಲ್ತಿನಲ್ಲ ಅಲ್ಲಿ ಬೇಕಾ ಸ್ಟಾಪ್ ಮಲ್ದಿತ್ತೆ ಐ ಮೀನ್ ಟೆಂಪ್ಲೇಟ್ ಪೂರ ಚೂಸ್ ಮಲ್ತದ್ದು ಪೇಜಸ್ ಬರೋದು ಆಲ್ಮೋಸ್ಟ್ 600 pages ಉಂಟು ವಿಟ್ಯೂ ಸೈಟ್ ಅಪ್ಪಾಗಿದ್ದೀನಿ ಇತ್ತ ಗೊತ್ತಿಜ್ಜಿ ವಿಟ್ಯೂ ಸೈಟ್ಗೆ ಒಬ್ಬರು ಮಲ್ದಾರ ಸೊ ಇಟ್ಸ್ ಲೈಕ್ ಎಂಕವು ದಪ್ಪರ ಎಂಕ ಕಾಸಂಗದಂತು ಇಟ್ಸ್ ಲೈಕ್ ಚಾಲೆಂಜ್ ಕಿಕ್ ಐತೆ ಪೊಲೀಸ್ ದಕ್ಕಲ್ಲ ಮಲ್ಪನಾಗ ಆರಡೆ ಅನ್ನು ಓಕೆ ಮಲ್ಪ ಏನು ಕಾಸದ ವಿಷಯ ಒಂಜುಲ ಪಾತಿರ್ದಿಚ್ಚಿ ಐ ವಿಲ್ ಡೂ ಇಟ್ ಆರು ಇಂಚೆ ಮಲ್ತೊಂದು ಪೋಯ ಶರಣ ಬತ್ತೆ ರೈತ ಬಕ್ಕ ನೆಕ್ಸ್ಟ್ ಗುಲಾಬ್ ರಾವ್ ಬೋರಸ್ ಒಂದು SP ಆರ್ ಬತ್ತೇರು ಹಿ ವಾಸ್ ಸ್ಟಿಲ್ ಹೈಯರ್ ಸ್ಕೇಲ್ ಆರಿಗೆ ವೆಬ್ಸೈಟ್ ಚೂರು ಚೇಂಜಸ್ ಮಾಡ್ಬಿಟ್ಟು ಪೋಸ್ಟ್ ಟೆಂಪ್ಲೇಟ್ ಪಾಡ್ದು ಅವು ಫುಲ್ ಮಲ್ತೆ ಟೆಂಪ್ಲೇಟ್ ಪಾಡ್ದು ಫುಲ್ ಆರಿಗೆ ಒಂಜು ಆರೆಂಜ್ ವೈಟ್ ಗ್ರೀನ್ ತ್ರೈ ಕಲರ್ ಲೆಕ್ಕ ಬರ್ತದೆ ಅಂಚನೆ ಮಲ್ತೆ ಅವಲ್ಲ ಕಲ್ತೊಂದೆ ಪೋಯ್ನಿ ಆರು ಮಲ್ಪನ ಓಕೆ ಸರ್ ಮಲ್ಪ ಮಾಡ ಮೂಗು ಬೈಲ ಬರ್ಪಿನಿ ಕಲ್ಪುನು ಎಂಚೆ ಮಲ್ಪುನು ತುಪಿನಿ ಮಲ್ಪುನು ಆ ಮಲ್ತು ಕರಿಯ ಸೈಟ್ ಏನು 5 years ಮುಟ್ಟ ಹ್ಯಾಕ್ ಅಂದಿ ಲೆಕ್ಕ ವಿತ್ ನಾಟ್ ಇವನ್ ಒನ್ ಸೆಕ್ಯೂರಿಟಿ ಗ್ಲಿಚ್ I have managed it. ಆಯ್ತು ಬೇಕು ಅಕ್ಲಿಗೆ ಸ್ಟ್ಯಾಂಡರ್ಡ್ ವೆಬ್ಸೈಟ್ ಉಂಟು ಪೂರ ಸ್ಟೇಷನ್ ಖುಷಿ ಆಗುಜ ಶೇ ಅಕಲ್ನ ಫಸ್ಟ್ ವೆಬ್ಸೈಟ್ ಪರ ಯಾಮಲ್ಲಿ ಮಾರೆ ಇತ್ತ ಅಕಲ್ನ ಗ್ರೋ ಆಯರ್ ಅಕಲ್ನ ಇತ್ತ ಗ್ರೋ ಆಯರ್ ಅಪ್ಡೇಟ್ ಪಂಡ ಸ್ಟಿಲ್ ಇಟ್ಸ್ ಲೈಕ್ ಎಂಕ್ ಬಕ್ಕ ಅಕಲ್ ಪೇಮೆಂಟ್ ಪರ ಐ ಮೀನ್ ಇಟ್ಸ್ ಲೈಕ್ ವಾಟ್ ಯು ನೋ ಎಂಕ್ ಇತ್ತೆಲ್ಲ ಒಂದು ಮನಸ್ಸು ಉಂಟು ಎನ್ನ ರಿಟೈರ್ಮೆಂಟ್ ಆಗ್ಬೇಕು ಎನ್ನ ಆರ್ಮಿಗೆ ಬೆಲೆ ಮಾಡ್ಕೊಡು ಅಂತ ಪಂಡ ಅವು ಒಂಜಿ ಪ್ಯಾಟ್ರಿಯಾಟಿಸಮ್ ಇಲ್ಲ ಉಂಟು ಐ ಹ್ಯಾವ್ ಟು ಡೂ ಸಮಥಿಂಗ್ ಫಾರ್ ಸೊಸೈಟಿ ಐ ಹ್ಯಾವ್ ಟು ಡೂ ಸಮಥಿಂಗ್ ಫಾರ್ ಪೊಲೀಸ್ ಅವೊಂಜು ಫೀಲಿಂಗೇ ಬೇತೆ ಇತ್ತೆಲ್ಲ ಬಡಿದು ಮನ್ಪ ಏನು ರಿಟೈರ್ಮೆಂಟ್ ಆಗ್ಬೇಕ 40 years ಆಗ್ಬೇಕು ಏನು ಆರ್ಮಿಗೆ ದಾದಾನ ಒಂಜು ಪೊಸಿಷನ್ ಬೊಪ್ಪೆ ಆಂಚ ಪರ ಮನ್ಪ ಇರ್ದು ಆದ ಬರ ಮಲ್ಪಾರು ಮನ್ಪ ಎಜ್ಜಿ ತುಕ್ಕ ಏನು ದಾದಾಂಡ ಒಂಜು ಮಲ್ಪೋಡು ಅವು ದಾದ ಗೊತ್ತಿ ಪ್ಯಾಟ್ರಿಯಾಟಿಸಮ್ ಇಂಕೊಂಜು ಅವು ಬರ್ಪಿನಿ ಇನ್ ಡೆಪ್ತ್ ಬರ್ಪುಂಡು ಒಲ ಅನ್ನೋ ಒಂಜು ಮೂಲೆಟ್ ಐತೆ ರೈಟ್ ನೌ ಆಲ್ಸೋ ವಿ ಫಾರ್ ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಟೀಮ್ ವಿ ಡೂ ವಿಡಿಯೋಸ್ ಫಾರ್ Mangalore City Police. We recently started again doing. ಏನಿಲ್ಲ ಇತ್ತೆಲ್ಲ ಕೋಡೆಲ್ಲ ಹೋದು ನಮ್ಮ ಗೀತಾ ಮೇಡಮ್ ACP ಕುಲ್ಕರ್ಣಿ ಆರಾಡ ಪಾತ್ರೊಂದು ಆರೆಗೀತೆ ಅಂಕುಲ್ ಸೈಬರ್ ಸೆಕ್ಯೂರಿಟಿ ವಿಡಿಯೋ ಮಾಡ್ತಾರೆ ವಿ ನೆವರ್ ಸ್ಪೋಕ್ ಅಬೌಟ್ ಎನಿಥಿಂಗ್ ಇಟ್ಸ್ ಲೈಕ್ ಓಕೆ ವಿಲ್ ಡೂ ಇಟ್ ಮ್ಯಾಮ್ ನಾವು ಇತ್ತ ಮುರಾನಿ ಪುರ ರಿಲೀಸ್ ಮಾಡ್ತಾ ಲಾದ ಪುರ ಅಂಕಲ್ ಮಾಡ್ತೀನಿ ವಿಡಿಯೋ ಫೋಟೋ ಸೊ ನಾವು ಐ ಸೆಟ್ ಮೈ ಟೀಮ್ ಅಂಕಲ್ ಮಲ್ತು ಕೊಟ್ಪೇರು ಅಪ್ಪಾಗ 26,000 ಆನಾಗ ಏನಪ್ಪ ವಿಡಿಯೋ ಹಿಡಿತ್ತೆ ಐ ಸ್ಟಿಲ್ ರಿಮೆಂಬರ್ ಐ ಗಾಟ್ ಅ ಕಾಲ್ ಫ್ರಮ್ ಹಿಂದೂಸ್ ನವೀನಂದು ಆರ್ ಹಿಂದೂಸ್ ರಿಪೋರ್ಟರ್ ಆ್ಯಂಡ್ ಅಪ್ಪಾಗ ಪೇಜ್ ದಪ್ಪಕ್ಕ ಒಂಚೂರು ಸ್ಪ್ರೆಡ್ ಆರ ಸ್ಟಾರ್ಟ್ ಆನ್ ಫೇಸ್ಬುಕ್ ಪೇಜ್ ಇನ್ಸ್ಟಾ ಪೂರ ಪಂಡ ಜನಕ್ಲಿಗೆ ಒಂಚೂರು ಫಾಲೋವರ್ಸ್ ಬರೋ ಸ್ಟಾರ್ಟ್ ಆನ್ ಅಪ್ಪಾಗ 26,000 ಬೇಡ ಮೈನ್ ವಾಸ್ ಸೆಕೆಂಡ್ ಹೈಯೆಸ್ಟ್ ಆರ್ ಥರ್ಡ್ ಹೈಯೆಸ್ಟ್ ಅಷ್ಟೇ ಬಟ್ ಪಾಪ್ಯುಲಾರಿಟಿ ಇತ್ತು ಅಪ್ಪಾಗನೆ 2011 ಅಪ್ಪಾಗನೆ ದೇ ಟುಕ್ ಇಂಟರ್ವ್ಯೂ ಐ ಸ್ಟಿಲ್ ಹ್ಯಾವ್ ದಟ್ ಪೇಪರ್ ಕಟ್ ಒಂಜು ಪೇಪರ್ಡ್ ಪಾಡ್ರೆ ಹಾಕಲ್ನ ಪೇಜಸ್ ಫೇಸ್ಬುಕ್ ಪೇಜಸ್ ಇಸ್ ಮೇಕಿಂಗ್ ಸಮ್ ಡಿಫ್ರೆನ್ಸ್ ಇಂಪ್ಯಾಕ್ಟ್ ಇನ್ ಎಂಚಿನ ಸೊಸೈಟಿ ಅಂಚ ಅಪ್ಪಾಗ ಮೂಜು ಒಂದು ವರ್ಲ್ಡ್ ಟು ವರ್ಲ್ಡ್ ನೆಟ್ವರ್ಕ್ ಎಂಕಲ್ನ ಮಕ್ಕ ಕೂಡ ಒಂದು ಗೊತ್ತಿತ್ತು
ಐ ಡೋಂಟ್ ರಿಮೆಂಬರ್. ಬಟ್ ಅಪ್ಪಾಗ ಆ ಜನಕ್ಕೆ ಎಂದಿತ್ತು ಪೆಲಕಾಯ್ದ ಇರ್ನ ಒಂಜಿ ಪೋಸ್ಟ್ ಲಕ್ಷಗಟ್ಟಲೆ ವ್ಯೂ ಹೋತುಂಡು ಎಂಕೆ ಗೊತ್ತಿತ್ತಿಜ್ಜಿ ಅವು ಎಂಚ ಅಂದು ಅವಾಗ ಏನು ಪಂಡ ಗೊತ್ತಿಜ್ಜಿ. ಬಟ್ ಐ ಟ್ರೈ ಟು ಕವರ್ ಆ್ಯಸ್ ಮಚ್ ಆಸ್ ಪಾಸಿಬಲ್ ವಾಟ್ ಎವರ್ ಇಸ್ ಪಾಸಿಬಲ್. ಮಸ್ತ್ ಕಂಟೆಂಟ್ ಮಲ್ದೆ ಬಕ್ಕ ಕ್ಯಾಮರಾ ಎನ್ನ ಫ್ರೆಂಡ್ ಒಂಜಿ ಕ್ಯಾಮರಾ ಇತ್ತುಂಡು ಆ ಕ್ಯಾಮರಾ ಪತ್ತಂಪೋದು ಇತ್ತ ದಸರಾ ಅವಾರ್ಡ್ ಯಾನೇ ಪೋಪಿನಿ ಶೂಟ್ ಇತ್ತ ಅದ ಫೋಟೋ ಕ್ಯಾಪ್ಚರ್ ಮಲ್ಪೋನು ಪಾಡೋನು ಅಪ್ಲೋಡ್ ಮಲ್ಪೋನು ಅಪ್ಪಗಂಡು ಇತ್ತೆ ಮೊಬೈಲ್ ಅಪ್ಪಗ ಫ್ರೆಂಡ್ ಬೊಕ್ಕ ಹೆಂಗೆ ಐಟ್ ನಂಬಿ ನಡು ಟಾನಾಗ ಮೊಬೈಲ್ ಬದ್ದತೋನ್ಯ ಲೂಮಿಯಾ ನೋಕಿಯಾ ಆಯ್ತಾ ಲೂಮಿಯೋಡ್ ಆಯ್ತು ಇತ್ತೆ ಅಪರ ಲೂಮಿಯಾ ಲೆಕ್ಕಾಗಿಜ್ಜಿ ಅಪ್ಪಗ ಐಟ್ ದೆಪ್ಪದು ಪಾಂಡ ಮಣ ಒಂಜು ಅಣ್ಣ ಈಗ ಅಪ್ಪಗ ರೆವೆನ್ಯೂ ಜನರೇಟ್ ಆವಂದಿತ್ತನ ಪೇಜ್ ಇಡಿಜ್ಜಾತೆ revenue. I started my page without any expectations. ₹1 expectations. It was all in my, I told you, giving something back to society or dadanda onje malpodu enke enna bele an malpe. I used to earn quite decent with the IT job. That this was my part time ancha IT job adi an maltondete net CSR enkonji janaklige help malpun panda mast onji khushi are onji help pandata ai tapagane enna page blood requirement ge to enkel help malda blood requirement ancha mast help malda ittekali irtu ali mast chanagitte dog itte stories mast help happen but we don't show it with this been help baka it's shouldn't ಈ ವಿಷಯದ ಇದು ಒಂಜಿ ಜನಕ್ಕೆ ಹೆಲ್ಪ್ ಮಾಡ್ನಾಗ ಐ ಮೀನ್ ದೇರ್ ಇಸ್ ಅ ಟಾಕ್ ಸೇಯಿಂಗ್ ದಟ್ ರೈಟ್ ಹ್ಯಾಂಡೆಡ್ ಹೆಲ್ಪ್ ಮಾಡ್ದನ್ನ ಲೆಫ್ಟ್ ಆಗಿ ಗೊತ್ತಾರೆ ಬಲ್ಲಿ ಅಂಚಿನ ಮಶ ಮಸ್ತ್ ಉಂಡು. ಸೊ ಐ ಡೋಂಟ್ ವಾಂಟ್ ದಟ್ ಟು ಅಗೇನ್ ಟೆಲ್ ಎವ್ರಿಥಿಂಗ್. ಅದು ಒಂದೊಂದು ಎಡ್ಡೆ ಪ್ಲಾಟ್ಫಾರ್ಮ್ ಇರೆ ಪನಲಿ ಇರ್ನ ಪೇಜ್ ಇರೆ ಪನೋಡ ಎನ್ನ ಪೇಜ್ ಇರೆ ಪನಲಿ ಈಜಿ ಅಂಚ ಪನ ದೇರ್ ಆರ್ ಸೋ ಮೆನಿ ಥಿಂಗ್ಸ್. ಇಫ್ ಐ ಸ್ಟಾರ್ಟ್ ಟೆಲ್ಲಿಂಗ್ ದೇರ್ ಆರ್ ಲಾಟ್ಸ್ ಆಫ್ ಥಿಂಗ್ಸ್ ಐ ಡೋಂಟ್ ವಾಂಟ್ ಕೆಲ ಜನ ಐ ಮೀನ್ ಫನ್ ಐ ಮೀನ್ let it be within me. ತುಲೆ ಯಾರು ಮನಸ್ತುಲೆ ಒಂಜಿ ಯಾರು ಮಂದಿನ ಹೆಲ್ಪ್ ಸೊಸೈಟಿಗೆ ಯಾರಿಗೆ ಅವನ್ ಪಂಡ್ರೆಲ್ಲ ಪಡ್ಚಿ ಉಲ್ಲಾಯ್ಡೆ ಉಪ್ಪಾಡು ಅಂಚಿನ ಪುರ ಮನಸ್ತಗ್ಲೇರು ಅಚ್ಚ ಹೆಂಗೆ ಗೊತ್ತುಂಡು ಮೇರೆ ಎಂಚ ಅಂದ ಒಂಚೂರು. ಸೊ ಅರಟ ಇನಿ ಒಂಜಿ ಪಾತೆರ್ಗ ಅಂದ ಎಂಕ್ಲ ಮನಸ್ಸಂಡು ಓಕೆ ಆ ಪೇಜ್ ಪೂರ ಸ್ಟಾರ್ಟ್ ಆನಾಗ ರೆವೆನ್ಯೂ ಅಂತೂ ಇಜ್ಜಂಡ್ ಪಂಡರ್ ಅಂಡ ಇಂಚೆತ್ತಂಡ್ರೆ ಇರಗ್ ಏನನ್ನ ಇಂಚ ಫೋಟೋ ಸೆಂಡ್ ಮಲ್ತೊಂದಿತ್ತೇರಾ ವೆರಿ ಲೆಸ್ ಯಾನೇ ಪೋಂದು ಪುಡಿ ತಾತಂಡದ ಇರೆಗ್ ಮೊಸರು ಕುಡಿಕೆ ಅವಾರ್ಡ್, ಕೃಷ್ಣ ಜನ್ಮಾಷ್ಟಮಿ ಅವಾರ್ಡ್, ದಸರಾ ಅವಾರ್ಡ್, ಈದ್ ಅವಾರ್ಡ್, ಕ್ರಿಸ್ಮಸ್ ಅವಾರ್ಡ್ ಯಾನೇ ಪೋಪಿನಿ ಯಾನೇ ಫೋಟೋ ದೆಪ್ಪುನು ವಿತೌಟ್ ಎನ್ ಎಕ್ಸ್ಪೆಕ್ಟೇಷನ್ ವಿತೌಟ್ ಎನ್ ಎನಿಥಿಂಗ್ ಟೆನ್ಷನ್ ಇಜ್ಜಿ ಪೋದು ದೆಪ್ಪುನು ಪಾಡುನು ರೀಚ್ ಜನಕ್ಲೆಗ್ ಪಂಡ ಎಂಕ್ಲೆ ಬಕ್ಕ ಗೊತ್ತಾಂಡ್ ದ ಪೀಪಲ್ ಸಿಟ್ಟಿಂಗ್ ಔಟ್ಸೈಡ್ ದಿ ಮ್ಯಾಂಗ್ಳೂರ್ ಆರ್ ಎಂಜಾಯಿಂಗ್ ಮೈ ಪೋಸ್ಟ್. ಓ ಅಕ್ಲೆಗ್ ಕನೆಕ್ಟ್ ಆಗ್ತಾರೆ ತುಂಬು ಇರೆಗ್ ದಾಲ ಆತ್ ಇತ್ತಿಚ್ಚಿ ಗೊತ್ತಾಂಡೆ ಅಪ್ಪಾಗ ಜನಕುಲ ದಿಸ್ ಪೇಜ್ ಇಸ್ ಗಿವಿಂಗ್ ಸಮಥಿಂಗ್ ಆಫ್ ಮ್ಯಾಂಗ್ಳೂರ್ ದೇ ಕ್ಯಾನ್ ಸಿಟ್ ಇನ್ ಅ ಒನ್ ಕಾರ್ನರ್ ಆಫ್ ಒಂಜಿ ಮೂಲೆಡ್ ಕೊಲ್ಲದು ತೂವಲಿ ಕುಡ್ಲ ದಾದ ಅನ್ನೊಂದು ಅಂಚ ಗ್ರೋ ಆರೆ ಸ್ಟಾರ್ಟ್ ಇತ್ತೆ ಕೆಲವೇರೆಗ್ ಇರುತ್ತೆ ಆ ಆಡಿಯನ್ಸ್ ಇರ್ನ ಅಪ್ಪಗದ ಆಡಿಯನ್ಸ್ ಇತ್ತೆ ಈ ಪಾಡ್ಕಾಸ್ಟ್ ಒಂದಿನ ಅಕ್ಲೆಗ್ ಒಂಜಿ ಬೇತನೆ ಫೀಲ್ ಅವ ಮಾರು ಈತು ವರ್ಷ ಅನ್ಕೂಲ ಒಂದು ಮ್ಯಾಂಗ್ಳೂರ್ದ ಬಗ್ಗೆ ಅಪ್ಡೇಟ್ಸ್ ತೆತ್ತೊಂದಿತ್ತಿನ ಪೇಜ್ದ ಆಡ್ಮಿನ್ ಫೌಂಡರ್ ಮೇರ್ ಎಂದು ಬಣ್ಣಾಗ ಅಕ್ಲೆ ಇತ್ತೆ ಅಕ್ಲ ಮಸ್ತ್ ಥ್ಯಾಂಕ್ಫುಲ್ ಉಪ್ಪೇರು ಅಕ್ಲೆ ಒಂಜಿ ರೂಟ್ಸ್ ಪೇಜ್ ಬಟ್ ಐ ಹ್ಯಾವ್ ಡನ್ ಮೈ ಕೈಂಡ್ ಆಫ್ ಹೆಂಗೆ ಕೊಂದಿತ್ತಂದ್ರೆ ಕುಡ್ಲಾಗ್ ಟು ಶೋ ಮ್ಯಾಂಗ್ಳೂರ್ ಇನ್ ಅ ಡಿಫ್ರೆಂಟ್ ವೇ ಅಪ್ಪಾಗ ಬರೋ ಮಸ್ತ್ ಇಶ್ಯೂಸ್ ಪೂರ ಇತ್ತುಂಡು ಐ ಮೀನ್ ಕಮ್ಯುನಲ್ ಆಡಲ್ಲ ಹೆಂಕುಲ್ ಐ ನೆವರ್ ನೋ ಐ ವಿಲ್ ನಾಟ್ ಶೋ ದ್ಯಾಟ್ ಇನ್ ಮೈ ಪೇಜ್ ಬಟ್ couldn't it like civic issues it was kind of a challenging for me. Okay, civic issues panda itena toj pandala it's a bad remark to Mangalore if I don't itena toj paiji andala issue fix up jindur pons gotande ite anje avu weightage burundu itena panda avu itella ankle dada ancha panda people watch en goda mutta panda ANI right all India national ANI ata ಒಂಜುಂಡತ ನ್ಯೂಸ್ ಒಂಜುಂಡು ಏನ ಇಟ್ಸ್ ಅ ಟಾಪ್ ಬ್ರಾಡ್ಕಾಸ್ಟ್ ಆಫ್ ದ ನ್ಯೂಸ್. ಓಕೆ ಪೂರ ಪ್ರೆಸ್ ಹೀ ಈಸ್ ಫ್ರಮ್ ಸೌತ್ ಇಂಡಿಯಾನ ಮ್ಯಾಂಗ್ಳೂರ್ದನ ದಾದನ ಹೆಡ್ಡಿಗೆ ಐ ಸ್ಟಿಲ್ ರಿಮೆಂಬರ್ ಹಿ ಹ್ಯಾಡ್ ಕಾಲ್ಡ್ ಮೀ ಯುವರ್ ಪೋಸ್ಟ್ ಈಸ್ ಮೇಕಿಂಗ್ ಇಂಪ್ಯಾಕ್ಟ್ ಕೀಪ್ ಡೂಯಿಂಗ್ ಇಟ್. ಸೊ ಆರ್ ಪುತ್ತೂರ್ದವ್ರಿಗೆ ಸೊ ಈರ್ನ ಪೋಸ್ಟ್ ತುದ್ದು ಬೇತಕ್ಕುಲ್ಲ ಕವರ್ ಮಾಡ್ತಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಯು ಕಾಲಿಂಗ್ ಮೀ ಆ್ಯಂಡ್ ಸೇಯಿಂಗ್ ದಿಸ್ I felt like I should call you and appreciate you. ಅಂಚ ಮಸ್ತ್ ಕಾಲ್ ಬರ್ಪುಂಡು ಮಲ್ಲಕಲ್ಲ ಮಸ್ತ್ ಕಾಲ್ ಬರ್ಪುಂಡು ಡಾಕ್ಟರ್ಸ್ ನಕಲ್ಲ ವೈದಂಡು ಮಸ್ತ್ ಕಾಲ್ ವೈದಂಡು
ಅಂಚ ಪನ್ನಾಗ ಎಂಗ್ಲೆಗ್ಲ ಒಂಚೂರು ಖುಷಿ ಆಪುಂಡು ಅಂದೆ ಅಪ್ರಿಷಿಯೇಟ್ ಮಾಡ್ನ ಖುಷಿ ಪಂಡ ಇಂಪ್ಯಾಕ್ಟ್ ಆವೊಂದುಂಡು ದೆರ್ ಇಸ್ ಅ ಇಂಪ್ಯಾಕ್ಟ್. ಸೊ 2016-17 ಆನಾಗ ಅಗೇನ್ see anyways there was no income to me. It was just stuff uploading and keeping stuff. Mangalore Meri Jaan 1 lakh follower but the top air nama. I mean people started following us. 1 lakh followers and Facebook kudu I lost my page which was almost close to 2 lakhs. Oh in a page potuna paga I have lost my page. I'll tell you that story also from zero to again growing up. It's at tirtupurde andiji. This is the third or fourth time I'm getting up from zero. 2016-17 anaga yan apaga 2014 నుంచి anaga yan I met a friend called Dr. Bhaskar. So someone from Kodikal called me saying that enkel on shalandu avulu joklek weekend once change of uniform boditta ninge t-shirts boditta ಅಂತ ಪಂಡೆ. So I was yan alone in the page. I have no idea about outside enche approach ಮಾಡ್ಬೋದು how to deal it. I don't know how I met Bhaskar, then Dr. Bhaskar andunjana he is also one of my enchena one pere not to one friend or he had some charity organization anche gottaina ಇಂಚೆ ಒಂದು ರಿಕ್ವೈರ್ಮೆಂಟ್ ಉಂಟು ನಾನು ಫಂಡ್ ರೈಸ್ ಮಲ್ಪ ನಾನು ಅದ ಫಂಡ್ ರೈಸ್ ಇದೆಲ್ಲ ಮಲ್ತೈತಿ ಆಫೀಸ್ ಫ್ರೆಂಡ್ಸ್ ಹಾಕೊಳ್ಳ ಪಂಡ ಇಂಚೆ ರಿಕ್ವೈರ್ಮೆಂಟ್ ಉಂಟು ಪೂರ ಮ್ಯಾನೇಜರ್ಸ್ ಫ್ರೆಂಡ್ಸ್ ಹಾಕಲ್ ಪೂರ ಪಾಡ್ಯಾರ ಫಂಡ್ ಬತ್ತಂಡು ಬಿಕಾಸ್ ಐ ಟೋಲ್ಡ್ ಕೊಡಿಕಲ್ ಸ್ಕೂಲ್ಗೆ ಕೊರೊಂದೊಲ್ಲೆ ಟೀಚರ್ಸ್ ಏತ್ ಬೋರ್ಡು ಆತದ ತಾನೆ ಟಿ ಶರ್ಟ್ ಪ್ರಿಂಟ್ ಮಾಲ್ಸ ಕೊರಿಯಾ ದಟ್ಸ್ ಹೌ ಐ ಮೆಟ್ ಭಾಸ್ಕರ್ ಎಂಕ್ಲೆ ಅವ್ಳು ಸ್ಕೂಲಿಗೆ ಹೋದು ಟಿ ಶರ್ಟ್ಲು ಡೊನೇಟ್ ಮಾಲ್ತ ಆಯ್ತ ಪಕ್ಕ ಏನು ಪಂಡ ಎಂಚಿಂದ ಎಂಕ್ ದಾದನ್ನ ಒಂದು ಇವೆಂಟ್ ಮಲ್ಪೋಡು ಚಿಲ್ಡ್ರನ್ಸ್ ಡೇ ಇವೆಂಟ್ ಆಯ್ತ ಪಕ್ಕ ನಮ್ಮ ಇವೆಂಟ್ ಮಲ್ಪ ಸ್ಟಾರ್ಟ್ ಮಾಲ್ತ ಕ್ಯೂಟೆಸ್ಟ್ ಕಿಡ್ ಆಫ್ ಮ್ಯಾಂಗ್ಳೂರ್ ಪಕ್ಕ ಲಿಟಲ್ ಪ್ರಿನ್ಸ್ ಆ್ಯಂಡ್ ಲಿಟಲ್ ಪ್ರಿನ್ಸಸ್. ಸೊ ಇಟ್ ವಾಸ್ ಲೈಕ್ ಇವೆಂಟ್ ಮಲ್ಪ ಸ್ಟಾರ್ಟ್ ಮಾಲ್ತ ಸಿಟಿ ಸೆಂಟರ್ಡ್ ಇವೆಂಟ್ ಮಲ್ಪ ಸ್ಟಾರ್ಟ್ ಮಾಲ್ದ ಆ್ಯಟ್ ಪ್ರಾಫಿಟ್ ಅಂದು ಮಸ್ತದಲ್ಲಿ ಇತ್ತೀಚೆ. ಸೊ ಹಾನೆಸ್ಟ್ಲಿ ಸ್ಪೀಕಿಂಗ್ ಬಂಗ ಇತ್ತಿನ ಪಂಡ 1.5 month ಸ್ಲೀಪ್ಲೆಸ್ ನೈಟ್ಸ್ ದಾಯಿ ಪಂಡ ಅಪ್ಪಾಗ ಇತ್ತೀನಿ ದಾದ ಪಂಡ ಈ ಕ್ಯೂಟೆಸ್ಟ್ ಬೇಬಿ ಕಾಂಟೆಸ್ಟ್ ಪಂಡ ಮಸ್ತನ ಕಡಪುರ ಅಂದಿಟ್ಟು ಪಾರ್ಟಿಸಿಪೆಂಟ್ಸ್ ಇಸ್ ಆಲ್ಮೋಸ್ಟ್ ಕ್ಯೂಟೆಸ್ಟ್ ಬೇಬಿಗೆ 3,000 ಪಾರ್ಟಿಸಿಪೆಂಟ್ಸ್ 2,500 3,000 ಪಾರ್ಟಿಸಿಪೆಂಟ್ ಅವು ಬಂದಾಗ ಇತ್ತ ಈ ರೇಂಜ್ ಫೋಟೋ ಕಡಪುರ ಕಡಪುರದ ಪಕ್ಕ ಐಕ್ ಸ್ಪಾನ್ಸರ್ಸ್ ನಾಕಲ್ಲ ಫ್ರೇಮ್ ಪಾಟೋಡು ಏರ್ ಮಲ್ಪುನಿ ನಾನು ಒರಿಯೇನೆ ಮಲ್ಪಡು. ಐ ಡೋಂಟ್ ಹ್ಯಾವ್ ಸಮ್ಮನ್ ಟು ಹೆಲ್ಪ್ ಮಿ ಔಟ್ ಏರಿಗೆ ಇಂಟಂದಿತ್ತಲಕ್ಕಿ ಐ ಕಾಂಟ್ ಟ್ರಸ್ಟ್ ಎನಿ ಒನ್. ಮೈ ಸಿಸ್ಟರ್ ಇಸ್ ಟು ಹೆಲ್ಪ್ ಇನ್ ಸಮ್ ಏನೋ ಎಲ್ಲಿ ಮೆಗ್ದಿತ್ತಲ್ಲ ನೆಕ್ಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಅನ್ನಾಗ ಹಾಲು ಹೆಂಗೆ ಹೆಲ್ಪ್ ಮಾಡ್ಬೋದು ಆಯ್ತು ತುಂಬ ಥರ್ಡ್ ಇಯರ್ ಸೆಕೆಂಡ್ ಇಯರ್ ಹಾಲು ಹೆಲ್ಪ್ ಮಲ್ಪ ಸ್ಟಾರ್ಟ್ ಮಾಡ್ದ ಆಯ್ತಾ ಬಕ್ ಫಸ್ಟ್ ಇಟ್ಟು ಮೇಲ್ ದಿನಕ್ಕೆ ಬರ್ಪಿನ ಇತ್ತು 150 ಆಫೀಸ್ ಆದು ಇಲ್ಲ ಬರ್ತದ್ದು ಎಡಿಟ್ ಮಾಡ್ತದ್ದು ಅಪ್ಲೋಡ್ ಮಾಡ್ತದ್ದು ಪೇರೆಂಟ್ಸ್ನಾಗ್ಲಿ ರಿಪ್ಲೈ ಮಾಡ್ಬೋದು ದಿಸ್ ಈಸ್ ಯುವರ್ ಲಿಂಕ್ ಬಿಕಾಸ್ ಇಫ್ ಐ ಡೋಂಟ್ ಸೆಂಡ್ ದಮ್ ಲಿಂಕ್ ಇಟ್ ಈಸ್ ವೆರಿ ಡಿಫಿಕಲ್ಟ್ ಫಾರ್ ದೆಮ್ ಟು ಸರ್ಚ್ ಇನ್ ದಟ್ 3,000 ಸ್ಟೂಡೆಂಟ್ಸ್ ಐ ಮೀನ್ ಕಿಡ್ಸ್ ಇದು ನಾಡ್ರಾ ಅವ ಆಪುಜು ಹೆಂಗೆ ಅವು ಸ್ಲೀಪ್ಲೆಸ್ ನೈಟ್ಸ್ ಅವು ಮಲ್ಪಡ ಅಂಡಲ್ಲ ಆಯ್ತು ಸ್ಪಾನ್ಸರ್ಸ್ ನಾಕಲ್ಲಿ ಕಾಸು ಕೊರಂಡಲ್ಲ ಇಟ್ ಈಸ್ ನಾಟ್ ಎಟ್ ಆಲ್ ಲೈಕ್ ಹೆಂಗದಲ್ಲ ಇಟ್ ಮಸ್ತ್ ಲಾಭ ಇತ್ತು ಮೇ ಬಿ I don't know after spending all I might save something 10 or 15K I don't remember but not like laksha gatle offer dali I'm sure because sponsors itin limited ideas nakul korandittere like Chevrolet akul onsadra akul korandittere anta avu city center baka mall akul adand gift ta manage maltandittere anta avu onju 2-3 years covid dumu mutta malta aita baka betadalla anisitite covid 2017 anaga there was one video I uploaded someone sent me of colors kannadana Rakshit Shetty pilinalipunu it is a pride movement. Rakshit Shetty is dancing in the colors kannada that to pilinaliki and upload ಮಾಡ್ತಾ strike burdu page pond shit how that was my devastating moment. Page 2 almost 191 followers encha boronditinu panda people I mean ancha followers idu 190,000 plus the page is down and must try malte must jana contacted what happened must jana called one of that friend I would say Hemant Kumar photography so he was in main aitu enta man gottilla mara hige aitu encha maltanda pura try malta etta naat try malta. Even I tried contact in Colors Kannada here and just like that I couldn't then even Facebook the bell month like ಕೆಲವು ಜನ ಕಾಂಟ್ಯಾಕ್ಟ್ ಕೊರಿಯರ್ even in contact ಅವರಿಗೆ ಕಾಂಟ್ಯಾಕ್ಟ್ last 30 days ಮತ್ತೆ ಕಾತೆ 30 or 20 days said let's start from scratch again I started from zero
ಐತ ಪಕ್ಕ ಸ್ಟಾರ್ಟ್ ಆವಾಗಿತ್ತ ಐಟೇ ತುಂಡು 80,000 ಫಾಲೋವರ್ಸ್ ಉಲ್ಲೆ ಐತ ಪಕ್ಕ ದಾದ ಮಲ್ತೆ ಅವು 20 days ಇತ್ತು ಜತ ಅವಾಗ ಇನ್ಸ್ಟಾಗ್ರಾಮ್ ಬತ್ತಿನ ಹತ್ರ ಇನ್ಸ್ಟಾಗ್ರಾಮ್ ಜಸ್ಟ್ ಸ್ಟಾರ್ಟೆಡ್ ಬೂಮಿಂಗ್ ಆ್ಯಂಡ್ ಫೇಸ್ಬುಕ್ ಅವಾಗ 4,000 ಇನ್ಸ್ಟಾಗ್ರಾಮ್ ಫಾಲೋವರ್ ಬತ್ತೇರು ಫೇಸ್ಬುಕ್ ಡೇ ಪಾಡೊಂದಿತ್ತೆ ಪಾಡ್ದೆ ಅನ್ನಾಗ ಫೇಸ್ಬುಕ್ ಟು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ಲ ಬತ್ತು ಇನ್ಸ್ಟಾಗ್ರಾಮ್ಲ ತಂಡ ಇನ್ಸ್ಟಾಗ್ರಾಮಲ್ಲಿ ಏನು ಜಾಸ್ತಿ ಫೋಕಸ್ ಕೊರೆ ಸ್ಟಾರ್ಟ್ ಮಾಡ್ತೆ ಅಪ್ಪಾಗ ಇನ್ಸ್ಟಾಗ್ರಾಮ್ ಬತ್ತಿನ ಹತ್ರ ಕೊರೋನಾಗ ಇನ್ಸ್ಟಾಗ್ರಾಮ್ 40,000 ಆನಾಗ again I lost the page. Instagram. I lost the page in 2019. It was again a strike. So strike. That was of Sudha Murthy's one very nice talk. I don't know where she had spoken, but I felt like uploading it. It was and ave pandata. I personally am not there in Instagram till yanadittina potundu. I don't do, but I watch such videos and LinkedIn to YouTube. I watch a lot of inspiring videos for mast and tuppe. So someone inspiring malpono how talks per and tuppe. Ancha arna I could have won. ಅಪ್ಪಾಗ ಮೂಲ ಫೇಸ್ಬುಕ್ 25-30K ಇತ್ತೀನಿ ಕೂಡ 2019 ದಾದ 2019 ಕೂಡ ಅನ್ನಾಗ June 26 ಹೋತೀನಿ June 26 ಸ್ಟಿಲ್ ಐ ಕ್ಯಾನ್ ಕೀಪ್ ಇಟ್ ಕೂಡ 20 days 30 days ಕಾತೆ ಆಯ್ತು ಯಾಕೆ ಮನಸ ಲೆಟ್ ಮಿ ಸ್ಟಾರ್ಟ್ ಫ್ರಮ್ ಸ್ಕ್ರಾಚ್ ಅಗೇನ್ ಕೂಡ ಸ್ಟಾರ್ಟ್ ರೀಸ್ಟಾರ್ಟ್ ಆತಿನ ಟಿಲ್ ಡೇಟ್ 2019 ಸ್ಟಾರ್ಟ್ ಮಾಡ್ತೀನಿ 2024 ಟಿಲ್ ನಾವು ವಿ ಹ್ಯಾವ್ ಆಲ್ಮೋಸ್ಟ್ 2.5 lakh followers. Last year ಓದಿತ್ತು ಬಟ್ ಥ್ಯಾಂಕ್ಫುಲ್ ಐ ವಾಸ್ ಏಬಲ್ ಟು ಗೆಟ್ ಇಟ್ ಬ್ಯಾಕ್. ದ್ಯಾಟ್ ವಾಸ್ ಅಗೇನ್ ಐ ವುಡ್ ಸೇ ಜಾಬ್ ಓಪನಿಂಗ್ಸ್ ದ ಪಾಡ್ವಾತ ನಮ್ಮ ಐಕ್ ಯಾರ ರಿಪೋರ್ಟ್ ಮಾಡ್ತಿತ್ತೇರು. ದೇರ್ ಈಸ್ ಅ ಕ್ಲಾ ಇನ್ ಇನ್ಸ್ಟಾಗ್ರಾಮ್ ಸೇಯಿಂಗ್ ದ್ಯಾಟ್ ಜಾಬ್ ಓಪನಿಂಗ್ಸ್ ದ ಹ್ಯೂಮನ್ ಟ್ರಾಫಿಕಿಂಗ್ ಅನ್ನೋದು. ಐ ಡೋಂಟ್ ನೋ ಹೌ ಇಟ್ ಈಸ್ ಬಿನ್ ರಿಲೇಟೆಡ್ ಎಂಚ ರಿಲೇಟ್ ಆಪನಿಂಗ್ ಗೊತ್ತುಜಿ ಬಟ್ ದೆರ್ ಈಸ್ ಒನ್ ಸೆಕ್ಷನ್. ಸೊ ಜಾಬ್ ಓಪನಿಂಗ್ಸ್ ದ ಪಾಡ್ನೆಕ್ ಸ್ಟ್ರೈಕ್ ಆದಿತ್ತು. ದೆನ್ somehow contacted the team. Instagram support. So avonjundu nikul posa page puramanda 10,000 followers 13 because till then we had built a brand I don't know but people follow us every day. The paper odna kulpanda there are so many people who DM us or call us saying we don't follow you but we'll come there and see your page every day what is happening in Mangalore. Anchan Maschanurler. They don't follow because they don't want too many fees or I don't know, don't want that. Itondundate don't want to follow more. Like followers must podu. Follow kammi podu. So there are so many people. So till now etundu pakka and last year both pakka tikkundu. So far so good. Alhamdulillah I would say. Itta pakka ಇತ್ತೆ ನಿಕಲ್ನ ವರ್ಕಿಂಗ್ ಏನು ಚೊಪ್ಪುಂಡು ಇತ್ತೆ ದುಂಬು ಈರುವರೆಗೆ ಬೋದು ಫೋಟೋದೆತ್ತು ಪಾಡೋನು ಇತ್ತಾರೆ ಇತ್ತೆ ಈರೆಗ್ ಪೇಜ್ ರನ್ ಮನ್ಪರೆ ದಾದ ಚಾಲೆಂಜಸ್ ಇತ್ತು ಬಂಗ ದಾದ ಪುರ ಮಲ್ಪುವರು. ಸೊ ದುಂಬು ಚಾಲೆಂಜಸ್ ಪಂಡ ಪಂಡತ್ತೆ ದುಂಬು ಯಾನೆ ಪೋದು ದೆಪ್ಪುಡಿ ಇಟ್ ವಾಸ್ ಫ್ರೀ ಮೈಂಡ್. ಓಕೆ ಪ್ರೆಷರ್ ಇಜ್ ಈರೆಗ್ ಬೋಡಿತ್ತಿಲಕ್ಕ ಅಪ್ಪಾಗ ಪೋಯ ಫೋಟೋದೆತ್ತೆ ಯಾನು ವಾಟ್ ಟೆಂಪಲ್ದೆಲ್ಲ ಪೋತೆ ಕುಡ್ಲದ ಓ ಚರ್ಚ್ದ ನಟ್ಲ ಪೋತೆ. ಇಟ್ ವಾಸ್ ಲೈಕ್ ಕ್ಯಾಮರಾ ಎಪ್ನಾಗ ಬುಡೊಂದಿತ್ತೆ ಮೊಬೈಲ್ ಎಪ್ನಾಗ ಬುಡ್ಪಿಜರ್ ಅಪ್ಪಾಗ ನನ್ನ ಫ್ರೆಂಡ್ನ ಕ್ಯಾಮರಾ ಇತ್ತಾನೆ ಅನ್ಕೊನೊಂದಿತ್ತೆ ಭಾಸ್ಕರ್ನ ಕ್ಯಾಮರಾ ಕೊನೊಂದಿತ್ತೆ ಕ್ಲಿಕ್ ಮಾಡ್ತಿತ್ತು ಅಪ್ಲು ಕ್ಯಾಮರಾ ಎಪ್ನಾಗ ಇಂಜಿನ್ ಮ್ಯಾಂಗ್ಳೂರ್ ಜನ ಕೆಲ ಜನ ಗೊತ್ತಿತ್ತು ಕೆಲ ಜನ ಗೊತ್ತಿಜ್ಜಿ ಪ್ರೀಶ್ನ ಕೊಲ್ಲ ಬುಡೊಂದಿತ್ತಾರೆ ಎನ್ನ ಫೋಟೋ ಪ್ರೀಶ್ನ ಅಂಚೆ ಬುಡೊಂದಿತ್ತಾರೆ ಪೂಜಾರಿನ ಕೊಲ್ಲ ಬುಡ ನಾನು ಮಂಗಲ್ದಾಗ ಪಂಡ ಹೆಂಗೆ ಕವರ್ ಮಾಡ್ಬೋದು ಜನಕ್ಲ ಇಂದು ಬಿಟ್ರೆ ಬಲ್ಲಿ ಅವು ಬಿಟ್ರೆ ಬಲ್ಲಿ ಬಂದಾಗಿ he shouldn't feel bad that I have not uploaded his picture. ಗೊತ್ತಾ ಎಮೋಷನಲ್ ಅಟ್ಯಾಚ್ಮೆಂಟ್ ಇತ್ತು ಪ್ರತಿಯೊಂದು ಕ್ರೂಕ್ ಆ್ಯಂಡ್ ಕಾರ್ನರ್ಸ್ ಐ ಹ್ಯಾವ್ ಗಾನ್ ಇನ್ ಮ್ಯಾಂಗ್ಳೂರ್. ಏತೋ ಹೋಟೆಲ್ಗೆ ನಮ್ಮ ಎಕ್ಸ್ಪೆಕ್ಟೇಷನ್ಸ್ ಇದ್ದಂಗೆ ಸ್ವಲ್ಪ ಅರ್ಧ. ಫಾರ್ ಎಕ್ಸಾಂಪಲ್ ಪುಗೆ ಭವನ ಅಂದೊಂದು ಮೇರಿಲ್ಡ್ ಒಂಜು ಹೋಟೆಲ್ ವಿ ಆಲ್ ಕೆಪ್ಟ್ ಇಸ್ ಲೈಕ್ ಪುಗೆ ಭವನ ಬಿಕಾಸ್ ಆಲ್ವೇಸ್ ದಟ್ ಪುಗೆ ಭವನ ಇತ್ತಾನೆ. ಬಟ್ ಪುದರ್ ಹೆಂಗೆ ಗೊತ್ತಿಜ್ಜಿ ಇರ್ದೀತಿನ ಪುದರ್ ಪುಗೆ ಭವನ ಅವು ಅವ್ಲು ಪೂರ ಬೆಂಗ್ಳೂರ್ ದೀತಿನತ್ ಅವು ಏರ ಅವ್ಲು ಹೋಟೆಲ್ ಪುದರ್ ಬೇತೆ ಅವು ಪುಗೆ ಭವನ ಇತ್ತ ಅವು ಬೇತಕುಲ್ ನತ್ತ ಒಂದಲ್ಲಿ ರೇಂಜ್ ಗೊತ್ತಿಜ್ಜಿ. ಸೊ ದೇ ಅವಳು ಯೂಸ್ ಟು ಗೆಟ್ ಬ್ರೇಕ್ಫಾಸ್ಟ್ ಪೂರ 5 rupees ಪೂರ
₹5 ₹6 ಬ್ರೇಕ್ಫಾಸ್ಟ್ ರೆಡ್ ಇಡ್ಲಿ ದೋಸೆ ಏರ್ ಕೊಡ್ತಾರೆ. ನನ್ನ ಫ್ರೆಂಡ್ ಪಂಡೆ ನಜೀರ್ ಅಂದ ಫ್ರೆಂಡ್ ಇಂದು ಪಾಡು ವಸೀಂ ಭಾಯ್ ಎಂಕಲ್ ಡೈಲಿ ಪೋಪಾತ ಅಂದ ಎಂಕಲ್ ಪಿದೈತೆ ಆತೆ ಬಾಡ್ಯ the only hotel where you could get the breakfast in ₹5 ಒನಸ್ ₹10. ಓಕೆ ಒಂಜು ವೈರಲ್ ಹತ್ತು ಜನ ಕೇರು ಅಡ್ರೆಸ್ ಹೆಂಗೆ ಗೊತ್ತಿತ್ತು ಇಂಚಲ್ಲ ಹಾಕೊಂಡು ಒಡೆಮುಟ್ಟೆ ಪಂಡ ಆಸ್ತಕ್ಕದು ಕೂಡ ಒಯ್ದು ಆಯ್ತವ ಅಕ್ಕಲ್ ಪರ ಕವರೇಜ್ ಅಕ್ಕಲ್ನ ಏತಿತ್ತೆ ಆಸ್ತಕ್ ಇತ್ತು ತಗೊಂಡಾಗ ಲೈಕ್ ಚೀಪೆಸ್ಟ್ ಹೋಸ್ಟೆಲ್ ಐಟು ಆಸ್ತಕ್ ಬರ್ಕೊಂಡು ಐಟ್ ಎಂಚಿತ್ತನ್ ಪಂಡ ಆಫ್ಟರ್ ಪಾರ್ಲಿಮೆಂಟ್ ದ ಓನ್ಲಿ ಹೋಟೆಲ್ ಇನ್ ಇಂಡಿಯಾ ಟು ಗೆಟ್ ಇನ್ ಪಾರ್ಲಿಮೆಂಟ್ ಇಟ್ ಕಮ್ಮಿ ಕ್ಯಾಂಟೀನ್ ಆತ ಆಯ್ತ ಬಕ್ಕ ಹಿಂದೆ ಹೋಟೆಲ್ ಕಮ್ಮಿ ಕೋರ್ಪಿನಿಂದ ಅಂಚಪುರ ಇನ್ವಾಲ್ವ್ ಇರ್ತಾರೆ ಬಕ್ಕ ಗೊತ್ತಿದ್ದಿ ಐ ಡೋಂಟ್ ನೋ ಬಟ್ ದಟ್ಸ್ ವಾಟ್ ಐ ಮೋಸ್ಟ್ಲಿ ಫುಡ್ ಆಸ್ಟಾಕ್ ಕಡು ಫುಡ್ ಮೋಸ್ಟ್ಲಿ ತುದಿತ್ತೆ ಮಸ್ತ್ ಬಕ್ಕ ಮಸ್ತ್ ಜನ ಕವರೇಜ್ ಮಾಡ್ದಿತ್ತಾರೆ ಲೋಕಲ್ ಹೋಟೆಲ್ ಉಂಡು ಇತ್ತೆ ಬೇತೆ ಒಂಚೂರು ಅಪ್ಗ್ರೇಡ್ ಆತ ಇರು ಅವಳು ಎಲಿಪ್ಯಾಡ್ ಪೋಪಿನ ರೈಟ್ ಇಡೆ ಎಲಿಪ್ಯಾಡ್ ಇರು ಮೇರಿಲ್ ಪೋಪಿಜಾರ ಎಲಿಪ್ಯಾಡ್ ತಿರ್ಗವ್ರತ್ ಆಯ್ತು ನೆಕ್ಸ್ಟ್ ಡೇ ಹೋಟೆಲ್ ಇತ್ತು ಅಂಚನ ಮಸ್ತ್ ದಟ್ ವಾಸ್ ಒನ್ ಸಿಂಪಲ್ ಎಕ್ಸಾಂಪಲ್. ದೇರ್ ಆರ್ ಸೋ ಮೆನಿ ಹೋಟೆಲ್ಸ್ ಐ ಜಸ್ಟ್ ಗೋ ದೇರ್ ಈಟ್ ಅಪಗ ಕಾಸ್ಕೊರುಡೆ ಪಾಡ್ರೆ ಅಪುರದಾಲಿಚ್ ಎಂಕ್ಲೆಗ್ ಒಂದು ಧರ್ಮ ವನಸ್ಕೊರುಡು ಅಪುರದಾಲಿಚ್ ಪಂಪಿನಿಚ್ ಟಿಲ್ ದಟ್ಸ್ ವಾಟ್ ಮೈ ಐ ಆಲ್ವೇಸ್ ಡೂ. ಐ ಡೋಂಟ್ ಸಮ್ಮನ್ ಟು ರೆಕಗ್ನೈಸ್ ಮೀ. ಐ ಜಸ್ಟ್ ವಾಂಟ್ ಟು ಕೀಪ್ ಇಟ್ ಲೋಕಿ. ಅಪ್ಪಗ ನಾನು ಪಂಡತ್ತ ನೆಟ್ ಕೋರ್ನಾಗ ನೆತ್ತು ಗೊತ್ತಾರೆ ಬರ್ಲಿ ದಟ್ ವಾಸ್ ಮೈ ಲೈಕ್ ಏನು ಹೆಲ್ಪ್ ಮಾಡ್ದೆ ನಾ ದೂರ ಕುಲುದು ತೆಲ್ಪ ಸ್ಮೈಲ್ ಹಿ ಗಾಟ್ ಹೆಲ್ಪ್ ಬಿಕಾಸ್ ಆಫ್ ಮೀ ಅವು ಖುಷಿ ಆಪಣ ಆತೆ. ಸೊ ಅಂಚೆ ಕೆಲವು ಹೋಟೆಲ್ ನಮ್ಮ ಏನು ಪಾಡ್ದೆ ಆಯ್ತು ಪೋಪಿನಿ ಕಾಸು ಕೊಡ್ತೀನಿ ಪಿನಿ ಪಾಡು ಕಾಸು ಕೊಡ್ತೀನಿ ಪಿನಿ ಪಾಡು ಇತ್ತೆ ಪಂಡ ಕಾಲ್ ಬರ್ಕೊಂಡು ಬಲ್ಲೆ ಇತ್ತೆ ಪಂಡ ಟೀಮ್ ಉಂಡು. ಸೊ ದರ್ ಆರ್ ಸೋ ಮೆನಿ ಪೀಪಲ್ ವರ್ಕಿಂಗ್. ಐ ಮೀನ್ now I have 7-8 people working, so I can't do it. 7-8 people unde in a team uditte itta panda ada I will ere week pura janadi itara avla ನಾನು ಒಂಜು ಮಿಸ್ ಮಾಡ್ತೆ ಐಟ್ ಒಂಜು ಪಂಪ ಐತ ಈ ಜರ್ನಿ ಮಿಸ್ಟರ್ ರಾಘವ್ ನಾಯಕ್ ವೈಜರ್. ಸೊ ರಾಘವ್ ನಾಯಕ್ I met him in the assistants. So ಕೊಂಚ 2000 ನಂಚ ಆನಾಗ ಎಂಕ್ಲೆಗ್ I was finding it difficult to manage ಜನ ಬೋರ್ಡ್ ಪಂಡ ಆತು ಕಂಟೆಂಟ್ ಪಾಡ್ರೆ ಅವು ಇಂದ ಕಾಲ್ ಬರಪ್ಪ ಸ್ಟಾರ್ಟ್ ಅಂಡ ಅಂಚಂತ. ಸೊ ಐ ವಾಂಟೆಡ್ ದ ಲೈಕ್ ಮೈಂಡೆಡ್ ಪೀಪಲ್. ಸೊ ಇಟ್ಸ್ ನಾಟ್ ದ್ಯಾಟ್ ಈಸಿ ದಟ್ ಏರೆ ಟಾಮ್ ಡಿಕರ್ ಅಂಡ್ ಓಕೆ ಯು ಕಮ್ ಟು ಮೈ ಟೀಮ್ ಯು ಕಮ್ ಟು ಪ್ಯಾಷನ್ ಬೋರ್ಡ್ ಡೆಡಿಕೇಶನ್ ಬೋರ್ಡ್ ಎಕ್ಸ್ಪೆಕ್ಟೇಷನ್ ಸೂಪರ್ ಬರ್ಲಿ ಯಾಲ ಇಟ್ ಮುಟ್ಟ ಆಪಗಲ ಎಕ್ಸ್ಪೆಕ್ಟೇಷನ್ ದಿತ್ತಿಜಿ ನನಲ ಎಕ್ಸ್ಪೆಕ್ಟೇಷನ್ಸ್ ಅಂತ ಇಪ್ಪಜಿ ಬಟ್ ಐ ಡಿಸರ್ವ್ ಟು ಇಟ್ ಸರ್ವಿಸ್ ಇತ ಓಲಂಡ ಪೋದಿಯನ್ ಮಲ್ಪಂಡ ವಿ ಡಿಸರ್ವ್ ದಟ್ ಇಫ್ ಐ ಡೋಂಟ್ ಟೇಕ್ ಆಲ್ಸೋ ಇತ್ತೆ ಅಂದೆತ್ತಿಜಂಡ another person might feel bad who is doing the same profession of me. Correct. That is correct. Appaga nobody is there. If I don't take, I don't care. Now if I don't take, if I do it for free, the person who is doing free malpunda aita, if I doing free now, I might not able to manage things. Correct. Okay. Ande tat barpunu idagitte kaas kodde 10 battanda idag free coin 50 baru. Free also we did it in between like when during COVID and all and raga uncle panditta it's local for local onje free stories padga 3 days Waseem bhai and amalpaga anpan stories was like saakadittu maltu mast ittu upload malparans maltu inda ittu napaga ಇಂದು ಪ್ರಮೋಷನ್ಸ್ ಮೋಸ್ಟ್ಲಿ ಎಂಕ್ಲೆಗ್ ಪೇಮೆಂಟ್ ಬರ ಕೋವಿಡ್ ದುಂಬೆ ಸ್ಟಾರ್ಟ್ ಆತನು ಅಂತ ಎಲ್ಲೆಲ್ಲೆಲ್ಲೆಲ್ಲೆ ಬರೋದಿತ್ತು. ರಾಘವ್ನ ಇಟ್ಟಿರ್ತಾರೆ ರಾಘವ್ ಬರ್ತದೆ ರಾಘವ್ ಆ್ಯಡ್ ಮಾಡ್ತೀರಿ ಇಜ್ಜಿ ರಾಘವ್ ಬತ್ತರ್ ಹಿ ವಾಸ್ ಇನ್ ಡಿಫ್ರೆಂಟ್ ಡಿಪಾರ್ಟ್ಮೆಂಟ್ ಆ್ಯಡ್ ಮೆಟ್ ಹಿಮ್ ಒನ್ಸ್ ಇಂಚ ಕಾರ್ಡ್ ಪೋನ ತಿಕ್ಕದಿತ್ತೆ ಅಪ್ಪಗೇನ ಗಾಡಿ ಬರ ಇತ್ತೆಗೆ ನಾಡ ಕಾರ್ ಇಚ್ಚಿ ಐ ಹ್ಯಾವ್ ಓನ್ಲಿ 2-wheeler ಅಪ್ಪಗ 2-wheeler ಇತ್ತಿಜ್ಜಿ ಇಂಚ ಏರಂಡ ಆಫೀಸ್ ಕ್ಯಾಬ್ ಮಿಸ್ ಆಂಡ ಮಿನಿ ಲಾಟ್ ಮಿಸ್ ಆಂಡ ಬೊಕ್ಕ ನೆಕ್ಸ್ಟ್ ಕ್ಯಾಬ್ ಕಾಪೋಡು ಆ ಕ್ಯಾಬ್ ಪಂಡ ಆಲ್ತರ್ದು ಮಿತ್ತು ಬಸ್ ಬರ್ರೆ ಮಸ್ತ್ ವಾಕೆಬಲ್ ಮೈ ಅವರ್ ಡಿಯರ್ ಸಿಸ್ಟಮ್ ಆಫೀಸ್ ವಾಸ್ ವೆರಿ ಇಂಟೀರಿಯರ್ ಅಂಚ ರಾಘವ್ ಇಂಚ ಕಾರ್ ತೆಗೆದಿತ್ತಾರೆ ಏನೋ ಈಸ್ ಅ ವೆರಿ ನೈಸ್ ಜೆಂಟಲ್ಮನ್. ದೆನ್ ಆರ್ನ ಪ್ರಾಜೆಕ್ಟ್ ಎನ್ನ ಪ್ರಾಜೆಕ್ಟ್ ಬರ್ತಾರೆ ಅಪ್ಪಾಗ ಮಸ್ತ್ ಕ್ಲೋಸ್ ಬೇತ ಟೀಮು ಯಾನ್ ಮ್ಯಾನೇಜರ್ ಆಗಿತ್ತೆ ಆರ್ ಸ್ಟಿಲ್ ಆ್ಯನ್ ಈಸ್ ಅ ಮ್ಯಾನೇಜರ್ ಮೆಟೀರಿಯಲ್ ಬಟ್ ಆರ್ನ ಪ್ರಾಜೆಕ್ಟ್ ಪೋಯ ಕಾರಣ ಆರು ಬೇತ ಎನ್ನ ಫ್ರೆಂಡ್ ಟೀಮ್ ಅಂಡರ್ ಇತ್ತು ಐ ನೋ ಹಿಮ್ ಅಂಚ ಗೊತ್ತಿತ್ತು ನಾನು ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಹ್ಯಾಂಡಲ್ ಮಾಡ್ತೇನೆ ಅಂಚ ಪಾತ್ರ ಬಕ್ಕ ಇಂಕ್ಲು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬೇಕಣ್ಣ ಅಂತ ಯೂಟ್ಯೂಬ್ ಉಪಗಾರ ಸ್ಟಾರ್ಟ್ ಮಾಡ್ತಾ ಮಲ್ಪಗ ಅಪ್ಪಗ ದಾದ ಏನು ಬಂದು ಇರು ವೆಬ್ಸೈಟ್ ಪುರ ತೂಲೆ ಮಲ್ಪಲೆ ಯಾರು ಡಿಸೈನ್ ಮಾಡ್ತಾನೆ ಯೂಟ್ಯೂಬ್ಗೆ ಗಿಂಬಲ್ ಕೊಡತ್ತ ಗಿಂಬಲ್ ಪರ್ಚೇಸ್ ಮಾಡ್ತಾ ಅಪ್ಪಗ ಗಿಂಬಲ್ ಪರ್ಚೇಸ್ ಮಾಡ್ತಾ ಅಪ್ಪಗ ಏನಡ ಒಂಜು ಮೊಬೈಲ್ ಇತ್ತುಂಡು
ಕ್ಯಾಮರಾ ಎಡ್ಡೆತ್ತು ನೋಕ್ಯದನ್ನದು ಅದಿತ್ತೀನಿ ಎಡ್ಡೆತ್ತು ಅವಾಗ ಪೋದು ಯೂಟ್ಯೂಬ್ಗೆ ದಪ್ಪಡತ್ತ ಇದತ್ತೆ ಆಯಿತು ಯೂಟ್ಯೂಬ್ ದಪ್ಪು ಎಡಿಟ್ ಮಾಡ್ಬಿಡತ್ತೆ ಎಡಿಟ್ ಮಾಡ್ಕೊಂಡು ನಾನೇ ಕಲಿತೆ ಅಪ್ಪಗೆಲ್ಲ ಎಡೋ ಪ್ರೀಮಿಯರ್ ಬೇಸಿಕ್ ನನ್ನ ಫ್ರೆಂಡ್ ಮೋಹನ್ ಅಂದವರು ಎಲ್ಲೇರು ಆರ್ ವಿ ಫೋರ್ ಎಡಿತ್ತಿನ ಏರು ಇಟ್ಟು ಗೊತ್ತಿದ್ದು ಬಟ್ ಸ್ಟಿಲ್ ಐ ಮೀನ್ ಕಾಂಟ್ಯಾಕ್ಟ್ ಆರು ಒಂಜು ಅಪ್ಲಿಕೇಶನ್ ಇನ್ಸ್ಟಾಲ್ ಮಾಡ್ದು ಕೊರಿಯರ್ ಆರಡ ಒಂಜು ಲೈಸೆನ್ಸ್ ಇತ್ತಂಡು ಆರು ಒಂಜು ಬೇಸಿಕ್ ಕಲ್ತದ್ದು ಕೊರಿ ಟ್ರಾನ್ಸ್ಲೇಷನ್ ಎಂಚೆ ಮಾಡ್ಕೊಂಡು ಯಾಪಂಡ ನಾಲೆಡ್ಜ್ ಐ ವಾಂಟ್ ಟು ಲರ್ನ್ ಥಿಂಗ್ಸ್ ಇತ್ತೆಲ್ಲ ನಾನು ಏರ ಬುರ್ದು ಪೋಂಡಲ್ಲ ಐ ಕ್ಯಾನ್ ಮ್ಯಾನೇಜ್ ಥಿಂಗ್ಸ್ ಐ ನೋ ಇನ್ ಆ್ಯಂಡ್ ಔಟ್ ಆಫ್ ಹೌ ಇಟ್ ವರ್ಕ್ಸ್ ಮತ್ತು ನಾನು ರೀಲ್ ಮಾಡ್ದದ್ದು ಹೆಂಗೆ ಎಡಿಟ್ ಮಾಡ್ಕೊಳ್ಳಿ ಬಿಕಾಸ್ ಐ ಶುಡ್ ಬಿ ಅ ಪರ್ಸನ್ ಶುಡಂಟ್ ಬಿ ಬಾಸಿಂಗ್ ಎನಿ ಒನ್ ಹೆಂಗೆ ಗೊತ್ತಿಜ್ಜಿ ಮಲ್ತುಕೋರು ಆಯ್ ಜನ ಯಾನೇ ಪೋಪೆ ಫೀಲ್ಡ್ ಇತ್ತೆ ಇನ್ನು ವಿಡಿಯೋಗ್ರಾಫರ್ ಐ ಮೀನ್ ಡಿ ಒ ಅಮಿಷುಲ್ಲೆ ಆಯ್ ಜನ ಯಾನ್ ಪೋಪೆ ಆಯ್ಕೆಲ್ಲ ಬರ್ಡನ್ ಬಾರ್ಡರ್ ಬೋನ್ ಪೂಚ್ ಐ ಕೀಪ್ ದಮ್ ಇನ್ ವೆರಿ ಅಂದ್ ಯಾನ್ ಕೆಲವು ಜಾಗ just because I don't know, after this video people will recognize me. I don't know, but I want that freedom. ಯಾನೇ ಪೋದೆ ಅನ್ ಮಲ್ಪೆ ಐ ಡೋಂಟ್ ವಾಂಟ್ ದಟ್ ಪೀಪಲ್ ಟು ಫೀಲ್ ಐ ಆಮ್ ಇನ್ ದ ಟಾಪ್ ಪೊಸಿಷನ್ ಐ ಡೋಂಟ್ ವಾಂಟ್ ಟು ಡು ಯಾನ್ ಒಲ್ಲ ಪೊಪ್ಪೆ ಎನಿಥಿಂಗ್ ಐ ಹ್ಯಾವ್ ಡನ್ ಸೋ ಮೆನಿ ಥಿಂಗ್ಸ್ ಇನ್ ಮೈ ಲೈಫ್ ಏನಿತ್ತು ಇದು ಪಾತ್ರ ನಂಗೆ ಸ್ಕಿಪ್ಲ ಮಾಲ್ದೆ ಕೆಲ ವಿಷಯ ಪರ ರಾಗ ನಾಯಕ ಅಪ್ಪ ಹೆಂಗೆ ಯೂಟ್ಯೂಬ್ ಮಲ್ಪ ಯೂಟ್ಯೂಬರ ಕೆಲವು ಹೋಟೆಲ್ ಬೋದು ಯೂಟ್ಯೂಬ್ ಕಾಸು ಕೊಡ್ತೀನಿ ಪಿನ್ ಯೂಟ್ಯೂಬ್ ಮಲ್ಪ ಒಂಚು ಎಲ್ಲ 10 ವಿಡಿಯೋ ಮಲ್ತ ಆಯ್ತ ಪಕ್ಕ ಮಲ್ತದ್ದು ರಾಘವ್ ಎಂಕಲ್ ಆಯ್ಗೆ ಲಾಗಿನ್ ಕರೆ ಶೇರ್ ಮಾಡ್ತಾರೆ ರೆಡ್ ಹಿ ಬಿಕಮ್ ದ ಕೋ ಪಾರ್ಟ್ನರ್ ಐ ಹ್ಯಾವ್ ಟೋಲ್ಡ್ ಹಿಮ್ ಸೊ ಎಂಕಲ್ ಒಂದು ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತು ಸೊ ಎಂಕಲ್ ಗ್ರೋ ಮಾಡ್ತಾರೆ ಆರ್ಲ ಕಂಟೆಂಟ್ ಪಾಠ ಸ್ಟಾರ್ಟ್ ಮಾಡ್ತಾರೆ ಯಾನ್ಲ ಒಂದು ಕಂಟೆಂಟ್ ಪಾಠ ಸ್ಟಾರ್ಟ್ ಮಾಡ್ತಾರೆ ಆರ್ನ ಒಂಚೂರು ಇಂಗ್ಲೀಷ್ ಅಡ್ಡಂಡು ಮೈ ಇಂಗ್ಲೀಷ್ ಇಸ್ ನಾಟ್ ದ್ಯಾಟ್ ಗ್ರೇಟ್ ಐ ವುಡ್ ಸೇ ಎನ್ನ ಇಂಗ್ಲೀಷ್ ಒಂಚೂರು ಪಂಡ ಇಟ್ಸ್ ಲೈಕ್ ಮ್ಯಾನೇಜ್ ಮಲ್ಪಲ್ಲಿ ಐ ಕ್ಯಾನ್ ಟಾಕ್ ಐ ಮೀನ್ ಎಂಚೆಲ್ಲ ಟಾಕ್ ಮಲ್ಪಲ್ಲ ಗ್ರಾಮೆಟಿಕಲ್ ವೈಸ್ ಮಸ್ತ್ ಎರರ್ ಅಂದಿತ್ತು ನಾನು ಸೊ ಹೀ ಈಸ್ ವೆಲ್ ವರ್ಸ್ಡ್ ಹೀ ಈಸ್ ಗುಡ್ ಇನ್ ದಟ್ ಬಟ್ ಆಗ ಏನಾರು ಜಾಸ್ತಿ ಒಂಚೂರು ನಾಲೆಜ್ ಉಂಟು ಕರೆಂಟ್ ಅಫೇರ್ಸ್ ತಪರ ಸೊ ಐಟ್ ವಿಷಯ ಹೆಂಗೆ ಕೊಂಚ ಖುಷಿ ಅಂಡ ಆರು ಬರಪಿನ ಇಟ್ಲ ದಾದನ ಒಂಜಿ ವಿಷಯ ಬರೆಯೋಡಾಂಡ ಇತ್ತೆ ಕ್ಯಾಪ್ಷನ್ ಮ್ಯಾಟರ್ಸ್ ಅ ಲಾಟ್ ಯಾನ್ ಸಿಂಪಲ್ ಲ್ಯಾಂಗ್ವೇಜ್ ಬರೋಣ ಆರು ಒಂಚೂರು ಚೂರು ಎಡ್ಡೆ ಬರೋಂದಿತ್ತು ಸೊ ಯಾನ್ ಆರಿಗೆ ಉರ್ದು ಕೊರಂದಿತ್ತು ಆರು ಮಾಡಂದಿತ್ತು ಬಕ್ಕ ಎಂಕಲ್ ಅಂಡರ್ಸ್ಟ್ಯಾಂಡಿಂಗ್ ವೈಬ್ಸ್ ಒನ್ ಬಟ್ that's I just the one Raghav Nayak is only the partner and still enkala vibe enkala partnership I really love it touch wood yeah so far so good so I thought so itella call maltanda enkel Waseem bhai incha yan Raghav incha so enkel encha panda it's not that arna vishay yan kenuji yan vishay ar dada panda okay malpuga ancha yan ancha panda okay Waseem malpuga it shouldn't feel like aregla bejarod enkla bejarod friction apuji ladai arguments happen ella manage it's not that iji mara anta dipin anchat it's like ಇಂಚಿನ ಇರ್ಕೇನು ಅವನ ಇಟ್ಸ್ ಇನ್ ದ ಫ್ರೆಂಡ್ಲಿ ಮ್ಯಾನರ್ ದರ್ ಇಸ್ ನಥಿಂಗ್ ಲೈಕ್ ಅವು ಯಾನ್ ಪಂಡತ್ ಐ ವಿಲ್ ನಾಟ್ ಹ್ಯಾವ್ ದಟ್ ಫ್ರಿಕ್ಷನಲ್ ವಿತ್ ಎನಿ ಒನ್ ಇತ್ತೆಗೆ ಇರಿಗೆ ಬರ್ಚಿನ ಅಂಡ ಯಾನ್ ಜಸ್ಟ್ ಐ ಬುರ್ದು ಇರಿಗೆ ಬೋಡ ನಾನು ಓಕೆ ಮಲ್ಪ್ಲಿ ಅಂಚ ಐ ವಿಲ್ ನಾಟ್ ಗೋ ಟು ನೆಕ್ಸ್ಟ್ ಲೆವೆಲ್ ಥಿಂಗ್ಸ್ ವೆರಿ ರೇರ್ ಐ ಡೋಂಟ್ ರಿಮೆಂಬರ್ ಇವನ್ having that friction kind of thing any outsiders illada amma papa megdi avbete that's a bete akalla hakkunni kagate akalla hakkunni lade malpare becchala bega apun kelasatti bejar apundu bejar anta aliji I am bejar anta enkadalij I am very strong in that and anju in mal strong and proceed up enchintandala situation handle malpa so in my life denave illadu en ವಿಷಯ ಪನ್ನಂಡ yana ನನ್ನ ಮೂಜಿ ಮೆಗ್ದಿನಕ್ಲೆ ಮದ್ಮೆ ಮಲ್ಪಾತ್ ಕೊಡ್ತೆ ಸೊ ಇನ್ ಮೈ ಓನ್ ಎಂದಂಚ ಸೊ ಡ್ಯಾಡ್ ವಾಸ್ ಓಕೆ ಐ ಮೀನ್ ಪಂಡತ ಡ್ಯಾಡ್ ವಾಸ್ ಓಕೆ ಬಟ್ ಹೆಂಗೆ ಕೊಂಚ ಅವು ಒಂದು ಚಾಲೆಂಜಿಂಗ್ ಇತ್ತು ಇಲ್ಲದ ಅವು ಮೆಗ್ಗಿನಕ್ಲೆಗ್ಲ ಅನಿತ್ತೆ ಎನ್ನ ಮೆಗ್ಗೆ ಉಳ್ಳೇರು ಅಕ್ಲೆಗೆ ನಾನು ಮೋರ್ ದೆನ್ ಅ ಬಿಗ್ ಬ್ರದರ್ ಲೈಕ್ ಫ್ರೆಂಡ್ಲಿ ಇತ್ತಲ್ಲ ಕಾಲ್ ಮಾಡ್ತಂಡ ಏನು ಪಾತ್ರೆ ಎನ್ನ ಮೆಗ್ಗೆ ದುಬೈಡ್ ವೇಲೆ ಮಾಡ್ತಂದಿಲ್ಲ ಆನಲ್ಲ ಈದಿಗೆ ಡ್ರೆಸ್ ಏನು ಮುಲ್ತು ಕಡಪರು ಇದು ಪೆರ್ನಲ್ಪುರ ಅನ್ನಂಗ ಮೂರೇನೆ ಬತ್ತೆ ಎನ್ನ ಮೆಗ್ಗೆ ಕೊಡೋರಿ ಆಯ್ ಕೊಂಚ ಟೀ ಶರ್ಟ್ ಕೊಂಡು ಮಾರೆ ರೆಡ್ ಟೀ ಶರ್ಟ್ ಜೀನ್ಸ್ ನಾನು ಮುಲ್ತಿತ್ತು ಕಡಪರಿ ಅವನ್ ಜೆನ್ಸನ್ ಗೊತ್ತಾನೆ ಬಾಂಡಿಂಗ್ ಫ್ಯಾಮಿಲಿ ಕಮ್ಸ್ ಫಸ್ಟ್ ಗೊತ್ತಾಂಡೆ ಫ್ಯಾಮಿಲಿಗೆ ಏನು ಅಂಚನೆ ಇತ್ತು ಎಂಕಲ್ಲ ಫ್ಯಾಮಿಲಿ ಏರ್ಲ ವಾಡೆ ಏನು ಅಂಚನೆ ಒಂಜು ಪಾತ್ರ ನಾವು ಬಾಂಡಿಂಗ್ ದೀಪಿನಿ ಅವು ಒಂಜು ಮ್ಯಾಗೆ ಇತ್ತು ದುಬೈ ಇಡ್ತಾನಲ್ಲ ಆಯ್ಲ ಅಂಚನೆ ಎಡ್ಡೆ ಎಂಕಲ್ಲ ಒಂಜು ಆಯ್ತಾ ಎಲ್ಲೇ ಫ್ರಿಕ್ಷನ್ ಇರಬಲ್ಲ ಎಂಕಲ್ಲ ನಾನು ಪಂಡ ಎನ್ನ ಲೈಫ್ ದಿಯ ಸಿಸ್ಟಮ್ ಲೋನ್ ಮಾಡ್ತು ಅವು ಮೆಗ್ದಿದ್ದ ಪಂಡ ಇಲ್ಲ ಪಪ್ಪ ಇಲ್ಲಿ ಎಲ್ಲೆಲ್ಲೇ ಮಲ್ದಿತ್ತಾರೆ ಅವು ಏನು ಅಪ್ಗ್ರೇಡ್ ಮಲ್ಪೋಡು ಬಟ್ ಎನ್ನ ಲೈಫ್ ವರ್ನಿಂಗ್ಸ್ ಏನು ಪೂರೈಕೆ ಪಾರ್ದು ಇತ್ತಲ್ಲ ಏನು ಲ್ಯಾವಿಶ್ ಲೈಫ್ ಏನು ಐ ಡೋಂಟ್ ವಾಂಟ್ ದಟ್ ಲ್ಯಾವಿಶ್ ಲೈಫ್ ಇತ್ತಲ್ಲ ಏನು ಕಾರ್ ದೈದಿಚ್ಚು ದಯಪಂಡ ಐ ಹ್ಯಾವ್ ಸಮ್ ಅದರ್ ರೆಸ್ಪಾನ್ಸಿಬಿಲಿಟಿ ಐತೆ ದಿಸಂಬಡಿ ಎನ್ನ ಮೆಗ್ದಿನ ಒಂಜು ಮದ್ಮೆ ಉಂಟು ಅಂಚ ಸೊ ಐ ಹ್ಯಾವ್ ದಟ್ ಓಕೆ ಎನ್ನ ಮೆದ್ದಿನ ಮದ್ಮೆ ಉಂಟು ಐ ಕ್ಯಾನ್ ರೆಡಿ ಆಡು ಆಯ್ತಾ ಪಕ್ಕ
ಇತ್ತ ಆಫೀಸ್ ಕಾರ್ ಬರ್ದೆ ಅವರೆಡಿ ಅವಡು ಆಯ್ತ ಪಕ್ಕ ಇತ್ತ ಕಾರ್ ಇತ್ತ ತಗೊಂಡ ಇತ್ತ ಮುಕ್ಕುಲು ಅಮಿಷ್ ನಾಕ್ಲೆ ಎಂಕಿ ಬೇಜಾರಪ್ಪಂದು ಅದ್ಕೊಂಡ ಐ ಡೋಂಟ್ ವಾಂಟ್ ಅ ಕಾರ್ ಬಟ್ ಐ ವಾಂಟ್ ಅಮಿಷ್ ಟು ಹ್ಯಾವ್ ಅ ಕಾರ್ ಬಿಕಾಸ್ ಹೀ ಈಸ್ ಗೋಯಿಂಗ್ ಇನ್ 2-wheeler ಮಳೆ ಬರ್ಸ ಬರೋಂದುಂಡು ಕಾರೇಜ್ ಕಾಡಪುರ ಮೇಲೆ ನನ್ನ ಫ್ರೆಂಡ್ನ ಕಾರ್ ದೆಪ್ಪು ನಾಂಚಪುರ ಇತ್ತ ಎಂಕಲ್ ಒಂಚು ತಗೊಂದಿಲ್ಲ ತಪ್ಪೆ ಬಟ್ ನಾಟ್ ಫಾರ್ ಮೈ ಸೆಲ್ಫ್ ಇಟ್ಸ್ ಪರ್ಸನಲ್ ಯೂಸ್ ಪರ್ಸನಲ್ ಯೂಸ್ ಐ ಮೈಟ್ ನೀಡ್ ಬಟ್ ನಾಟ್ ಐ ನೀ ಎಂಕ್ ಬೋರ್ಡೆ ಎಂಕ್ ಲ್ಯಾವಿಶ್ ಅದು ಕಾಡು ತಿರ್ಗೋಡು ಸಮನ್ ಶುಡ್ ಸಿ ಮೀನ್ ಕಾರ್ ಸಮನ್ ಶುಡ್ ಎಂಕ್ ಅವು ಐಟ್ ತೋಡು ನನ್ನ ಮಲ್ಲ ಇಂದು ಬೋರ್ಡ್ ಅಪ್ಪುರದಲ್ಲಿ ಐ ವಾಂಟ್ ಅ ಸಿಂಪಲ್ ಲೈಫ್ ಎನ್ನ ಬಡತಿ ಚೌಕಲು ಮಮ್ಮಿ ಪಪ್ಪ ಅಂಚೆ ಇತ್ತ ಎನ್ನ ಫ್ಯಾಮಿಲಿ ಎನ್ನಿಲ್ಲ ಎನ್ನ ಇಲ್ಲ ಕೈತಲೆ ಎನ್ನ ಮಮ್ಮಿ ಪಪ್ಪ ಅಪ್ಪನು ಅವಲೆಪ್ಪರು ಎಂಕಲು ಅವಲೆ ಬಿಲ್ಡ್ ಮಾಡ್ತಾ ಸೊ ವಿ ಆರ್ ಎ ಹ್ಯಾಪಿ ಫ್ಯಾಮಿಲಿ ಸೊ ಟಚ್ ಉಡ ಅಲ್ಹಮ್ದುಲಿಲ್ಲ ವಿ ಆರ್ ಹ್ಯಾಪಿ ಫ್ಯಾಮಿಲಿ ಎನ್ನ ಮೆಗ್ ದಿನ ಕುಲ ಅಕ್ಕಲ್ ಅಂಕಲ್ ಇಲ್ಲ ಅಡುಲ್ಲೇರು ಸೊ ಗುಡ್ ರಾಗ ನಾಯಕವೇ ಆಯ್ತ ಪಕ್ಕ ವಿ ಸ್ಟಾರ್ಟೆಡ್ ಗ್ರೋಯಿಂಗ್ ಇತ್ತ ಟೀಮ್ ಡೇಟ್ ಜನ ಅಲ್ಲಿರು ದಾದಾಪುರ ಮಲ್ಪೇರು ಇತ್ತ ರಾಘವ್ ಯಾನ we lead the team. Then we have our star Abhishek. Abhishek recently December enkalu Abhishek lanchene namma Raghav Pandey we wanted a host enkalu face it's not that I can't talk and do okay see I said I can take that challenge and I can do it 100% ita yanla koludu patradu malpana I can do it but I don't want that fame I mean to say I don't want to come in front people to recognize me in that way bakadada godunde people enchapun will think in both the manners I am alla jana I if I don't talk I am not a person who will talk too much godande gottiji how people take enka podige I don't want people to take me in wrong way I did the lowkey aditundala malliji itella panver I don't know I have not shown my face people don't know me I am alla jana irundu gotti I mean I don't know ancha panpa gottiji so I always tried to kept me in lowkey and a personal Instagram iji because account ije personal I had one account then I lost during that 2008 page bonada idವಾಗ ಯಾನಲ್ಲ ಮಲ್ಪರ್ವೆ because even if it is there I'm not a person who kept on post I don't know aaj photo itti nove ponu paadna banda photo ye nikalde telpunu idina WhatsApp la ಈ status ಪಾಡೋಡು ಅವು ಪಾಡೋಡು very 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 occasionally ಯಾನ್ ಪಾಂಡಲ ಐತೆ ಎನ್ನ ಮರೆನೇರು ಎನ್ನ ಫ್ರೆಂಡ್ ಅವ್ರು ಐತೆ ಫೋಟೋಗ್ರಾಫರ್ ಪವನ್ ಶೆಟ್ಟಿ ಇಂದು ಆನ ಮದ್ಮೆಗೆ ಬರ್ದಿತ್ತೆ he was like oh my god ಯಾನ ಇಂಕದ ಏರಡಲ್ಲ ಸ್ಟೇಟಸ್ ಅನ್ಕೊಂಡು ಈರ್ ಪಾಡಿರತ್ತೆ he is my I am role model like I panpe but I don't know but he is also my good friend Pawan Shetty photography and so I know I pudate pare panpe he is also enkulla once good vibing ire gurtanade Pawan Shetty abetena gottiji last time onju pudar banditara okay ancha Abhishek ulle right bakere ulle Abhishek ulleru Nidhi ulleru on and off aitha bakka Aif ulle bakka Amish ulle Amish videography or he handles all the clients every day enkle task undu so that's one very challenging time is a precious move like a one penny okay the clients nakle panda ella event is an ella opening aw yan itte panda I get too many calls or I am busy with my personal life itte illa family panna vakka you know some or other right now there are so many things on my plate I'm very difficult to manage. After very difficult to manage it. Like I in spite of his college, he manages clients. He's studying, huh? Studying. He is studying in which Paris. Paris engineering student. He's my neighbor only. A very smart, handsome guy. Parpara camera there. So he used to work in medical somewhere. My sister enna megdilla medical phone ittal aita bakka I panda barpana I can pandu ver incinta tula nik bele knowledge you have to manage my clients upload things on time enk clients unna akkala group un I task korte enkel task Google task handle malpana ee task indundu so we used to tell client okay irna ini post upload undu give us the post godande they shouldn't feel like enkel kaas korta burdu paadiya we will follow up with the clients enka kaas bakka korandala malledi ittala yanite kelav shoots deppe kaas bakka deppe first they should be satisfied with my work even not satisfied or something burdu godali answer I don't mind because he should be the person should be happy with the promotions it's not just that
I want it, I have to do it. ಅಂಚದಾಲಿಚ್ ಆಗ ಖುಷಿ ಆವಡು ಓಕೆ ಹ್ಯಾಂಗೆ ಮೇರಿ ಜಾನ್ ಪಾಡ್ದೆ ಬಗ್ಗೆ ಹೆಂಗೆ ಹೆಲ್ಪ್ ಆತಂಡ ಓಕೆ I got a content. I see if his intention is just to create a video and give it to them, then fine. If he's expecting something from us, then matters to me. Feedback matters to me. The person is happy or no with what I'm doing. If he's no, then I'll say, what is the problem? Tell me. Ancha, that year lunch, I give a small suggestion to everyone. When you do something, make sure that the other person is happy with what you're doing. Only then you will have that success rate next level, or else there will be kaliyan bele malpodu podundu maltunda ite office la when I work in office my manager should be happy with what I am doing so ancha nange andada gotande I used to enna performance editan apaga incentive dettonditine commission maltondine because I want to show that I am doing my best out of it. So everything falls on place. If you do that, take it positively and do it for the thinking that other person is happy with what you're doing, everything falls on place. Performance led up on do once. So anchane maintain maldan poditte. Itte sadyogirge eight clients unditte panpunda around. I have no idea. Monthly increase avande puja anchincha avande puja. Avande pond. So onji roughly panpunda irege on an average jinda per day irege onji eight brand posts padre pon. It's almost more than 5 posts brand posts a day. Panda onju inchane daily battadu paardu poppan akulu. Panda one off panda onji package at package it. Onje post ಎಲ್ಲ event ಉಂಡು ಒಂಜಿ ಪಾಡ್ಲೆ ಎಲ್ಲ ಓಪನಿಂಗ್ ಉಂಡು ಒಂಜಿ ಪಾಡ್ಲೆ ಐತ ಓಪನಿಂಗ್ ಉಂಡು ಕವರೇಜ್ ಮಲ್ಪ್ಲೆ ಅಂಚ ಪೂರ ಮಸ್ತ್ ಬರೋಂದು ಉಪ್ಪುಂಡು ಡೈಲಿ ಎವ್ರಿಡೇ ಅವರೇಜ್ ಕಾಲ್ಸ್ ಉಪ್ಪುಂಡು ಕೆಲವು ಸ್ಕಿಪ್ ಆಪುಂಡು ಕೆಲವು ಎಂಕ್ಲೆಗ್ ಆಪುಚ್ ಇತ್ತಿತ್ತುಲೆ ಅಭಿಷೇಕ್ ಆರ್ ಇನಿ ಲಾಸ್ಟ್ ನಿರ್ದು ಪಕ್ಕ 1 week ಇಜ್ಜೇರ್ ಸೊ ಇನಿ ನಾಲ್ ಶೂಟ್ ಶೆಡ್ಯೂಲ್ ಮಲ್ದೆ ಅಂಚ ಸೊ ಎಂಕ್ಲೆಗ್ ಅವು ಕವರ್ ಮಲ್ತೆ ಆವಡು ಆಮೇಲೆ ಸಿತ್ತೆ ಫುಲ್ ಬಿಸಿ ಲೋಲು ಪಂಡ ಕ್ಲೈಂಟ್ ಅಕ್ಲೆಗ್ಲ ದಟ್ಸ್ ವಾಟ್ ಟೈಮ್ ಇಸ್ ಪ್ರೀಷಿಯಸ್ ದೇ ಕಾಂಟ್ ವೆಯ್ಟ್ ಐ ಮೀನ್ ದೇ ಎಕ್ಸ್ಪೆಕ್ಟ್ ಅಕ್ಲೆಗ್ಲ ಬಿಸ್ನೆಸ್ ಬರೋಡು ಅಂದ್ ಮೇರಿಡೆ ತಿಂಗಳು ಒಂಜಿ ಗಂಟೆ ಪಾತೆರ್ನಾಗ ಮೇರ್ನ ಟೀಮ್ ಅಡೆ ಬೇಲೆ ಅಂತ ಒಂದು ಅದೇ ಅಡೆ ಪೋಸ್ಟ್ ಆವಂದೆ ಉಪ್ಪುಂಡು. So that's how they work. I tolkulod padandulla upload avundu because I can panta. So you have to follow up with the clients. Client appaga gottapun they are responsible people. Kelo miss adupe niji pana ite kelo jana panrupa akal miss maldere. I don't know, some might not be happy with our service. Of course, because we cannot keep 100% happy to everyone when we post also. I cannot keep everyone happy. Ankle post ಮಾಡ್ಕೊಂಡಾಗ ಕೆಲವು ಸತಿ ಎಂಕ್ಲೆಗ್ ಬರ್ಪುಂಡು ಮೆಸೇಜಸ್ ಫರ ವಿ ಫೀಲ್ ಬ್ಯಾಡ್ ಬಟ್ another mind says I know I cannot keep 100 people also happy. Correct. So I have to do something. At least ಈರ್ನ ಸೈಡ್ ಹಿಡ್ದು ಟ್ರೈ ಮಾಡ್ತಂದಲ್ಲ ಇತ್ತೆ ಇರ್ನ ಪೇಜ್ ಹಿಡ್ದಾದ ಹ್ಯಾಪನಿಂಗ್ ಹೆಂಗೊಂಜಿ ಹ್ಯಾಪನಿಂಗ್ ತೋಜನ್ ಬಂಡ ಜೋಕುಲ್ಗೆ ಏನ ರಜೆ ದಿಸಿದ ರಜೆ yeah en chaito onji scene panle behind the scenes engal that credit all goes to Raghav. So he was one who initiated it. ಆಜನ ಯಾನ ಆಗಿ ಬಂದು ಬಿತ್ತಲ್ಲ ಬಂದ ಇಂಚಿನ ಕ್ರಿಂಜಿ ಕಂಟೆಂಟ್ ಪಕ್ಕಡೆ ಮಕ್ಕರ ಮಾಪ but that runs I know he's like Waseem ಆಯ್ತು ಯಾನ್ ಕ್ರಿಂಜಿ ಕಂಟೆಂಟ್ ಬಂದ ಅದಕ್ಕೆ ವರ್ಕ್ ಆಕು ನನ್ನ ಫನ್ ಫ್ಯಾಮಿಲಿ ಇಟ್ಸ್ ಓಕೆ ಮಲ್ ಪ್ಲೇ I ಎಂಚಿನ ಯಾನ್ ಬ್ಯಾಕಪ್ ಮಲ್ಪ I always backup support malpa. I give and pira untadu okay vehicle anulla enchina issue andala I don't tell to anyone. I handle myself, resolve it. After resolving I tell them answer. I don't want them to also with one recent one chanchana adittandu I got a call and irregular pandre ella irregular panpuja. I handle myself, contacting people, resolve it, then tell, because if I tell in that hot moment ಯಾನಂತ ಹ್ಯಾಂಡಲ್ ಮಲ್ಪೆ the person who is listening to me I don't know whether he is able to handle the situation. He might fall back, I get demotivated, he may not do his work, I podiga ಗೊತ್ತಂಡೆ. But I handle things calmly like ದಾದ ಮಲ್ತದ್ದು. It was not that big thing, but that was kind of, if I would tell them ಪ್ಯಾನಿಕ್ ಆಗ್ತಾರೆ. ಅವು ಸ್ಟೇಷನ್ ತಾನೆ ಕಾಲ್ ಬರ್ತೀನಿ ಇಂಚ ವಿಷಯ ಸ್ಟೇಷನ್ but I handled. But that police also know me. He knows that it was not intention. I said okay sir, I will come there. I went there, I spoke another janar pater paya
because anyways I'm in contact with police. Right now everybody know me. ಇತ್ತ ಇರ್ನತ್ರುಡು ಎವ್ರಿಬಡಿ ಗೊತ್ತ ಮಸ್ತ್ ಜನ ಗೊತ್ತ. ಅಂಡ್ ಇರೆಗ್ ಅಡೆ ಕ್ಲೈಂಟ್ಸ್ ನ ಕ್ಲೇಬರ್ ಇನ್ನ ಫೇಸ್ ಗೊತ್ತುಂಡು, ಆಡಿಯನ್ಸ್ ಗೊತ್ತಿಜ್ಜಿ. ಬಕ ಕುಡ್ಲದ ಟಾಪ್ ಏರಿಯಾಗ್ ಗೊತ್ತುಪ್ಪೋಡು ಅಕ್ಲೆ ಗೊತ್ತುಂಡು. ದೇ ಕಾಂಟ್ಯಾಕ್ಟ್ ಮೀ. ಇತ್ತ ಫಾರ್ ಎಕ್ಸಾಂಪಲ್ ನಮ್ಮ ವೇದನ್ ಅವಡು, MLA ಅವಡು, ಬಕ ಕ್ಯಾಪ್ಟನ್ ಅವಡು, politicians ನಕ್ಲೆ ಪೂರ ಐ ಮೀನ್ ದೇರ್ ಅಂಡ್ ಗೋಲ್. ಐ ಮೀನ್ ಐ ಡೋಂಟ್ ಮೈಂಡ್ ನೋ ಮ್ಯಾಟರ್ ಹೂ ಇಟ್ ಇಸ್. I talk to everyone. So even with Vedanana event avadu Yampur cover malpa I met erna allowed. It's like I keep diverse in that. So ಆರಿಗ್ಲ ಗುರ್ತು ನೋಲ್ ಪಂಡಲ್ಲ ನಮಸ್ಕಾರ ಅಂತಾರೆ. ಕ್ಯಾಪ್ಟನ್ ಅವಡ ಕ್ಯಾಪ್ಟನ್ ಎಲ್ಲ ಬರ್ತಾರೆ. ಆಮೇಲೆ ಪೊಲೀಸ್ ಅವಡು ಪೊಲೀಸ್ ತಕ್ಲೆಗ್ಲ ಗುರ್ತು ಎಂಕ್ಲೇರ್. I met DC. ಪಂಡ they know us what we do. So so ಏರೇ ಗೊತ್ತು ಪುಡ ಅಕ್ಲೆ ಗೊತ್ತಿತ್ತು ನಯ. I didn't wanted that fame everybody to know. ದಯಪಣ್ಣ ಇತ್ತಲ್ಲ ಕೆಲಸ ಬಸ್ ಇಟ್ಲ ಬೊಪ್ಪೆ ಬಸ್ ಇಟ್ಲ ಬೊಪ್ಪೆ. I will be see I love eating in small shops. I don't want to go there. Two wheeler ಬೊಪ್ಪೆ ಅಂಚಿಂಚಿ all uppe. I mean ancha enna panda and panda I don't want that lavish kind of thing. Anything small is there is also happy. Beach roll popini ancha all. So I don't know. ಎಂತೂ ಈ ನಿರ್ಧಾರ ಪನ್ಬಾರಂದು. ಓಕೆ, ಸೊ ಇತ್ತೆ ಎಂಕ್ ನೆತ್ತ ಬಿಹೈಂಡ್ ದ ಸೀನ್ಸ್ ಪನ್ಲೆ ಅವೆ ಸ್ಕೂಲ್ ರಜೆಗೆ ರಜೆ ಐತ ದಾತ ಸೀನ್ ಅವ ಆಕ್ಚುಲಿ ಎಂಕ್ಲೆ ಒಂಜಿ ಪನ್ಲೆ ಸೀನ್ ದಾದ ಗೊತ್ತಿಜಿ ಪೀಪಲ್ ಟ್ರಸ್ಟ್ ದ ನಿಕ್ಕುಳ್ಳಕ್ಕೆ ಏನು ರಜೆ ಟ್ರಸ್ಟ್. The trust that we have built. ಈ ರಾತ್ ಪವರ್ಫುಲ್ ಉಂದಾ? Powerful. See, I don't want to take that credit at all. Again, Raghav is watching me, so it's all credit to Raghav. He is one who initiated. Okay, but the trust that we have kept, the trustworthy page. That's what. Enku enchina paannada yan 10 sati think malpe. Nan paannadala whether it will the opposite person hurt apanda. Panda again here also. Avve erala hurt arrange. If I'm posting something that should be helpful for someone. Itan pada ita dadan road tipper ida panda enchana ida public help apon ancha civic issues isn't dadan drainage. I mean there are so many things we are not posting only. We are just taking help of DC or someone we post that we fix it. Pardon it. ಅಂಚೆ ಕೆಲವು ಇತ್ತ ಎಂಕಲ್ ಪಾಡು ಚೂರು ಕಮ್ಮಿ ಮಾಡ್ತದೆ ಆಯ್ತು ಪಂಡ ಎಂತು ಫಿಕ್ಸ್ ಕೆಲಸ ಸತಿ ಫಿಕ್ಸ್ ಆಪರು ಭಂಗ ಹಾಕೊಂಡು ಅಕ್ಕಲೆಲ್ಲ ಪ್ರಾಬ್ಲಮ್ ಒಪ್ಕೊಂಡು ಅಕ್ಲೆಲ್ಲ ಕಾಲ್ ಬರ್ಕೊಂಡು ಮಸ್ತ್ ಎಂಕಲ್ ಪಾಡಿ ಬಕ್ಕ ಪೋಸ್ಟ್ ಮಾಡಿ ಬಕ್ಕ ಕಾಲ್ ಬರ್ಕೊಂಡು ಅಕ್ಲೆಗ್ಲ ಬಕ್ಕ ಎಂಕಲ್ ಪಾಡು ದೆಪ್ಪ ಏತೋ ಪೋಸ್ಟ್ ಪಾಡ್ತೀನಿ ಡಿಲೀಟ್ ಮಾಡ್ದ ಏತ್ ಪಂಡ ಒಂದ್ಸತಿ ಅವರೇನ ಐ ಡೋಂಟ್ ನೋ ಹ್ಯಾವ್ ಟು ಟೆಲ್ ಕಟ್ ಮಾಡ್ಲಿ ಓಕೆ ಅವ್ರೇನ ಕಟ್ ಮಾಡ್ಬೇಕು ಅವ್ರೇನ ಪಾಪ ಹಾಯ್ ಬಗ್ಗೆ ಬೇಜಾರು ಟೆಂಪೋ ಇದಪ್ಪ ನಂಗೆ ಅವ್ರು ರಾಡ್ ಪೂರ ಪಾಡ್ದು ಹೋಗ್ಬರತ್ತೆ ರಾಡ್ ಪೂರ್ದು ಬಂದಾಗ ಯಾನ್ ಆಕ್ಚುಲಿ ಆ ಪಾಸ್ ರೀಸೆಂಟ್ಲಿ ಒಂದು 6 months ಪಾಸ್ ಅನ್ನಪ್ಪನಾಗೇ ಆ ಫುಲ್ಲು ರಾಡ್ ಎದುರು ಬಿಡ್ದು ಟೆಂಪೋದ ಫುಲ್ಲು ಯಾಂತದ್ದು ಪಾಡ್ಯ ಅಪ್ಪ ರಾಗ ಕಡ್ಬಾರ ರಾಗ ರೈತು ಪಾಡುವ ರೈತು ಬರ ಪೀಪಲ್ ಆರ್ ನಾಟ್ ಎಂಚಿನ ಡೋಂಟ್ ಲರ್ನ್ ಅಪ್ ಫ್ರಮ್ ದಿ ಮಿಸ್ಟೇಕ್ಸ್ ಅಂತ ಬರ ಪಾಡಿ ವೈರಲ್ ಪೋಂಡು ಕಮೆಂಟ್ ಅಂಕಲ್ ಅಂಚಿನ ಬರ ಪಾಂಡ ವೈರಲ್ ಪೋದು ಕಮೆಂಟ್ ನಿಜಿಂದ ಪೋಪು ಮಾಡ್ದೆ ಬಕ್ಕ ನಾ ಕಾಲು ಅನ್ನ ಒಂಜು ದೆಪ್ಪಲನ್ನ ನಮ್ಮನೆ ಎಂಚಿನ ಪಾಡ್ದು ವೈರಲ್ ಆತನ್ನ ಪ್ಲೀಸ್ ಅನ್ನ ಒಂಜು ದೆಪ್ಪಲನ್ನ ಯಾವ ವೈರಲ್ ಆತಂಡು ಅನ್ನ ಪ್ಲೀಸ್ ಅವು ನಾದ ಪಂಡ ಮಸ್ತ್ ಎಂಕ್ ಪೊಲೀಸ್ ದಕ್ಕಲ್ ನಾವು ಪೊದ್ದು ಕಾಲ್ ಬರ್ಪುಣ್ಣ ಅಂಚೆ ಇಜ್ಜನ್ನ ಏನಾಯ್ತು ಪಾರ್ದಾತ ತುಲಿ ಅನ್ನ ದೆಪ್ಪ ಅದು ಕೂಡ ಕಾಲ್ ಬರ್ತ ಅನ್ನ ಪ್ಲೀಸ್ ಪೊಲೀಸ್ ದಕ್ಕಲು ಬುಡೊಂದಿಜ್ಜರು ಈರ್ ದತ್ತನ ಈರ್ನೆಡ್ ಬೈದನಿ ಈರ್ ದತ್ತನ ಹಾಕಲ್ ಬಿಡ್ಪೇರಿಗೆ ಹೆಂಗೆ ಬೇಜಾರಾನು ಬಿಕಾಸ್ he was pleading me and I remote maka budiya ragottich ancha akul ponpini ancha height poidundu enkle pressure barpundu so inna page the power aaytundu impact adum because everybody almost top officials follow us from DC to commissioner and everybody have that eye on us so I have to be very cautious when I posting anything. It's and itte in rajapurake ಏನು ಅಪಗ ನಿಗಲ್ನ DC ನಾದಲ್ಲ ಒಪ್ಪುಂಡ ಕಾನ್ವರ್ಸೇಷನ್ಸ್ ಒಪ್ಪುಂಡ I don't ಅತ್ತ ಫನ್ ಖಾಲಿ Iji, I have connect with DC, but I don't want to disturb him as well. Okay, because he's also busy. It's not that uncle. I should I shouldn't be shellfish with him. But we have a group where a DC's person is there in that group. So we just ask him one or two. Okay, no, any update about holidays? I unda Japan pe answer. So official statement. Official statement to uncle Kapa. No matter what, we wait for them.
Honestly, we watch out for Daijivalla, of course. And Daijivalla follow tupe eight dadana batten ankle paada. So Daijivalla dettadalla ankle paada kelasati. Hona akalla authenticity uppuna akalla jusudu. Anje ankle avu onju jokulu onju. I don't know how it grew, but student ಅವನ್ ಕಮ್ಯುನಿಟಿ ಉಂಡದ ನಿಂಗೆ DMs ಅಟ್ಯಾಕ್ ಮಾಡ್ಕೊಂಡು DMs is like flooding every day. Like reply malpar aapuji pooreklegla anitala netla banpa kelasati DMs miss aapundu, calls miss aapundu. Now we have reached to a level that now I'm sitting here, I must sure I might have got so few, at least 3-4 missed calls there, or more than that also. I mean, how call barondu pundu call lanchane yet panna call and barondilla. I am already with ACP Gita ma'am. I got a call, hey moolonju ಬನ್ಸ್ ಹಾಸ್ಟೆಲ್ ಹಿಟ್ ಅಂಡ್ ರನ್ ಕೇಸ್ ಆತಂಡು ಎನ್ನಡ ವಿಡಿಯೋ ಉಂಡಾವ ಎರಡು ಕೇಂದ್ರ ಪನ್ಲೆ ಆ ಹಿಟ್ ಅಂಡ್ ರನ್ ಮಲ್ತು ಪೋತೆ ಈರೆ ಕಡಪುರೆ ಪೊಲೀಸ್ ದಾಖಲೆ ಕೊರ್ಲೆ ಐ ಮೀನ್ ದ್ಯಾಟ್ ಟ್ರಸ್ಟ್ ಅಂಚ ಎಂಚಿನಡಲ್ಲ ಅಪ್ಪ ಫಸ್ಟ್ ಈ ಬೇರೆ ಸಿಚುವೇಶನ್ ಇನ್ ಕುಡ್ಲಾಡ್ ದಾಲ್ ಆವಾಡು ಎಂಟ್ಲೆಗ್ ಆ ಮೂಮೆಂಟ್ ಬರ್ತದ ಆಪು ಅದೇ within next minute I will have that photo, that's for sure, because people know us, we upload, we do ದುಂಬು ಈರು ನಾಡೊಂದು ಪೋಡಿತ್ತೇನೆ sit at home and relax, but still I don't relax sitting at home. I work right now. I told I worked for Dia System for 15 odd years. Then I quit. I joined M Results. My new company is M Results. ವಿತ್ತಲೇ ವರ್ಕ್ ಮಂತಂದಲ್ಲ ಒಂದು ನಲ್ಲ ಪಾರ್ಟ್ ಟೈಮ್ ಏನ. This is my part time still, because one suggestion for everyone. See, digital media, Instagram, I would not say it may last forever. I don't know. And projection wrong, right, low. Because I have seen before this Orkut ittan. Where is Orkut now? There is Udar is Orkut da. Facebook ittan. Facebook la fade out on. Oh, yearly. Yane tupuji. Yearla tupuji. I think in this room nobody is watching Facebook. Facebook also might shut down. I mean, shut down our job. Whether plan on the nobody watching it. The footfall in Facebook has drastically come down. Knowledge. ಇತ್ತೆ ಇನ್ಸ್ಟಾಗ್ರಾಮ್ ಮಾನೊಂಡು ಇತ್ತು ನೆಕ್ಸ್ಟ್ ಇನ್ಸ್ಟಾಗ್ರಾಮ್ ದಾದವ್ ಆಯ್ತು ಬಕ್ಕ AI ಬತ್ತಂಡು ಇತ್ತೆ ಆಲ್ರೆಡಿ AI ಪೂರ ತೊಂದಿಲ್ಲ ಇತ್ತೆ AI ಏತ್ ಇಂಚ ಫೀಚರ್ ಮಲ್ಪೇರು ಪಂಡ ಇತ್ತೆ ಆಲ್ರೆಡಿ ವಾಟ್ಸಪ್ ಇವ್ರಿಗೆ AI ಚಾಟ್ ಬಾಟ್ ಬತ್ತ ಆತಂಡು ಇನ್ನ ಲೊಕೇಶನ್ ದಾದ ಒಂದು ಆಟೋಮೆಟಿಕ್ AI ಜನರೇಟ್ ಮಲ್ತು ಕೊರಂಡ ನ್ಯೂಸ್ ದ ಇತ್ತು ಪ್ರಕಾರ ಬಂದು ಎಂಕಲ್ನ ಪೇಜ್ ಇಸ್ ಯೂಸ್ಲೆಸ್. ಓ ಸಮ ಯೂಸ್ಲೆಸ್. I cannot rely on digital media completely. I have to make my path in a right way. IT and panda, the IT is because of IT I have learned so much things, so I have to give my some service to that also. M Results ide anitte avla senior line admin DevOps adin bele maltondalla, so thankful to that company also. My manager Sachin Shetty arla mast support malpere I panda. He knows me through Raghav Nayak, so he recommended me irbale Waseem. So I joined that. Oh, it's a permanent shift, 5 to 2. So in 5 to 2 night. So night to 2:33 muttu velam punde every day. Weekend is off my answer. So there it's like I learned even more things. It's the latest. I mean, and parada B engineers. It's more than that. I could say I know in and out of Microsoft Azure. Server level management, I mean core server level dan kalda. So everywhere I go I will learn something out of it. That's what itayana moolu enchina panda. It's like right now enchina pondu unnate technology do avu an kalta ondalla. I didn't know anything. I learned there. I learned so many stuff. It's like enkon podu samudra paardu burter nadu tunle. It's like do or die. If you have to live, you have to swim. Learn swimming. Learn it. Ancha. And ancha situation to maltadu M Result 1.5 years andite. Emana situation is good. Ite pura kaltadu management. Avu lunch an worry ite nenke panpuna korpuna teacher. Panda that company was different department dependent situation ite. Nenna senior in there teacher. Because I know Linux a bit. I have to learn something new. Kalple. So kaltonde pa ಅಂಚೈತೆ ಏನು ನಾಲೆಜ್ ಲಂಚನೆ ಫೋಟೋಶಾಪ್ಲ ಮಲ್ಪೆ, ವೆಬ್ಸೈಟ್ ಡಿಸೈನ್ಲ ಮಲ್ಪೆ, ಸೈಬರ್ ಸೆಕ್ಯೂರಿಟಿಲ ಮಲ್ಪೆ, ಡಿಜಿಟಲ್ ಮಾರ್ಕೆಟಿಂಗ್ ಪಂಡ. ಸಿ ಐ ಡೋಂಟ್ ಹ್ಯಾವ್ ಸೋ ಮಚ್ ಆಫ್ ಬ್ಯಾಂಡ್ ವಿತ್ ಆರ್ ಎನರ್ಜಿ ಟು ಸ್ಪ್ರೆಡ್ ಆಫ್ ಮೈ
ಇತ್ತೆ ನನ್ನ ನಾಲೆಜ್ ಎಂಚ ಮಲ್ತದ್ದು ಮಲ್ಪರಾಪಚ್ಚ ಅಂಚೆ ಎಂಕುಲು ಇತ್ತೆ ಯಾನ್ ಟೀಮೇ ಸ್ಪ್ರೆಡ್ ಔಟ್ ಮಲ್ತಂದಿಲ್ಲ ಐ ಕ್ಯಾನ್ ಗಿವ್ ಅ ಬ್ಯಾಕಪ್ ಫಾರ್ ಯು ಆ್ಯಂಡ್ ಪಿರಾಡ್ ಅಂತ ನಿಕುಲ್ ಹ್ಯಾಂಡಲ್ ಮಾಡ್ತಾರೆ ಐ ವಿಲ್ ಬಿ ಹ್ಯಾಂಡ್ ಯು ಅಂಚೆ ಸೊ ಐ ಕ್ಯಾನ್ ಇತ್ತೆ ಟೀಮ್ ಇಲ್ಲ ಎಂಕಲ್ನ ಆಫೀಸೇ ಬರೋಂದುಂಡಿತ್ತೆ ಸೊ ಪ್ರಾಬಬ್ಲಿ ವೆರಿ ಸೂನ್ ಐ ವಿಲ್ ಹ್ಯಾವ್ ಮೈ ಆಫೀಸ್ ಸೊ ಫಾರ್ ಎಲ್ಲೇ ಮಟ್ಟದ ಪುಗಂದಿತ್ತೆ ಬಟ್ ಸಿಚುವೇಶನ್ ಬಿಡ್ಪೂಜಿ ಐ ಡೋಂಟ್ ವಾಂಟ್ ಯಾನ್ ಎರಡೆ ಪಂದಿತ್ತೆ ಐ ಡೋಂಟ್ ವಾಂಟ್ ಟು ಬಿ ಲೈಕ್ ಮಲ್ಲ ಮಟ್ಟದ ಬೊರ್ಚಿ ಎಲ್ಲೇ ಮಟ್ಟದ ಇತ್ತಲ್ಲ ಎಡ್ಡೆ ಮಲ್ಲ ಮಟ್ಟ ಪನ್ನ ಜನಕ್ಕೆಲ್ಲ ಎಕ್ಸ್ಪೆಕ್ಟೇಷನ್ಸ್ ಆತೇ ಉಂಟು ದ ಮೋರ್ ಯು ಗ್ರೋ ದ ಎಕ್ಸ್ಪೆಕ್ಟೇಷನ್ಸ್ ಆರ್ ಮೋರ್ ಇಫ್ ಐ ಆಮ್ ನಾಟ್ ಏಬಲ್ ಟು ಗಿವ್ ಅಗೈನ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ ಇಫ್ ಐ ಡೋಂಟ್ ಸ್ಯಾಟಿಸ್ಫೈ ದಿ ಕ್ಲೈಂಟ್ ಆರ್ ಸ್ಯಾಟಿಸ್ಫೈ ದ ಪರ್ಸನ್ ದೆನ್ ಐ ಕ್ಯಾನ್ ಇತ್ತೆ ಏನದ ಅದೇ ಅದು ಎಂಕಲ್ ವೈಂಡ್ ಅಪ್ ಮಾಡ್ತಾವಲ್ಲ ಲಾಸ್ಟ್ ಇತ್ತು ಮ್ಯಾಂಗ್ಳೂರ್ ಮೇರಿ ಜಾನ್ ದನದಾದೆ ವಾಟ್ ಕ್ಯಾನ್ ವಿ ಎಕ್ಸ್ಪೆಕ್ಟೇಷನ್ಸ್ ಜಾಸ್ತಿ again I'll say it's all everything for Mangalore, so I want to display the project the Mangalore or present the Mangalore in a better way. Always it should be somewhere like if someone wants any small help, but it's incha gotunde you have lost a wallet or you have lost a cat or pet, or you lost something, where will you go? You can't go to a big mainstream media and say you lost that and padle. If you have your profile here, no profile anyways you're gonna get help. Sharan fan followers mastu lere, but I'm saying any small common man one penny any common man, he don't know what to do, he'll approach us. That's what help I want to do. Because it yet panda age atina kolla call malpare I mean 40 ee number call malte panle akul pader whole pader gottiji I get call enna onju purse dakku potundu enkonju help malpalya enka era number koriyere onju tour iru waita paadvarge ancha waita paadvarge and details korle amma I mean ಸತ್ಯ ಪನ್ಪೆ ಅಂಚನ ಕಾಲ್ ಒಂದು ಏಜ್ ಒಂದು 40 years ದ ಪೂರ ಕಾಲ್ ಬರ್ಕೊಂಡು ದೇ ಡೋಂಟ್ ನೋ ಹೌ ಐ ಹೆಲ್ಪ್ ದೆಮ್ ಬಟ್ ದೇ ನೋ ದಟ್ ಇಫ್ ಐ ಗೆಟ್ ಅ ಕಾಲ್ ದಿಸ್ ನಂಬರ್ ಟೆಲ್ ಆ ಕಲ್ಲನೆ ಒಂಚೂರು ಡೀಟೇಲ್ಸ್ ಎದ್ದು ಬರುತ್ತೆ ಎಂಕಲ್ ಪಾಡ ನಂಬರ್ ಈ ನಂಬರ್ ಕಾಲ್ ಮಾಡ್ಕೊಂಡು ತಿಕ್ಕೊಂಡು ಆಯ್ತು ಎಂಕಲ ಗೊತ್ತುಜ್ಜಿ ಬಟ್ ಐ ಟ್ರೈ ಮೈ ಬೆಸ್ಟ್ ಸೊ ಇಟ್ ಶುಡ್ ಬಿ ಅ ಮೀಡಿಯಮ್ ವೇರ್ ಸ್ಮಾಲೆಸ್ಟ್ ಪೀಪಲ್ ಕುಡ್ ಗೆಟ್ ಹೆಲ್ಪ್ ವಿ ವಿಲ್ ಇವನ್ ಏನ್ ಪಂಡ ವೇರ್ ದರ್ ಇಸ್ ಅ ಬಿಸ್ನೆಸ್ then I have to take fees because I have to manage my team because they also rely on me. Enna settle korapudi I tettu aklege koroda apun so minimal enkel fees enkel standard en pandata enkel standard ite fee charge malpa because there are so many competitive pages. You can, if I take lesser price than that page, if that fellow may not get it, for example it's there in your plate, that should go to you only, I cannot pluck it from you. Ite orie call malte enka pande it's a live example akulu ite korandulle ya pande definitely he will give you in that price, you take it, I don't mind because it's ayana paid itina aygu tikkodu ayana kaasu because that is he deserve that money to get. If I take enkite deppoli enka koroli, you don't compare it and give it to me. Compare it and give it iji ar panda encha panda ita yanla ir competitor alla ita yanada pand Sharan is giving me for shoot 5000 month corpere ir a price match malpara aponna I can do it. But if you compare it with Sharan and give it to me, what happens? Na banji hakadi an dettilla kapu. Correct. You ask me directly, give me a free, I have a problem, I'll give. But how you know it betaklo grow yanlo grow, it's not that just me, it's all about everyone. Correct. I don't have like myself enka grow enka it's yan enna bela maltam pape nikul you put your efforts and come up the new the posat collaboration the barpondo. So I don't know how to tackle that situation. I don't know it would be right or wrong because everybody wants to grow. They think collaborating with us collab accept mal play onjate dadapu nenkul budding enchina creators support mal play. See, I wanted to support, it's the encha situation gottich because I feel like yanla struggle malte mittu baidini. I told you I didn't even had a smartphone to use, I had taken someone else. But it's all about uploading. Itanikulu you have to do some content out of the box. Same content itanda okay enkidala malpara apich but multiple collabs kadapurna enkla gitte data we don't have slots on the every day anything dada non juppunde konja content upload malpare
ಎಟ್ಲಿ 10 ಪೋಸ್ಟ್ ಉಪ್ಪುಂಡೆ ಆಯ್ತು ನಡೊಟ್ಟು ಬೇತಕ್ಕಲ್ನಲ್ಲ ಬೇಜಾರು. ಐ ಮೀನ್ ಐ ವಾಂಟೆಡ್ ಟು ಟೆಲ್ ದಿಸ್ ಬಿಕಾಸ್ ಐ ಡೋಂಟ್ ವಾಂಟ್ ಎನಿವನ್ ಟು ಡಿಸಪಾಯಿಂಟ್ ಆರ್ ಸಮಥಿಂಗ್. ಇಟ್ಸ್ ದಟ್ ಎಂಕಲ್ನ ಕಂಟೆಂಟ್ ಉಂಟು, ಕ್ಲಾಂಡ ಕಂಟೆಂಟ್ ಉಂಟು. ನಾನು ಪಂಡತ ಎಲ್ಲ ಪೋಡಾಂಡ ಇನ್ನೇ ಅಪ್ಲೋಡ್ ಮಲ್ತಿಜಂಡ. ಇಟ್ಸ್ ಅ ವೇಸ್ಟ್ ಆಫ್ ದಟ್ ಕಂಟೆಂಟ್. ಟೈಮ್ ಈಸ್ ಪ್ರೀಷಿಯಸ್. ದಟ್ ಇಫ್ ಎಲ್ಲ ಪೋಡ ಇನ್ನೇ ಪೋದ ಆವಡು ಅವು ಕೆಲವು ಸತಿ ಕೆಲವು ಜನ ಅವು ಅಂಡರ್ಸ್ಟ್ಯಾಂಡ್ ಅರ್ಥ ಆಪುಜಿ. ಅವು ಕೆಲವು ಸತಿ ಹ್ಯಾಂಡಲ್ ಮಲ್ಪರೆ ಭಂಗ ಆಪುಂಡು. ಆಸೆ ಬೊಕ್ಕ ಕಾಲ್ ಮಲ್ತಿಂಡ ರಿಸೀವ್ ಮಲ್ತಿಜಂಡಲ್ಲ ಬೇಜಾರಾಪುಂಡು. ಎನ್ನ ಪಂಡ ರೈಟ್ ನಾವು ಏನು ಇಲ್ಲಾಡು ಇತ್ತೆ ಪಂಡ ಇಲ್ಲದ ಎನ್ನ ಆಫೀಸ್ದ ಬೇಲೆ ಇದೆತ್ತ ಬೇಲೆ ಇತ್ತು ಪಂಡ MMJದಲ್ಲಿ ಅಂಚೆನೆ ಕಾಲ್ ಅಪ್ ಫಾಲೋ ಅಪ್ ಅಕ್ಲೆ ಬಂದು ಅವು ಮಲ್ತಾನ ಇಂದು ಮಲ್ತಾನ ಎನ್ನ ಅಭಿಷೇಕ್ ಅಲ್ಲೆಡ್ಡಿ ರಾಘವನ ಕಾಲ್ ಮಲ್ಪೋಡು, ಅಭಿಷೇಕ್ ಕಾಲ್ ಮಲ್ಪೋಡು. ಇದನ್ನ ಕ್ಲೈಂಟ್ ಅದ ಚೇಂಜ್ ಬಾಕಿ ಇದನ್ನ ಎಡಿಟರ್ ಅವ್ರಿಲ್ಲ ಹೊಸಬ್be ಯಜ್ಞೇಂದ್ರ ಸಿಂಗ್ ಜಾಯ್ನ್ ಆದ ಎಡಿಟರ್. ಬೊಕ್ಕ ಕುಡರ್ತಿ ಹೊಸತ್ತೊಬ್ಲಿ ಕುಡರ್ತಿ ಜಾಯ್ನ್ ಆಂದುಲ್ಲ ಲಾಲ್ ನೆಕ್ಸ್ಟ್ ಮಂತ್ ಜಾಯ್ನ್ ಆಂದುಲ್ಲ ಲೆಂಕ್ಲೆಗೆ ಬೊಕ್ಕ ಕುಡಂಜ ಎಂಕಲ್ ತೂ ಒಂದಲ್ಲ ಯಾನ್ ಬೊಕ್ಕ ಮೇರೆ ಯಾನ್ ಮೇರೆ ಕಾಲ್ ಹಾಕ್ದಿಜಿ ಇಂದ ಇನ್ವೈಟ್ ಗೆ ಯಾನ್ ಮೆಸೇಜ್ ಪಡ್ದೀನಿ ಬಟ್ ಆರ್ ಗೊತ್ತುಂಡು ಆರ್ನ ಶೆಡ್ಯೂಲ್ ಎಂಚ ಸಿ ಐ ಆಮ್ ನಾಟ್ ಯಾನ್ ಎರಡಲ್ಲ ದಾಲ್ ಎಕ್ಸ್ಪೆಕ್ಟ್ ಮಲ್ಪುಜಿ ಈ ರೆಂಕ್ ಮೆಸೇಜ್ಲ ಬಂಡಲ್ಲ ಐ ವಿಲ್ ಕಮ್. ಅಂಕ್ ಐ ನೋ ದ ಐ ರೈಟ್ ಅವೇ ಥಿಂಕ್ ಆರ್ನ ಸಿಚುವೇಶನ್ ಆದವದು ನಂಚ. ಐ ನೋ ಐ ಹ್ಯಾವ್ ಗಾನ್ ಫ್ರಮ್ -0 to that situation. ಐ ನೋ ವಾಟ್ ಸ್ಟ್ರಗಲ್ ಅವು ಎಂಚಿನ ಎಂಚುಪುಂಡು ಬಿಸಿ ಪೇರ್ ಆ ಜನಲ್ಲ ಎಂಕ್ ತೇರ್ಲ ಎತ್ತಿಜಂಡಲ್ಲ ಎಂಕ್ ಬೇಜಾರಿಜ್. ಪೀಪಲ್ ಡೋಂಟ್ ಗಿವ್ ಮಿ ಆಲ್ಸೋ ಬೇಜಾರಿಜ್. ಐ ನೋ ಈ ಸಿಚುವೇಶನ್ ಅಂಚುಪ್ಪು ಅಂಚದಿಕ್ ಮಲ್ಪ ಭಯಂಕರ ಮಾರೆ. ಮೇರ್ನ ಪೇಜ್ ದ ಪುದರ್ಲಕನೆ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ಬಂಡಾರಂಜಿ ಮಾತೇರ್ನ ಜಾನಿ ರಂಜ ಏರೆಗ್ಲ ಬೇಜಾರ ಬಲ್ಲಿ ಗೊತ್ತಿಜಿ ಏರ್ನ ಪುದರ್ ಮಿಸ್ ಮಾಡ್ದೆ ಅಂದ ಆತಿರ್ ಟೆನ್ಷನ್ ಪ್ರತಿತ ಇಟ್ಸ್ ಅ ಚಿಲ್ ಕಾನ್ವರ್ಸೇಷನ್ ಡಿಸರ್ವಿಂಗ್ ಎವ್ರಿಬಡಿ ಡಿಸರ್ವ್ಸ್ ಇಟ್ ಅಂದ್ ಆಬ್ವಿಯಸ್ಲಿ ಡೇ ಒನ್ ರಿಯಲ್ ಟೈಮ್ ಒನ್ ಟೇಕ್ ಅಡಾಪಿನಿ ಪುದರ್ ಬರ ಡೆಫಿನೆಟ್ಲಿ ಮಿಸ್ ಆಪುಂಡು ಬೇಜಾರ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಆರ್ನ ಫಸ್ಟ್ ಆರಿಡೆ ಬತ್ತು ಕುಲ್ದು ಈತು ಪಾತೇರ್ನೇ ಅವು ಮಲ್ಲ ವಿಷಯ ದಯವಂಡ ತುಲಿ ಯಾರು ಪಾತೇರಿಯರು ಪಾತ್ರ ಕಮ್ಮಿ ಬಟ್ ಇನ್ನಿ ಪಾತ್ರ ಪಯರ್ ಆಟೋಮ್ಯಾಟಿಕ್ಲಿ ದ ಫೀಲಿಂಗ್ಸ್ ಅಂಡ್ ಇಮೋಷನಲ್ ಕಟ್ಟಾಂಡ್ ದಯವಂಡ ಐ ಡೋಂಟ್ ನೋ. ಐ ಥಾಟ್ ಐಲ್ ಸ್ಪೀಕ್ ಔಟ್ ಟುಡೇ ಬಿಕಾಸ್ ನೊಬಡಿ ನೋಸ್ ಮೈ ಸ್ಟೋರಿ. ಸೊ ವಾಟ್ ಈಸ್ ಮೀ ಅಂಡ್ ವಾಟ್ ಐ ಆಮ್ ಜನಕ್ಲೆ ಗೊತ್ತಾವಡ ಸಮ್ಡೇ ಈರಿನ ಪೇಜ್ ಪಾಡು ಜಾರು ಈರೆಗ ಫೇಮ್ ದಾಸೆ ಜೋಯಿಲ್ಲಜ್ಜಿ ಬಟ್ ಎಂಕ್ ನಮ್ಮ ಚಾನೆಲ್ ಸೆಕೆಂಡ್ ಟೈಮ್ ಫಸ್ಟ್ ಬುರೇನ ಅನ್ಸುತ್ತೆ ತಪ್ಪ ಸೆಕೆಂಡ್ ಟೈಮ್ ಕೂಡ ಬಂದಾಗ ಐ ವಿಲ್ ಟೆಲ್ ಯು ಅಗೈನ್ ಕೂಡ ಇತ್ತು ಕಾಡು ಮಿನಿ ಬಂದಿತ್ತು ಜಾನ್ ಬಿಸಿ ಇತ್ತು ನೀರಿಗೆ ಬೇಜಾರತ್ತು ಈ ಜನ ಹೆಚ್ಚಿನ ಮಾರ ಮಲ್ಲ ಜನ ಗ್ಯಾರಂಟಿ ಅಂತ ಓಕೆ ಅನ್ ಬರ್ಫೆ ಅಂತ ಬಂದೆ ಹೆಂಗ್ ಈರ್ನ ಶೆಡ್ಯೂಲ್ ಗೊತ್ತಲ್ಲ ಅದು ಹೆಂಗ್ ಗೊತ್ತು ಐ ಥಾಟ್ ಇತ್ತೆ ಯಾನ್ ಇತ್ತೆ ಕೂಡ ಮೇರೆಗೆ ಇತ್ತೆ ಗೊಬ್ಬಂಡ ಇತ್ತೆ ಹೆಂಗ್ ಬೇಜಾರು ಹಾಕೊಂಡು ಬತ್ತಿ ಮಲ್ಲೆ ಹೆಂಗ್ ಈ ರೆಂಚ ಬತ್ತನಲ್ಲಿ ಬತ್ತರದ ಖುಷಿ ಬಿಕಾಸ್ ಐ ವಾಂಟೆಡ್ people to know your story. ಈರೆಂಗೆ ಫಸ್ಟ್ ಟೈಮ್ ತಿಕ್ಕನ ಪಂಡರ್ ಏನು ಇಂಚೆತ್ತೆ ಇಂಚ ಗ್ರೋ ಅಂಡ್ ಹೆಂಗೆ ಕಪ್ಪಗಾನೆ ಅಂಡ್ ಶೇ ಮೇರೆನವ್ರು ನಮ್ಮ ಚಾನಲ್ ಎಪ್ಪೊಡು ಬಟ್ ಈತ ಟೈಮ್ ಆಗ್ಬೇಕು ಹೆಂಗಲ್ ಬರ್ತದೆ ಒಂಜಿ ಕವರ್ ಮಲ್ತ ಜನಕ್ಲೆಗ್ ಇತ್ತೆ ಒಂಜಿ ಕೆಲವರಿಗೆ ಸರ್ಪ್ರೈಸ್ ಅವು ಈ ಪೇಜ್ ಇಂಚ ಒಂಜಿ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಮಾಡ್ಬುನ ಪೇಜ್ ದ ಪಿರೋಡು ಈತ ಕಾಮ್ ಪರ್ಸನ್ ಆತ ಸಾಫ್ಟ್ ಸ್ಪೋಕನ್ ಪರ್ಸನ್ ಉಪ್ಪುನು ಒಂದು ಜನಕ್ಲೆಗ್ ಒಂಜಿ ಸರ್ಪ್ರೈಸ್ ಅವು ಇಂಚಿನ ಸ್ಟೋರಿ ಉಪ್ಪು ಒಂದು ಆ ಪೇಜ್ ದ ಬಿಹೈಂಡ್. ಸೊ ಏರ್ ಪೂರ ಈತ ನೇಟಲ್ಲ ಫಾಲೋ ಮಲ್ಪಂದೆ ಫೀಡ್ ಪೋಸ್ಟ್ ಜಾಸ್ತಿ ಆಪುಂಡ ಆ ತೆಂಜಿನ ರೀಸನ್ ವಾಟ್ ಎವರ್ ರೀಸನ್ ಇಕ್ಲು ಉಪ್ಪು ಇಂದೊಂಜಿ ಪೇಜ್ನ ಡೆಫಿನೆಟ್ಲಿ ಫಾಲೋ ಅನ್ಪೊಲಿ ನಮ್ಮಲ್ಲ ಸುಮಾರು ಟೈಮ್ ಹಿಡ್ದು ಫಾಲೋ ಅನ್ಪುನ ಪೇಜ್ ಯಾನ್ ಇತ್ತೆಲ್ಲ ಎಂಚಿರಲ್ಲ ಸುತ್ತಮುತ್ತ ಫಸ್ಟ್ ಬೋಬಿನ್ ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಪೇಜ್ಗೆ ತುಯ್ಯರೆ ದಾದ ಆಪುಂಡು ಒಂದು ಅವು ಯಾರು ಪಂಡ್ಲ ಟ್ರಸ್ಟ್ ಉಂಡು ಪಂಡ ಮುಕ್ಕಲ್ ಪಾಂಡ ಒಂಜಿ ಆದುಪ್ಪು ಸತ್ಯ ಆದುಪ್ಪು ಒಂದು ಆ್ಯಂಡ್ ಅಕಲ್ದ ಕನ್ಸರ್ನ್ಸ್ಲು ಉಂಡು ಆರೆಂಚ ಪಂಡೇರು ಏರೆಗ್ಲ ಬೇಜಾರು ಅವನಿಲ್ಲಕ ಇಂಚ ಅಂಚ ಟು ಮಚ್ ನೆಗೆಟಿವಿಟಿ ಜಿತ್ತದ ಕಾಲ ನೆಗೆಟಿವಿಟಿನ ಪಬ್ಲಿಸೈಸ್ ಮನ್ಪುನ್ ಜಾಸ್ತಿ ಅಂಚಿನ ಟೈಮ್ ಮುಕ್ಕಲ್ನ ಆಯ್ನಾತ್ ಪಾಸಿಟಿವ್ ಆಯ್ನಾತ್ ಜನಕ್ಲಿಗೆ ಹೆಲ್ಪ್ ಆವಿನ ಆಯ್ನಾತ್ ಜನಕ್ಲಿಗೆ ಇನ್ಫಾರ್ಮೇಷನ್ ರೀಚ್ ಮನ್ಪವನ ಪ್ರಯತ್ನ. ಸೊ ಒನ್ ಆಫ್ ಮೈ ಫೇವ್ರೆಟ್ ಪೇಜಸ್ ಐಕ್ ಯಾನ್ ಅರೇನು ಇನ್ವೈಟ್ಲ ಮಲ್ದೀನಿ ಆರ್ನ ಸ್ಟೋರಿ ಲಂಚನೆ ಉಂಡು ನಿಕ್ಲೆಗ್ ಈ ಎಪಿಸೋಡ್ ಖುಷಿ ಆದುಪ್ಪು ಅರೆ ಏತ್ ಸಾಫ್ಟ್ ಸ್ಪೋಕನ್ ಅವೇ ಖುಷಿ ಆದುಪ್ಪು ಈತ್ ಇನ್ನೋಸೆಂಟ್ ಮಾರೆ ಅಂದ್ ಏರಾಂಡ ಈತ್ ನೆಟ ಏರಾಂಡ ಒಂಜಿ ಕಮೆಂಟೆಡ್ ಒಂಜಿ ನೆಡ್ದಿತ್ತಂಡ ಮಿರಿ ಮ್ಯಾಂಗ್ಳೂರ್ ಮೇರಿ ಜಾನ್ ಇನ್ಯಾಕ್ಲೆ ತೂದ್ ಬೇಜಾರ್ ಆದುಪ್ಪು ಶಯ ನೀ ಜನಕ್ಕೆ ಮಾರ್ರೆ ಅಂದ್ ಅಂಚಿನ ಒಂಜಿ ಪರ್ಸನಾಲಿಟಿ ನಿಕ್ಲೆಗ್ ಈ ಪಾಡ್ಕಾಸ್ಟ್ ಒಂಜಿ ಡಿಫ್ರೆಂಟ್ ಆದ್ ಖುಷಿ ಆದುಪ್ಪು ಪೋಪಿನ ದುಂಬು ಈರೆಗ್ ಒಂಜಿ ನಮ್ಮ ಸೈಡ್ ದೆಲ್ಲೆ ಗಿಫ್ಟ್ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಈರೆಗೋಸ್ಕರ ಮಲ್ದೇರು ಒಂದು ಈರೆ ಅನ್ಬಾಕ್ಸ್ ಮಲ್ಪೋಡು. Thank you so much for coming on the show. Open on play. ಅವು ಎಂಕಲ ಗೊತ್ತಿದೆ ಯಾರು ಕಟ್ಪಾಡು
ಓ ಅನ್ವಿತಾ ಆಚಾರ್ಯನ She is also so she all craft event management ಎಲ್ಲೆಲ್ಲ ಬರ್ಕೊಂಬರ ಕೇಂದ್ರ ರೀಸನ್ ಅಷ್ಟು ಕಟ್ಕೊಡಿ ಯಾರು ನೋಡ್ಬೇಡಿ ಯಾರು ಪಂಡಿ ಇನ್ನು ಪೇರು ಪೇರು ಬಂದ್ರೆ ನಾವು ಸ್ವಲ್ಪ ಯಾರು ಅಲ್ಪ ರೆಸಿನ್ ಮಾಡ್ತಾರೆ ಗೊತ್ತಿಲ್ಲ ಅಂತ ನಂಗೆ ಗೊತ್ತು ವರ್ಕ್ಶಾಪ್ಸ್ ಅವನುಂಡು ಕ್ರಾಫ್ಟ್ ಕೂಟ ಸೊ ಅಲ್ಪ ಕಲ್ಪೊಲಿ ಟೇಬಲ್ ಹಿಡ್ದಿಯಾರಿ ಇನ್ನು ಹೊಸ ಆಫೀಸ್ ಅವನುಂಡತೆ ಸೊ ಅಲ್ಪ ಟೇಬಲ್ ಹಿಡ್ದಿಲೆ ದಿಸ್ ಇಸ್ ಫ್ರಮ್ ಆರ್ ಸೈಡ್ ಇರ ಕೊಂಚ ಅವೆಂತೂ ನಾಗೆ ಏಪಲ್ಲ ನೆನಪಾವಡು ಅನ್ವಿತಾ ಆಚಾರ್ಯ ಬಕ್ಕ ನಮ್ಮ ಪವರ್ ಹೌಸ್ನ ಟೀಮ್ ಹಿಡ್ದು ಅಂಜಿ ಇರೇಗ ಒಂಜಿ ಬೈದಿನಿ ಇಂದು ನಮ್ಮ ಏಪಲ್ ನೆನಪುಪ್ಪಾಡು ಬಕ್ಕ ಇರೇಗ ಆಲ್ ದ ವೆರಿ ಬೆಸ್ಟ್ ಈರ್ನ ಬಂಗ ಎಂಕ್ಲೆ ಗೊತ್ತುಂಡು ಲಿಸ್ಟ್ ಎನ್ನ ಫ್ಯಾಮಿಲಿ ಎನ್ನ ಅಕ್ಕ ಮೆಗ್ದಿ ವೈಫ್ ಸ್ಪೆಷಲಿ ಟಾಲರೇಟಿಂಗ್ ಮೀ ಐ ಮೀನ್ ಟಾಲರೇಟ್ ಪಂಡ ಟೈಮ್ ಇಸ್ ಸ್ಪೆಷಲ್ ಪಂಡ ಟೈಮ್ ಇಸ್ ಪಂಡ ಮೋರ್ ದೆನ್ ಎನ್ನ ಲೈಫ್ ಏಪತ್ತೊಂಡಲ್ಲ ಮೊಬೈಲ್ ವಿಷಯ ಗೊತ್ತುಂಡೆ ಏಪತ್ತೊಂಡಲ್ಲ ಮೊಬೈಲ್ ಎನ್ನ ಫ್ಯಾಮಿಲಿ ದಕ್ಲೆ ಗೊತ್ತುಂಡು ಇದೇ ದಕ್ಲೆ ಗೊತ್ತಿದ್ದಿ ಅನಿತ ಬೋಲಾಂಡ ಪೋಯ ಎನಕ್ ಇವೆಂಟ್ ಅದ್ಮೇಲೆ ನನ್ನ ಮೊಬೈಲ್ ಎನ್ನ ಮೊಬೈಲ್ ಎನ್ನ ಬೇಲೆದಾದ ಎನ್ನ ಆ ಟೈಮ್ ಅಪ್ಲೋಡ್ ಆವಡು ಇದನ್ನ ಆ ಟೈಮ್ ಬೂರ್ದವಡು ಇದನ್ನ ಆ ಟೈಮ್ ರಿಪ್ಲೈ ಕೊರಡು ಇಫ್ ಐ ಡೋಂಟ್ ರಿಪ್ಲೈ ಆ ಜನ ಈ ಜನ ಇಂಚಿನ ಮರ ಕಾಸ್ದು ಪೋಂಡ ಕೂತಿ ಜೊತೆ ಅಂಚಪುರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೊ ಮೈ ಫ್ಯಾಮಿಲಿ ಎನ್ನ ಮಾಮು ಎನ್ನ ಅಕ್ಕ ಮೆಗ್ದಿ ಒಡದಿ ಎನ್ನ ಮಗೆ ಅಮ್ಮ ಪಪ್ಪ ಪೂರ ಅಮ್ಮ ಎನ್ನ she knows my story so now my sisters everybody know my sister also enna akka meg pura belade malpon so when a sister itte airport uppal mostly she is a terminal manager ಆ position kantunta so they are in one position so everybody enna wife la arla principal enna wife enna akka la teacher enna megdila pura enna illade enna megdinakle akka megdinakle ಅಂಚನೆ ತುತ್ತೆ ಇಟ್ಸ್ ನಾಟ್ ದಟ್ ಇತ್ತೆ ಗೊತ್ತು ಮುಸ್ಲಿಂ ಫ್ಯಾಮಿಲಿ ವರ್ಕಿಂಗ್ ಫಾರ್ ಎಬಲ್ ಅಪರದಲ್ಲಿ ಇರ್ಪಲ್ಲ ಟ್ರಸ್ಟ್ ದಿಲ್ಲ ಯು ಶುಡಂಟ್ ಬಿ ಲೈಕ್ ಎವ್ರಿಬಡಿ ಲೈಕ್ ಯಾನ್ ಎಲ್ಲಿ ಅಂಡಲ್ಲ ದ ಸಿಸ್ಟರ್ಸ್ ಆರ್ ಲೈಕ್ ಓಕೆ ಪಯ್ಯವ್ಲೇರು ಅಂತ ಅಂಚ ಅಕ್ಕಲು ಪೂರ ಬೇಲೆಗೆ ಬಪ್ಪೇರು ಅಕ್ಕಲ್ಲ ಪಣ ದೇ ಶುಡ್ ಸ್ಟ್ಯಾಂಡ್ ಆನ್ ದೇರ್ ಓನ್ ಬಿಕಾಸ್ ಟುಮಾರೋ ಎನಿಥಿಂಗ್ ಹ್ಯಾಪನ್ಸ್ ಟು ಮೀ ಇತ್ತೆ ಎನ್ನ ಬಡದಿಗೆ ನಾವು ಇಂದಿಲ್ಲ ಪಂಪೆ never I have never seen tomorrow ಎಲ್ಲ ದಾದ ಒಂದು ಇತ್ತೆ ಎಲ್ಲ ಎಂದಾದ ಎನ್ಕ ದಾದ ನಾಂಡ್ ಏರ್ಲಿ ಜರ್ ಸೊ ಯು ಶುಡ್ ಡೂ ಆನ್ ಯುವರ್ ಓನ್ ಎನ್ನ ಬಡದಿಗೆ ಅನ್ನ ಇದು ನೆಕ್ಸ್ಟ್ PhD ಗೆ ಫೋರ್ಸ್ ಮಾಡ್ತಂದ್ರಲ್ಲ ಹೋಪ್ಫುಲಿ ಶಿ ಡೂ ಇಟ್ ಐ ಟೆಲ್ ಯು ದಿಸ್ ಮೈ ಲಾಸ್ಟ್ ಡ್ರೀಮ್ ಬಿಕಾಸ್ ಐ ವಾಂಟ್ ಮೈ ವೈಫ್ ಟು ಡೂ PhD ಬಿಕಾಸ್ ಆರ್ ಇತ್ತೆ ಡಬಲ್ ರೆಡ್ ಗ್ರಾಜುಯೇಟ್ ಆಂಡ್ ಬೊಕ್ಕ B.Ed ಪುರ ಆಂಡ್ ಇತ್ತೆ ಪ್ರಿನ್ಸಿಪಲ್ ಆದುಲ್ಲ ಒಂದು ಸ್ಕೂಲ್ ಸೊ ಶಿ ಇಸ್ ಡೂಯಿಂಗ್ ಗುಡ್ ಅಂಚ ಎನ್ನ ಮಗೆಲ್ಲಿ ಎಲ್ಲ ಮಗೆಲ್ಲಿ ಆಯ್ಲ ಒಂಚೂರು ಇತ್ತು ಗ್ರೋ ಒಂದಿಲ್ಲ ಆಯ್ಲ ಫುಲ್ ಗೊತ್ತುಂಡಿದ್ದೆ ಪಪ್ಪ ಇನ್ಸ್ಟಾಗ್ರಾಮ್ ಹೊಡೆಲ್ಲೇರು ಯೂಟ್ಯೂಬ್ ಮಲ್ಪೇರು 6 year old ಅಂಚ ಆಗ್ಲ ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಎನ್ನ ಬಕ್ಕ ನೆಪ್ಪಿನ ಕುಲ್ಲೇರು ಅಕ್ಲು ಇತ್ತನೆ ಇನ್ಫ್ಲುಯೆನ್ಸ್ ಹಾಕಿ ಸ್ಟಾರ್ಟ್ ಮಾಡಿದೆ ಸ್ಕೂಲ್ ಹಿಡ್ಬೋದು ಬರ ಅಕ್ಲಿಗೆ ಗೊತ್ತಿದ್ದೆ ಇಲ್ಲ ಇನ್ಫ್ಲುಯೆನ್ಸ್ ಎನ್ನ ಮಾಮ ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಎನ್ನ ಅವರಿಲ್ಲ ನೆಪ್ಯೂ ಆಯ್ ಓಪೆ ಮೈ ಮಾಮಸ್ ಪೂರ ಓಲ್ ಪೋಂಡಲ್ಲ ಅಂಚನೆ ಎಲ್ಲೇ ಮೊನ್ನೆ ಒಂದು ಥರ್ಡ್ ಸ್ಟ್ಯಾಂಡರ್ಡ್ ಅಂದ ಮಸ್ತ್ ಸ್ಮಾರ್ಟ್ ಇಲ್ಲ ಪೊದ್ದು ಏನು ಮಾಮ ಅಂಚ ಸೊ ಹಾಕ್ಲಿಕ್ಲ ಒಂಚು ಗೊತ್ತಿಜಿ ಖುಷಿ ಒಂಚು ಹಾಕ್ಲಿಕ್ ಯಾನಂತೂ ಏರಡಲ್ಲ ಬೋದು ಏನು ಪಂಪುಜಿ ಎನ್ನ ಏತ್ ಮುಟ್ಟ ಇನ್ನಿ ಮುಟ್ಟೆ ಅನ್ನ ಪರ್ಸನಲ್ ಸ್ಟೇಟಸ್ ಏನು ಪಾರ್ದಿಚ್ಚಿ ಇನ್ನಿ ಮುಟ್ಟ ಟಿಲ್ ಡೇಟ್ ನವ ಪುಟ್ ಮ್ಯಾಂಗ್ಳೂರ್ ಮೆರಿ ಜಾನ್ ಆಫ್ ಎನಿ ಪೋಸ್ಟ್ ಎನ್ನ ಗ್ರೂಪ್ಸ್ ಇಡಾವಡು ವೈಟ್ ಲಾವಡು ಎಂಕ್ ದಾಲ ತಿಕ್ಕಡು ಏನು ದಾಲ ಪಡ್ದಿಚ್ಚು ಏತು ಎಂಕ್ಲು ಇಂಚೆ ಎಲ್ಲೆಲ್ಲಿ ಅಪ್ಪರ ಅವಾರ್ಡ್ ಅಪ್ಪರು ತಿಕ್ಕುನತ ನಾನು ಪಾಡ್ನು ಎನ್ನಡ ಮೆಗ್ದಿನಕ್ಕುಲು ತೆತ್ತದ ಅಕ್ಕುಲೆ ಓಲಾಂಡ ಪಾಡು ಗ್ರೂಪ್ ಫ್ಯಾಮಿಲಿ ಗ್ರೂಪ್ ವಸೀಮ್ ಇನ್ ತಿಕ್ಕಂಡು ವಸೀಮ್ ಅವ ತಿಕ್ಕಂಡು ಅಕ್ಕುಲ್ ಸ್ಟೇಟಸ್ ಪಾಡ್ನು ಯಾನದು ಯಾನ್ ಪಾಡುಜಿ ಈ ರೀತಿ ಆಡಿಯನ್ಸ್ ಇರ್ದಾತೀರ್ನ ಫೈನಲ್ ಮೆಸೇಜ್ ಎಂಕೀರ್ ಪಾತೆಲ್ಲ ಎಮೋಷನಲ್ ಮಾರೆ ಫೈನಲ್ ಮೆಸೇಜ್ ದಾದ ಪಂಡ ಯು ಶುಡ್ ಹ್ಯಾವ್ ಪೇಷನ್ಸ್ ಇನ್ ಯುವರ್ ಲೈಫ್ ನಥಿಂಗ್ ಈಸ್ you'll get in Chatukuch. The patience level you should have and the calm. Think before you do something and you should have a aim. If you have a aim, you will reach into any level. You know what? Passion board. So MMJ is my passion and it will be my passion till whenever it is. I don't know because ಪ್ಯಾಷನ್ ಇತ್ತನೆ ಕಾರ ಯಾನ್ ಇತ್ ಮುಟ್ಟ ರೀಚ್ ಆಯ್ ಬಿಕಾಸ್ ಪ್ಯಾಷನ್ ಎಂಕ್ ಎಕ್ಸ್ಪೆಕ್ಟೇಷನ್ಸ್ ಇಜ್ಜಿ ಇಫ್ ಐ ಚೇಂಜ್ ಇಟ್ ಟು ಕರಿಯರ್
ಅವಾಗ ಅಪ್ಪಾಗ ದಾದಾಪನ್ ಪಂಡ ಐ ಶುಡ್ ಅರ್ನ್ ಅವ್ರ ಎನ್ನ ಫ್ಯಾಮಿಲಿ ಲೇರ್ ಇತ್ತೆ ದಾದ ಪಂಡ ಐ ಅರ್ನ್ ಎನ್ನ ಮೈನ್ ಸೋರ್ಸ್ ಆಫ್ ಇನ್ಕಮ್ ಇಸ್ ಮೈ IT. I earn from that. I can take care of my passion ಇತ್ತನೇಟು. Okay, it's going as a passion. Still it's like a part time for me, but whoever is doing is a full time, keep a second backup always. There's a digital media is something for you also, Sharan. I think I had told you. So don't rely on this always. So keep a strong backup always. Yes. Digital media itini undu LG. So technology we never know what will happen. You know, TikTok was one time famous in India. India banned it. ಎಲ್ಲ Instagram ದಕ್ಲಿಗ್ಲ ಮುಕ್ಲಿಗ್ ಅತ್ತು ಪಂಪಿನಿ I wanted to tell. So always keep a backup. Always see what you can do out of it. If net ಬತ್ತಿನ income on ವೈರಾಂಡ ಪಾಡ್ಲೆ, do something out of this. Don't always rely on digital media. Use it as a passion and a part-time source of income. ಇತ್ತೆ ಕಾಲಾಗ ಮಸ್ತ್ ಜನ ಫುಲ್ ಟೈಮ್ ಯೂಸ್ ಮಾಡ್ತಂದಲ್ಲೇ. ಸೊ I would ಗೊತ್ತಿದ್ದಿ ಬಟ್ ಇಟ್ಸ್ ಮೈ ಸಜೆಷನ್. ಅನ್ಸರ್ಟನ್. ವಿ ನೆವರ್ ನೋ ವಾಟ್ ವಿಲ್ ಹ್ಯಾಪನ್. ಇತ್ತೆ ಎನ್ನ ಪೇಜ್ ಪೋಂಡ್ರೆ ಸತಿ went to zero. So ಮೇನ ಫೈನಲ್ ಮೆಸೇಜ್ ಅವು. Thank you so much. Thank you so much for inviting me. So thanks once again, Sharan and all the team. Krishnaraj. Okay. Thank you.